उधर बैठा आता नीचे वो लाइन छोड़ के इधर का वो ना होता हेलो
ಅಂಬುರುಹುದರನಿಯೇತ್ರಿ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳು ಅಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂಸ್ಕೃತಿಸಿ ಅಂಬುಜಾಸನ ವಾಣಿಯರೇ ಪಾದಾಂಬುಜಕ್ಕೆ ಪೊಡಮಡುತ್ತ ವರ್ಣಿಪೆ ಈ ಕಥಾಮೃತವ गंगाधरंगरमणीय जटाकलापं गौरीरान्तर विभूषित वामभागो नारायण प्रिय मदंग मधवारो वारणासी प्रिय सुरपते भज विश्वनाथ वारणासी पुरपते भज विश्वनाथ भज विश्वनाथ
दादा प्राणेश्वरी बनवाना लाली ಆದಿಶೇಷಗ್ಲ ಪುಗರ್ಯರ ಸಾಧ್ಯ ಇಜ್ಜಿ ಲೋಕಡು ಅಗಧರ್ಮ ತೆರೆದಿತ್ತುಂಡ ಈರವೇನು ನಾಶ ಮಲ್ತುದು ಲೋಕ ಸಂರಕ್ಷಣೆ ಮಲ್ಪರ್ ಅಂದು ಆಂಡ ಇತ್ತೆ ನಾರದೇರ್ ಪನ್ಯ ಪಾತಿರ ಕೇಂಡರ ಸ್ವಾಮಿ ಅಂದ ಪಾರ್ವತಿ ನಾರದ ಪಂಪಿನ ಪಾತ್ರ ಕೇಂಡೆ ಕೇಂದು ಬಾರಿ ಬೇಜಾರಾಂಡು
ಕಾಂತಿ ಕೇಳುತ್ತ ಜೊಳಗೆ ಜನ ಕಾಂತಿ ಕಷ್ಟ ಬರೋಂದುಲ್ಲೆ ಮೂಲ ನಿವಾಸಿಲ ಐನ ಆಗ್ಲೇನು ಪ್ರಾಣಿದ ಲೆಕ್ಕ ದೂಪೇರೆ ಲೆಕ್ಕದಾಲ ಉಪಾಯ ಇಜ್ಜೆ ಸ್ವಾಮಿ ಉಂಡು ಉಪಾಯ ಉಂಡು ಇಂದ ಮೊಕಲು ಪೂರ ಎನ್ನ ಸಮಗನಕುಲು ಒಂಜಿ ಕೆಲ್ಸ ಮಲ್ಪುಗ ಎನ್ನ ಸಮಗನಕುಲು ಬೊಕ್ಕ ನಿನ್ನ ಶಕ್ತಿ ಸ್ತ್ರೀ ಶಕ್ತಿನು ಒಟ್ಟುಗು ಮಾತದು ಭೂಮಿಗೆ ಕಡಪುಡ್ಗ ಆವಂದ ಆವು ಸ್ವಾಮಿ ಬೇಗನೆ ಲಕ್ಕದು ನಿತ್ಯ ಕರ್ಮಾದಿలను ಪೂರೈಸಾದು ದೇವರ ಪೂಜೆ ಪುನಸ್ಕಾರನು ಮಲ್ತದು ಈ ಚಾವಡಿ ಬತ್ತು ಸೇರುಂಡೆ ಕಾರಣ ಈತೆ ಒಕ್ಕೆಲ ಸಕಲದಕ್ಕಲ್ಲ ತಾಲ ಬೇನೆ ಬೇಸರ ಇತ್ತಂಡ ಅತ್ತಂಡ ಈ ಊರದ ಜನಮಾನಿಲನ
ದಾಲ ತೊಂದರೆ ಕಷ್ಟಗಳಿದ್ದ ಅವೇನು ನಿವಾರಣೆ ಮಲ್ತು ಕೊರ್ಕ ಅಂದ್ ಮರ ಪುಟ್ಟದು ಮರ ಸೈತಿಲ ಕಾಯರ ಬಲ್ಲಿ ಇಂದು ಹಿರಿಯರು ಒಂಜಿ ಪಾತೆರ ಬಂತೇರು ಜಾಗಂದ ಕೇಂಡ ನಮ್ಮ ಮನುಷ್ಯ ಜನ್ಮಗೂ ಬತ್ತಿ ಬೊಕ್ಕ ಮನುಷ್ಯ ಆದ ಪುಟಿ ಬೊಕ್ಕ ಒಂಜಿ ದಾಂಡ್ಲ ಜನಕ್ಲೆಗೆ ಉಪಕಾರಾಪಿನ ಬೇಲೆಯನ್ನು ಮಲ್ಪೋಡು ಐಕೆ ಪಂಡಿನತೆ ತೆರಿನಕಲು ಜನತಾ ಸೇವೆಯೇ ಜನಾರ್ದನ ಸೇವೆ ಎಂದು ಖಾಲಿ ದೇವರ ಪೂಜೆ ಪುನಸ್ಕಾರ ಮಲ್ತಂಡ ಯಾವಂದು ಆ ದೇವರನ ಅಂಗನೋಡು ಧಾರ್ಮಿಕದ ಕೆಲಸದ ಒಟ್ಟಿಗೆ ಸಾಂಸ್ಕೃತಿಕ ಸಾಮಾಜಿಕ ಕೆಲಸ ಎಲ್ಲ ನಡತಪೋಣಂದಾಂಡ ಐತ ಒಂಜಿ ಪುರ್ಲೇ ಬೇತೆ ಅವೇ ವಿಧಾನೋಡು ನಮಲ ಇನಿ ಮುಟ್ಟ ಹಿರಿಯರ ಹಿಡ್ದು ತಿಕ್ಕದಿನ ಈ ಅಧಿಕಾರ ಈ ಬೂಡುದ ಅಧಿಕಾರನು ಯಾನು ಕೊಡಂಗೆ ಬನ್ನಾರ ಇಡಿಮುಟ್ಟ ಪುರ್ಲುಡೆ ಮಲ್ತೊಂದು ಬೈದೆ ಅಂಚಂದ ಎನ್ನ ಜೀವಿತ ಕಾಲಡು ಯಾನು ಜವಣಾದಿಗೆದ ಪುರ್ತಡು ಸಿರಿಕೊಂಡೆ ಪಣಪುಣಲ್ಲ ಕೈ ಪದದ ಎನ್ನ ಇಲ್ಲ ಮದಿಮಲಾದ ಬತ್ತಲು ಅಂಡ ದಾದ ಮನ್ಪುಣ್ ಪನ್ಲೆಗೆ ಸ್ವಾಮಿ ದೇವೇರು ಪ್ರತಿ ಒರಿಯಗ್ಲ ಪ್ರತಿ ಒಂಜೆಲ್ಲ ಕೊರ್ಪೆರು ಪನ್ಪಿನ ದಾಲ ನಿಘಂಟಿಂಚಿ ಅಕ್ಕಲ ವಿಧಿ ಬರ ಎಂಚಂಡ ಅವೇ ಪ್ರಕಾರ ಮಾತ್ರವೇ ತಿಕ್ಕುನು ಅಂಚಂದ ಸಿರಿಕೊಂಡೆನಲ್ಲ ಎನ್ನಲ ಸುಮಧುರ ದಾಂಪತ್ಯದ ಪರಿಣಾಮವಾದ ಎಂಟ್ಲಿಗೆ ಜೋಕುಲಿಜ್ಜಾಂದೆ ಪೋಂಡು ಅಂಡ ಜೋಕುಲಿಜ್ಜಾಂದಿ ಪನ್ಪನ ಆ ಬೇಸರನು ದೇವರು ಬೇತನೇ ರೂಪಡು ದೂರ ಮಲ್ತು ಕೊರಿಯರು ಒಂಜಿ ದಿನ ಪೂರ್ತಿ ಮಾಯಿಲು ಪನ್ಪಣ ಒಂಜಿ ಬಾಲೆ ಎಂಗ ಕೈಗೆ ತಿಕ್ಕಲು ಅಲ್ಲಿನ ಭಾರೀ ಪೊರ್ಲುಡು ತಾಂಕೆ ತಾಂಕನಗ ಈ ಊರದ ಜನಕಲು ಪಂತಿನಂದ್ ತೀರ್ಥ ಜಾತಿ ದಾಲ್ನ ಬಾಲೆ ಅವಿನ ತಾಂಕುಯರು ಬಣ್ಣಾರಿಗೆ ಜಾತಿ ಭೇದ ಇಜ್ಜಿಂದು ಸ್ವಾಮಿ ಜಾತಿ ಭೇದ ಮಲ್ದಿನ ಕುಲೇರು ದುಂಬು ಕೆಲಸಕ್ಕೆ ಬೋಡಾದ ಬ್ರಾಹ್ಮಣೆ ಕ್ಷತ್ರಿಯ ವೈಶ್ಯ ಶೂದ್ರೇ ಪಂಡ ನಾಲ್ಕು ವರ್ಣೋನ್ ನಿರ್ಮಾಣ ಮಾಡ್ತಾರೆ ಬ್ರಾಹ್ಮಣರು ಪೂಜಾ ವಿಧಿ ವಿಧಾನ ಮಲ್ತಿರ ನಂಡ ಕ್ಷತ್ರಿಯರ ನಕಲು ದೇಶ ರಕ್ಷಣೆ ಮಲ್ತಿರು ವೈಶ್ಯರ ನಕಲು ಬೇರೆ ವ್ಯಾಪಾರ ಮಲ್ತದ ಅಖಿಲ ಬಂಜಿ ದಿಂಜ ಉಂಡ ಶೂದ್ರರು ಸೇವಾ ಕಾರ್ಯವನ್ನು ಮಲ್ತೇರು ಒಕ್ಕ ಆ ಜಾತಿನ ಪತ್ತೊಂದು ಐತಮ್ ನಡುಟು ನಮ ಕಂಟಿ ಒಂದು ಲಡಾಯಿ ಮಲ್ತೊಂದು ಬದುಕುನಟ್ಟು ದಾದ ಪ್ರಯೋಜನ ಉಂಟು ಪಲ್ಲೆ ಅವೇನು ಮಾತ ದೂರ ಬಿಡ್ದು ನಮ ಪಂಚಮ ವರ್ಗದಕ್ಲೆಲ್ಲ ನಮ್ಮ ಕುಲು ಒಂದು ಗೆರತಿನ ಕುಲು ಅಂಚಂದ ಜನಕುಲು ಬಂಡೇರೆಂದು ಯಾನದಾಲ ಐಕ್ಯ ಕೆಮಿಕೊರ್ರೆ ಪೋಯ್ಜಿ ಅಂಟ ತಾನೆ ಮಲ್ಪುಗೆ ಪಲ್ಲೆ ಸ್ವಾಮಿ ಕಾಲಾಂತರಡು ಆ ಮಾಯಿಲೆತಿ ಮಾಯದ ಬೊಣ್ಣಾಲು ಮಾಯದ ಬಂಜಿ ಬತ್ತರ್ನ ಆ ಪೊರ್ತುಗು ಊರ್ದಕ್ಲ ದೂರುನುಕಿ ಎಂದು ಕಟ್ಪಾಡಿದ ಅರಸುಲು ಲೆಪಡಾಯರು ಅರಸುಲು ಲೆಪಡಾಯರೆಂದು ಓಡಿಯೊಂದೇ ಯಾನು ಪೋಯಂದಾಂಡ್ಲ ಎನ್ನ ಮಾಯಿಲೆದಿ ಬಾಲೆ ಬಾರಿ ಧೈರ್ಯೊಡೆ ಪೋಯಲ್ಲ ಓದು ಅಲ್ಪ ಸತ್ಯ ಪ್ರಮಾಣವನ್ನು ಭಾರೀ ಬಲ್ಲೊಡೆ ಮಲ್ತು ಕೊರಿಯಲ್ಲ ಆ ಪ್ರಕಾರವಾದ ಅಲ್ಲ ಆ ಬಂಜಿ ಸತ್ಯದ ಬಂಜಿ ಪನ್ಪುಣ ಅಲ್ಪ ಪ್ರಮಾಣ ಆಡು ಆ ಪೊರ್ತುಗು ಅರಸುಲು ಅಲೆನ ಪುರ್ಲುಡು ಬೀರ ಎಂಗ್ಲೆಂಡ್ ಕಡ ಪುರ್ತು ಕೊರಿಯರು ಆಂಡ ಅಂಚ ಬತ್ತಿನ ಮಾಯಿಲೆದಿ ಹೆಚ್ಚ ಸಮಯ ಒರಿಜಲ್ ಒಂಜಿ ಆಣು ಬಾಲಿನ ಬೆದದು ಎನ್ನ ಕೈಗೆ ಕೊರ್ದು ಈ ಲೋಕದ ಯಾತ್ರೆಯನ್ನು ಕುರಿತು ಪರಲೋಕ ಸೇರಿಯಲ್ ಕುಡ ಜನಗಳು ಬಲಿಯರ ಸುರು ಮಲ್ತೇರು ಪಂಚಮ ವರ್ಗದ ಬಾಲಿನ ಭಂಡಾರ ತಾಂಕೊಂದುಲ್ಲೆರೆಂದು ಎಂಚ ತಾಂಕಂದ ಗುರು ಸ್ವಾಮಿ ಅಪ್ಪನೇ ಆ ಪುಣ್ಣ ಬಾಲಿನ ಪೊರ್ಲುಡು ತಾಂಕಿನ ಯಾನ ಅಲ್ಲ ಬಂಜಿಡು ಪುಟ್ಟಿನ ಈ ಪೊರ್ಲ ಗಂಡದ ಬಾಲಿನ ತಾಂಕಂದ ಕುಲ್ಲನ ಭಾರೀ ಪೊರ್ಲುಡು ತಾಂಕೊಂದುಲ್ಲೆ ಬಬ್ಬು ಒಂದು ಪುದರ್ದೀತೆ ಪೊರ್ಲುಡು ಆಯನ ಬುಲೆ ಚಿಲ್ಲು ತೂವೊಂದುಲ್ಲೆ ಯಾನು ಮಾತ್ರ ಹೊತ್ತು ಎನ್ನ ಸಿರಿಕೊಂಡೆಲ ಅಲ್ಲಿಗೆ ಬಬ್ಬು ಬಂಡಾಂಡ್ ಜೂಡ್ದು ಗಂಟು ಅಲ್ಲ ಪೆದ್ದಿನ ಬಾಲತಿ ಲೆಕ್ಕನೆ ತಾಂಕೊಂದುಲ್ಲ ಅಂಚ ಪೊರ್ಲುಡು ದಿನ ಪೋಂದುಂಡು ಜನಕುಲು ಪನೊಂದುಲ್ಲೇರು ಹೆಚ್ಚಿನನೆ ಉಪ್ಪಡು ದೇವೇರನ ದಯನಮ ಮಿತ್ತಿತ್ತಿನಟ್ಟ ನಾಲ ತೊಂದರೆ ಆವಂದು ಪಂಪಣ ಆ ನಂಬೋಲಿಗೇಡು ಯಾನ ಉಲೈಸಿರೋನ ಕಾಲು
ನೋಕ್ಯದ ಬುಡೆದಿ ಸಿರಿಕೊಂಡೆ ಪಂಡದು ಎನ್ನ ಪುದರ್ ಪೊಣ್ಣಾಯಿನಲೆಗ್ ಪಾತೆರಡು ಮಾಧುರ್ಯ ನಡತೆಡು ಸಹನೆ ಭಾವುಡು ಲಜ್ಜೆ ಇತ್ತಣಂದಾಂಡ ಅಲ್ಲ ಬದುಕು ಬಂಗಾರ ಆಪುಂಡು ಪಂಡದು ತಿರುವಿನ ಕುಲು ಪಂತಿರು ಈ ಊರದ ಅರಸುವಿನ ಮದ್ಮ್ಯಾದ ಅರಮನೆಗೆ ಬತ್ತಿನಂಚಿನ ಏನನು ಬಾರಿ ಪೊರ್ಲುಡೆ ತಾಂಕೊಂಡು ಬತ್ತಿರು ಅರಸುಲು ಅಂಡ ದಾದ ಮಲ್ಪುನು ಪನ್ಲೆ ಕೂಟಿ ಮನುಷ್ಯಗೊಂಜಿ ಚಿಂತೆ ಉಪ್ಪುಣಿಗೆ ಅವೇ ರೀತಿ ಎಕ್ಕಲಿಗ್ಲ ಒಂಜಿ ಚಿಂತೆ ಮದ್ಮ್ಯಾದ ಅವೇತೋ ವರ್ಷ ಕರೆದುಕೊಂಡಲ ಜೋಕುಲಿಜ್ಜಿ ಕಣ್ಪಿನವು ದೈವ ದೇವರಿಗೆ ಅವೇತೋ ಪಟ್ಟಪರಕಿನ ಪಂಡಲ ಫಲ ತಿಕ್ಕಂತೆ ಪೋಂಡು ಅಂಡ ಎಂಗೆಲ್ಲ ಕಣನೀರು ಪನ್ಪಿನವು ಆ ದೇವಿರ್ನ ಪಾದವು ಸನ್ನಡ ದಾನ ಒಂಜಿ ದಿನ ಅರಸುಲು ಕಂಡದ ಪುನಿಟ ನಡ್ಕೊಂಡು ಕೋಪಿನಂಚಿನ ಪುತ್ತುಡು ಬಾಲ ಬುಲಿಪುನ ಸ್ವರ ಕೇಂಡು ಏರಾದುಪ್ಪು ಪಂಡದ ಕೈ ತಲುಪೋದು ತುವನಗ ಎಂಕಲ್ನ ಚಾಕಿರಿದ ಚೆನ್ನಿ ಒಂಜಿ ಪೊಣ್ಣು ಬಾಲ್ಯಗೆ ಜನ್ಮ ಕೊರ್ದು ಈ ಲೋಕನು ಬುರ್ದು ಆ ಲೋಕನು ಸಂದಿಯೋಲು ಬಾಲಿಗೆ ಏರ್ಲ ಗತಿ ಇಜ್ಜಿ ಪನ್ಪಿನ ತಿರಿದು ಬಾಲಿನ ಅರಮನೆಗೆ ತಂದು ಬತ್ತೀರು ಮಾಲ್ದಿ ಪನ್ಪಿನ ಪುದರಡು ತಾಂಗೊಂದು ಬತ್ತ ಬಾಲೆ ಇಲ್ಲಿ ಪೋದು ಮಲ್ಲೆ ಅಯ್ಯಲು ಒಂಜಿ ದಿನ ತಿಂಗೋಲ್ ಮೀಯರ ಪೋಪಿನಂಚಿನ ಪೊರ್ತುಡು ನೀರಿಡು ಮುರುಕದ ಲಕ್ಕನಾಗ ಮಾಲ್ದಿ ತರೆ ತಿರ್ಗದು ಬೂರ್ವೋಲು ಎನ್ನ ಒಟ್ಟಿಗೆ ಎತ್ತಿನಂಚಿನ ಮಡ್ಡೆಲ್ದಿ ಮಾಚಿಲ್ಲ ಅಲ್ಲ ಮಾಲ್ದಿನ ಮಾಲ್ ಬೂಡುಗು ಲೆಸಂದು ಬತ್ತ ಪಂಡಿತರಿನ ಲೆಪಡಾಯ ವಿಚಾರದಾದ ಪಂದಕ್ಕೆ ಎನ್ನಗ ಪಂಡಿತರು ಪನ್ಯಂಚಿನ ಪಾತೆರ ಮಾಲ್ದಿ ಬಂಜಿನಾಲು ಪಂಡದು ಈ ಪಾತೆರನು ಕೆನ್ನಗ ಅಕ್ಕಸನೆ ತರೆಗೆ ಕಬ್ಬೆ ಬೂರುಂಡ ಭೂಮಿಯೇ ಬಾಯಿ ಬುರ್ದು ಎನ್ನ ದಿಂಗಿನ ಕಂತಿನ ಚಾಡು ಎಂತಿಯಾನೆ ಸಮಾಧಾನ ಮಲ್ತೊಂಡೆ ಮಾಲ್ದಿಡ ಕೇಂಡೆ ದಾದ ಮಗ ಒಂದು ಬಂದು ಆಲು ಪನ್ಯಂಚಿನ ಪಾತೆರ ಒಂದು ಸತ್ಯದ ಬಂಜಿ ಪಂಡದು ವಿಚಾರ ಊದ ಜನಕುಲ್ಲ ಬಾಯಿಗೆ ಬೋರ್ಡು ಸಿರಿಗೊಂಡೆಗೆ ಜೋಕುಲಜ್ಜಿ ಒಂದು ಊರ್ದ ಅರಸುಲ್ಲನೆ ಕಿತಾಪತಿ ಪನ್ಪಿಲೆಕ್ಕ ಜನಕುಲು ಒಂಜಂಜಿನ ಮುನೆಡು ಪಾತೆರೆಗೆ ಸುರು ಮಲ್ತೀರು ಊರ್ದ ಜನಕುಲ ಪಾತೆರನು ಕೇಣ್ಯಂಚಿನ ಅರಸುಲು ಕತ್ತಲ ಕೋಣೆ ಸೇರಿಯರು ವಿಚಾರ ಪನ್ಪಿನವು ಕಟ್ಪಾಡಿ ಬೂಡ್ದ ಅರಸುಕು ತೆರೀಡು ಸಭೆನು ಕೂಡಾಯೇ ಮುಂದೆ ಅರಸುಲೇ ಕಾರಣ ಪನ್ಪಿಲೆಕ್ಕ ಪನ್ನಗ ಮನಸ್ಸಿಗೆ ಬೇಜಾರಾಯಿನ ಯಾನು ಮಾಲ್ದಿಡ ಬುದಿದು ಕೇಂಡೆ ಮಗ ನಿನ್ನ ತಾಂಗಿನೆಕ್ಕೆ ಎಟ್ಟು ಉಪಕಾರ ಮಲ್ತ ಮಗ ಪನ್ನಗ ಮಾಲ್ದಿ ಪನ್ಯಂಚಿನ ಪಾತೆರ ಒಂಜಿ ಎತ್ತಿ ಒಂದು ಸತ್ಯದ ಬಂಜಿ ನೆಕ್ಕು ಆ ಪರೀಕ್ಷೆನ ಬೋಡಾಂಡಲ ದೀವಾಡು ಪಂಡದು ಮಾಲ್ದಿನ ಪಾತೆರದ ಲೆಕ್ಕ ಪರೀಕ್ಷೆನ ದಿಯೇರು ಪರೀಕ್ಷೆಡು ಮಾಲ್ದಿ ಗೆಂದುದು ಬತ್ತುಲು ಸತ್ಯದ ಬಂಜಿ ಬನ್ಪಿನವು ಲೋಕದ ಜನಕ್ಲೆಗ್ ತಿರಿದು ಬತ್ತಡು ಒಂತೆ ದಿನ ಕರಿಬಕ್ಕ ಮಾಲ್ದಿ ಒಂಜಿ ಆಣುಬಾಲಿಗೆ ಜನ್ಮನು ಕೊರಿಯೋಲು ಅಲ್ಲ ಈ ಲೋಕನು ಬುಡ್ದು ಆ ಲೋಕನು ಸಂದಿಯೋಲು ಜೋಕುಲು ದಾಂತಿನ ಇಂಕುಲು ಆ ಆಣುಬಾಲಿಗೆ ಬಬ್ಬು ಪನ್ಪಿನ ಪುದರನು ದೀದು ತಂಗೊಂದು ಬತ್ತ ಬಾಲೆದ ಬಲಕಿನ ತೂನಗ ಮನಸ್ಸುಗೆ ಬಾರಿ ಸಂತೋಷ ಒಂದುಂಡು ಆಂಡ ಇನಿ ಕಾಂಡಿಡ್ದಿಂಚಿ ತೋಜೊಂದುಜ್ಜೆ ಜೋಕುಲ್ಡಪ್ಪ ಗೊಬ್ಬರ ಪೋತೆನ ಆತ ಅನ್ನ ಲೆಪ್ಪುವೆ ತೂಕ ಬಾಲೆ ಬಬ್ಬು
ಸಂದರ್ಭಡು ಬಾಲ ಬಬ್ಬು ಇನ್ನು ಎತ್ತಾರೆಂದು ಪಂಡೇರು ದಯಗಳೆತ್ತಾರೆ ದೆತ್ತಿ ದಾದಾವುಡು ಪನ್ನವರ ಬಾಲೆ ಬಬ್ಬು ದೆತ್ತಿ ಕಾಂಡೇರು ದಿಂಚಿ ತೋಜೊಂದಿಜ್ಜ ಮಗ ಅಂದು ದೆತ್ತಿ ಓಲು ಪೋತಂದು ಕೇಂಡ ಗೊಬ್ಬರೇ ಪೋತೆ ಎಂದು ಪನೊಂದು ಅಂದು ದೆತ್ತಿ ಮಗ ದಾದೆ ದೆತ್ತಿ ಗೊಬ್ಬನಾಥ ಕಿಂಜ ಬಾಲೆಲ್ಲ ಎತ್ತ ಮಗ ಬಕದಾದೆ ದೆತ್ತಿ ಬಲೆ ದೆತ್ತಿ ಗೊಬ್ಬನ ಪುರ್ತುಡು ಗೊಬ್ಬಡು ಓಹೋ ಬೇಲೆ ಮಲ್ಪುನ ಪುರ್ತುಡು ಬೇಲೆ ಮಲ್ಪುಡು ಅಂದು ಒಣಸು ಮಲ್ಪುನ ಪುರ್ತುಡು ಒಣಸು ಮಲ್ಪೋಡು ಮಗ ಅಂದು ಬಲೆ ದೆತ್ತಿ ಮಲ್ಲ ಬೇಲೆ ಮಲ್ಪುನ ಆತು ಈ ಮಲ್ಲೆ ಆತು ಜಾ ಬಕ ದೆತ್ತಿ ಅಂದಾದ ಮಲ್ಪೋಡು ನಿಕ್ ತೀರ್ ನಂಚಿನ ಕಿಂಜ ಬೇಲೆ ಮಲ್ಪುಡತ್ತ ಮಗ ಹೌದಾದೆ ದೆತ್ತಿ ಇಲ್ಲ ಜಾಲುಡು ಬಾರ ಆಚಿಡ್ದೆ ಅಂದು ಕೂರ್ಲು ಬತ್ತದ ಅವಿನ ತಿನ್ಪ ಮಗ ಅಂದು ಆ ಕೂರ್ಲು ಬರಂದಿ ಲೆಕ್ಕ ಇತ್ತು ಒಂದು ಪೋಟ್ ಯಾನ್ ಮಲ್ಪೊಡೆ ದೆತ್ತಿ ಅಂದು ಬಾಲೆ ಯಾನೆ ಅಂದು ಮಗ ಹೌದೆತ್ತಿ ತು ಒಂದು ಪುಲ ಹೌದೆತ್ತಿ. ಎಣ್ಣುಲಾಯಿ ಬೇಲೆ ಮಲ್ಪೆ ಹೌದೆತ್ತಿ ಶೋ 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 ಆ ಓಲಿ ಓಲಿ ಆಡ್ತಾರಲ್ಲ ಈ ಕೋರಿಲೆ ನಿಂಚನೆ ಬಿಟ್ರೆ ಬಲ್ಲಿ ಎತ್ತು ದೇವ್ರ ನಲಪ ಒಂದಿಜ್ಜಿ ತೋಜುನತೆ ಕಲ್ಲು ಎತ್ತು ಬಾಲೆ ಬಬ್ಬು ದೆತ್ತಿ ದಾದ ಮಗ ಒಂದು ದಾದೆ ಕೋರಿಲು ಬಾರಿ ತಿನ್ಪ ಗಿಡಲ ಪಂಡ ಈ ಕಲ್ಲು ಕುಟುದು ಕೆರ್ದೆ ಏತು ಗಿಡದ ನಲಪ ಒಂದಿತ್ತು ದೆತ್ತಿ ಅಂಕ ದಿನ ಕೋರಿನ ಐಕ ದಾದ ಮಲ್ಪುನು ಬಾ ತಿನ್ನೊಂದಿತ್ತು ಕಂಡರೆ ಕೇಂಡೆರಡೆ ಅಂತ ದಾದ ಸೈತನ್ ಬನ್ಪಿನಪ್ಪ ದಾದ ಮಗ ದಾದೆ ಇದು ದೆತ್ತಿ ದಾದ ಪನ್ಪಿನ ಅರಸುಲೆಗೆ ಸಾಯ್ ಕೋರಿ ಸೈತನ್ ಮನ್ ಚಿಂತೆನೆ ಮಗ ದಾದ ಮಗ ದಾಯ ಚಿಂತೆ ಮಲ್ಪೋರ್ದೆತ್ತಿ ಯಾರು ಲೈತೆ ಎಂಚ ಕಲ್ಲು ದಕ್ಕದ ಕೇಳ್ತೇನೆ ಅಂಚನೆ ಜೀವ ಮಲ್ಪ ಏನ ಮರ್ಲು ಪಾತೇರೊಂದಿಲ್ಲ ಮರ್ಲತ್ತದೆತ್ತಿ ಅದು ಮಗ ಕಲ್ಲು ಕುಡುದು ಕೆರ್ತಿನ ಕೋರಿಲಿನ ಜೀವ ಮಲ್ಪೆ ಪನ್ಪ ಯಾನ್ ಮಲ್ಪೈತೆ ಇಲ್ದೇ ಚಿಂತೆ ಮಲ್ಪ ಅವೆಂಚ ಕಲ್ಲು ದಕ್ಕದ ತುಪರೇರು ತೋಡು ತೋಡೇರೆ ಹಾ. ತುಲೆ ಅಂತ ತುಪರೇರು ಬಾಲೆ ಬಬ್ಬು ದೆತ್ತಿ ಕಲ್ಲು ಕುಡುದು ಕೆರ್ತಿನಂಚಿನ ಕೋರಿಲಿನ ಹಾ ತೀರ ಕಲ್ಲು ಕುಡುದು ಜೀವ ಮಲ್ತದ ಮಗ ಅನ್ಯಾ ಪಂತಿನತ್ತೆ ದೆತ್ತಿರೆಗ್ ನಿನ್ನ ಅಪ್ಪೆಲ ಸತ್ಯದಾಲು ಅಂದ್ ಆ ಸತ್ಯದ ಅಪ್ಪೆನ ಬಂಜಿಡು ಪುಟಿನ ಈಲ ಸತ್ಯದಾಯಿ ಅಂದ್ ಬಾಲೆ ಬಬ್ಬು ದೆತ್ತಿ ಕಲ್ಲು ಕುಟುದು ಕೆರಿನಂಚಿನ ಕೋರಿಲೇನ ಹ್ಮ್ ತೀರ ಕಲ್ಲು ಕುಟುದು ಈ ಜೀವ ಮಲ್ತ ಅಂದ್ ದೆತ್ತಿ ಚಾದ ಈ ನೀರ್ದಿಂಚಿ ಈ ಬಬ್ಬು ಅತ್ತು ಕೋರಿದ ಬಬ್ಬು ಆದ ಮೇರೆಲ ಯಾನ್ ಕೋರ್ನ ಬಾಬುವೆ ಅಂದ ದೆತ್ತಿ ದೆತ್ತಿ ಎಂಕು ಜೋರ್ ಬಡಾವೊಂದುಂಡು ಬಡ ಒಂದು ಒಂದು ದೆತ್ತಿ ಕುಲ ಕೊರ್ಪನೆ ಎಂಕು ಯಾವ ಮಗ ಕೊರ್ಪರತೆ ಹಾವ್ ದೆತ್ತಿ ಪೈ ಬಾದೆ
ದಾಯಿಗೊಂದು ಪಾತ್ರೆ ಬಂಟ ದಾಯ್ಗ್ ನಮ್ಮ ಬೊಲ್ಪುಗೆ ಲಕ್ಕದ ದೇವೇರನ ಸುಗುಪ್ಪಲ ನಮ್ಮ ಬಾಯಡಿ ಎಡ್ಡೆ ಪಾತ್ರೆ ಬಂಪ ದೇವೇರನ ಪುದರ್ ತೆಪ್ಪುವ ಅಂಚಾಂಡ ನಮ್ಮ ದಿನ ಎಡ್ಡೆ ಬೋಪುಡ ದಿನ ಎಡ್ಡೆ ಬೋಪುಣ ನಮ್ಮ ದಾಯಿ ಗೊತ್ತಂಡ ದಾಯ್ಗ್ ದೇವೇರ ನ್ಯಾಪ ನಮ್ಮ ಜೀವನದ ನೆನಪಲ್ಪನ ನಮ್ಮ ಓಲಾಡಲ ತತ್ತದ ಬಾರಗಳು ಪೋಯಡಲ್ಲ ಮಾರ್ಗರಕ್ಷಣ ಮಲ್ತದ ನಮ್ಗೆ ಎಡ್ಡ ಬುದ್ಧಿ ಉಂಡೋಡ್ತೇನೆ ಈ ಅಂತ ಬಂದ್ಪುನು ಕಣ್ಣಿಗೆ ಬರ್ಪುಣ ಸಂಕಷ್ಟ ಕಣ್ಣದ ಸೀಮೆಗೆ ಅದು ಪೋಪುಂಡು ಅಂದತ್ತ ನಮ್ಗೆ ಬರ್ಪುಣ ಕಷ್ಟ ಪೂರ ಸಿರಿತ ಅನುಭವ ಅಂಚಾದ ದೇವೇರನ ಪ್ರಥಮವಾದ ನೆನೆಪೋಡು ಪ್ರತಿಯೊಂದು ಯಾಗಿಲ್ಲ ಅಂಚಾದ ಕೆಲವೆರತುಲ ಕಾಂಡಲಕ್ಕುವೇರು ಗೆನ್ಪೇರು ಈತು ಕೊರ್ರಂಡು ಆತು ಸಾಲ ಉಂಡು ಜೀವನದ ಜಿಗುಪ್ಸೆನೇ ಆಯ್ತು ಜೀವನದ ಬೇತದಾಲ ಇಜ್ಜಿ ಅಕಲ ಕೊಡ್ಪುನದ ತೊನ್ನ ಮಾತ್ರ ಗೊತ್ತು ಮನುಷ್ಯನ ಜೀವನದ ಬತ್ತಿಡುವಾಗ ಪೂರಾ ಪುಡ್ತುಲ ಕೊಂಚಿ ಮಗಲಿಗೆ ಮದ್ವೆ ಮಲ್ತಿನ ಏತು ಮಂಡೆ ಬಿಚ್ಚಟ್ಟು ಜೀವನ ಕಾಲ ಬೆರೆದುಲ ಈಗ ಜೀವನಡಿ ನಾನು ಸಾಲ ಮಲ್ತ ಮಗಲನ್ನ ದಾರ ಮಲ್ತು ಕೊರಿಯ ಇಂಚಿನ ಕೆಲಸನ ಪುಣ್ಯ ಮಲ್ತದ ಅಂದ ಪನ್ಪುಜೇರಿ ಇಜ್ಜಿ ಒಂಜಿ ದೇವಸ್ಥಾನದ ಗೋಪುರನೇ ಕಟ್ಟಿಲ್ಲ ಕೆರತ್ತ ಅಂದಪ್ಪ ಅಂಚಿನ ಕೆಲಸ ಮಲ್ತಿನ ಜೀವನ ನನ್ನ ಮಂಡ ಬಿಚ್ಚ ಮಲ್ತದ ನಮ್ಗೆ ಕೊಡ್ತಿನ ಜೀವನ ಎತ್ತು ದಿನ ಪೂ ಸತ್ಯ ಉಂಡ ಇದ್ದಪ್ಪ ಐಕೆ ಪನ್ಪುಡ್ತುಲ ನಮ್ಮ ನರಮಾನಿಗೆ ಒಂಜಿ ದಿನ ಈ ಲೋಕದ ಬಲ್ಪು ತೂವಾರ ಹುಟ್ಟಾರೆ ಅತ್ತ ಬಕ್ಕೊಂದಿನ ಜನನ ತುಲ ನಮ್ಮ ಬಕ್ಕೊಂದಿನ ಈ ಲೋಕನ ಬುಡ್ದು ಬೋರನೆ ಸೈತು ಬೋರೆ ಸತ್ಯ ನಮ್ಮ ಈ ಲೋಕನ ಬುಡ್ದು ಬೋರೆ ನಮ್ಮ ಯಪ್ಪ ಬೋರೆ ಬೇಗ ಪೋರಂಡವ ಮುದ್ದ ನಮ್ಮ ಇತ್ತ ಬತ್ತಿನಿ ಲೋಕದ ಬೊಲ್ಪು ತುಯಿನ ಮಾತ್ರ ಅರೆಗಲಿಗೆ ಆತಿನ ನಮ್ಮ ಪೋರ ಹೊರ್ತುಂಡಿಯ ಬರತ್ತಿನ ಮನೆ ತುಂಡ ತಾಣೆ ಬ್ರಹ್ಮದೇವರಿ ಯಾಪ ಎಂಚಿನ ಎರೆಗೆ ಎಂಚ ಬರುತ್ತೇರ ವಾ ರೀತಿ ಪೋಪೇರ ವಾ ರೀತಿ ನಡಪೇರ ಬಾಪು ಒಂದು ಎನ್ನ ನೆಟ್ಟು ಸಮತೂಲ ಬ್ರಹ್ಮದೇವರ ದಾದ ಬರುತ್ತೇರು ಆತು ಮಾತ ತೂಪುನಾಡಯ್ಯನ ದೇವರ ಜಾಗಡು ಕುಳಿದು ಇಂಚ ಮಲ್ತು ಕುಳೊಂದು ಜನ ಅಂಚ ಆಪುಜಿ ಅವು ತೋಜುಜಿ ಎರೆರನ ಮಂಡೆಡೆ ಬರುತ್ತೇರ ಅನೆತ್ತು ಆ ಜೋಕುಲ್ ನಮಗ ಗೊಬ್ಬರ ಲೆಪ್ಪು ನಾನು ಗೊಬ್ಬರ ಲೆಪ್ಪರು ಗೊಬ್ಬರ ಉಪದ್ರ ಕೊರ್ಪಡಲ್ಲ ಉಪದ್ರ ಕೊರುತ್ತಾವ ಉಪ್ಪಡು ಆಗ್ಲೇ ಭಾಷೆ ಬರ್ಪುಜಿ ಬಾಬು ಓ ಭಾಷೆ ದಾಂತಿನಾಗಲ್ಲ ಭಾಷೆನು ಕೂಡಿಸ ಅದು ಗೊಬ್ಬರ ಐದು ಬರ್ಪು ಜನ ನಮ್ಮ ಕಾಡಲ್ಲ ಒಂತ ಬತ್ತಿನೇನು ಸೇರ್ಸ ಅದು ಅವು ಅಂದ ಹಣತೆ ಬರೆದಿನ ಬಂಡತ್ತ ನಿನ್ನ ಹಣೆತ ಯಾನ ಹಣೆ ಬರ ಓದರ ಸಾಧ್ಯ ಎನ್ನ ಹಣೆ ಬರ ಈ ಓದರ ಸಾಧ್ಯ ಲೋಕದ ಸೃಷ್ಟಿ ಬಲ್ದಿನರೆಗೆ ಅರೆಗೆ ಗೊತ್ತು ದೇವೇರ ಮಾತ್ರ ಅದ್ರಲ್ಲಿ ನೀಲ ಎರೆಗೆ ಆತ ಗೊತ್ತು ತುಲ ನೀರೆಗಳ ಗೊತ್ತು ಅಂಚಾದ ನಮ್ಮ ಕರ್ಮ ಧರ್ಮ ಮುಂದಿನ ಮಾತ ಮತ್ತೊಂದು ಲೋಕ ಹೋಗ್ಬಿಡು ಅಂದು ಇತ್ತ ಬತ್ತಿಂದ ಇದೆಯಾ ಬತ್ತಿನ ನಮ್ಮ ಗೊಬ್ಬರ ಗೊಬ್ಬರಕ್ಕೆ ಬೋಡು ನಮ್ಮ ಕಂಡೋಡು ಎಂಚಿನ ಗೊಬ್ಬರ ಗೊಬ್ಬರಕ್ಕೆ ಬೋಡು ಅವ್ರು ಕಂಡೋಡು ಮಸ್ತ್ ಜನ ಜೋಗುಲ್ ಮತ ಬರ್ಪೇರು ಅಂದು ಬೆಚ್ಚ ಬಣ್ಣದ ಜೋಗುಲ್ ಮತ ಬರ್ಪೇರು ಆಗ ನೊಟ್ಟಿಗೆ ಸೇರ್ತು ಬೆಚ್ಚ ಆರು ಗೋಲಿ ಬಜ್ಜೆ ಬಟ್ಟೊಂದು ಬೇತೆ ರೀತಿ ಯಾನು ತಿಂದ್ರೆ ಕೈ ಬಾಡ್ನಾಗ ಈಲೆತ್ತ ವಾಕ್ಷಣಕ್ಲ ಒರಿಯನ ಒಂದು ಪುಡ್ದುಲ ಆಯ್ತ ಮಿತ್ತ ಬರೆದು ಪುಡು ಒಂದು ಬೇಗೆ ಹಿಂದೆ ಈತೆ ತಿನ್ನೋಡು ಯಾಂಪೋನಾಗ ಮುಗಿದಾಪುಣ ಅಂದವು ಅಂಚ ಮುಗಿಡಲ್ಲ ನಮ್ಮ ಮಲ್ಪಾವನಾಥ ವ್ಯಕ್ತಿತ್ವ ನಮ್ಮ ಆಂಡ ತುಲ ದೆತ್ತಿನ ಅನುಮತಿದೆ ತಂದು ನಮ್ಮ ವೈದಿನಿ ಗೊಬ್ಬರ ಅತ್ತಿಯ ಪೂಜನ ನಮ್ಮ ಕೈ ಕಂಜಿಲು ಮತ ತುಲ ಅವೇನು ಬೇತ್ತ ಬಲೆ ಎಂದು ಬಂದಿರ ದೆತ್ತಿ ನಮ್ಮ ಬಾಲದ ದೆತ್ತಿ ದೇವೇರು ತುಲ ನೆಟ್ಟಿನ ಕೈ ಕಂಜಿಲೇನು ಮೇಯರೆ ಒಟ್ಟು ನಮ್ಮಲ್ಲ ಮೀಯರೆ ನಮ್ಮ ಗೊಬ್ಬರಕ್ಕೆ ಪಿದಡ್ನಿ ಗೊಬ್ಬು ನಲ್ಪ ಮೇಯರಗಿಲ ಆವಡತ್ತ ಅಂದು ಸುರುಕು ಮೇಪಾವಡು ಸುಕ್ಕೈ ಕಂಜಿಲೆಗೆ ಸುರುಕು ಮೇಪಾವಡು ಎತ್ತಿನ ಪಾತ್ರೆ ನಮ್ಮ ಯಪ್ಪಲ ರಡ್ಡು ಬಗೆರ ಸಾಧ್ಯ ಇಜ್ಜಿ ಅಜ್ಜಾಡ ದಾದ ಮಲ್ಪುಗೆ ಅಂತ ಎನ್ನನಗ ತೂಡಲ ಭಜಿರಿಜ್ಜಿಯ ಮುಲ್ಪ ಭಜಿರಿ ಒಡೆಗೆ ಉಪ್ಪುನು ಪೂರ ಕಟ್ಟು ಮಾಡ್ತೀರ ಅಲ್ಪ ಕಟ್ಟು ಮಾಡ್ದೆ ಭಜಿರಿ ಮುಲಪೆರ ಸಾಧ್ಯ ಅಜ್ಜಾಡ ತೂಪನ ಗುಡ್ಡೇಡಿ ಹಚ್ಚದ
ನರಳ ಮುಟ್ಟ ಬಲ ಪಾರೊಂದು ಬಲ ಮೆಲ್ಲ ಮೆಲ್ಲ ಬಲ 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 ಅಂದು ಪನ್ಪುನ್ ಮಾತ್ರ ದೂರ ಅಂತ ಬಂದಿದ್ದೆ ಒಂಜಿ ಮನಸ್ಸಿಗೆ ಅರಮಾನಿಗೆ ಉಲ್ಲಾಸ ಬಂದ್ರೆ ಕೊಟ್ಟು ಉಲ್ಲಾಸ ಬೋಡು ಎಂಚಾಣಲ ಬರ್ಬೋದು ಉಲ್ಲಾಸ ಬತ ಜಿಂಜಿದು ಬರ್ಬೋದು ವ್ರತಗೆ ಉಲ್ಲಾಸ ಬೋಡು ಅವಂತ ಮಂಡೆಗತ್ತೆ ತುಯಿನೆ ಕತ್ತೆ ಮುಕ್ಕುಗತ್ತೆ ಕಿವಿಗತ್ತೆ ಉದಲ್ ಉದಲ್ ಮತ್ತೆ ತಿಗಳಕ್ಕೆ ಉಡಲ್ ಈಗಲ್ ದವಲ ಹೇಳ್ದ ಉಡಲ್ ತನಕಗೆ ಬರೋದು ಸಂತೋಷದ ಸಂಗತಿ ಸಂತೋಷದ ವರ್ಣನೆ ಸಂತೋಷಗೆ ಪೂರ ಸಂತೋಷನೇ ನನ್ನ ಪ್ರಭವಾಯನೇ ಆಂಡಲ್ಲ ದೆತ್ತಿನ ಅನುಮತಿ ದೆತೊಂದು ದೊಮ ಈ ಗೋಡ ಗುಡ್ಡೆಗೆ ಬೈದ ದೂರಡೆ ಗಡ್ಡ ತುಲ ದೂರಡು ಗುಡ್ಡೆ ಗುಡ್ಡೆ ಬಿಟ್ಟು ಭಜೀರ್ ಪಚ ಭಜೀರ್ ನಾಳೆ ಅಡ್ಡ ಬರುದು ಪಚ್ಚದ ಭಜೀರ್ ಹತ್ತು ಬರಲು ಆ ಹಾಡಿಗೆ ನಮ್ಮ ಮೀಯರ ಬಪ್ಪು ಭಜೀರ್ ಪಚ್ಚನೆ ದಾನಿ ಬೊಲ್ದು ದಾನಿ ಪೂಜಿ ಒಂತ ಪ್ರಾಯಗಲ್ಲ ಬೊಲ್ದಾಪುಡು ನನ್ನ ನಿಕ್ಕ ಪ್ರಾಯಲ್ಲ ಉಳ ಬೊಲ್ದಾಪುಡು ಅಂದತ್ತ ಐಕ ತಕ್ಕ ಪ್ರಕೃತಿ ನಿಯಮಕ್ಕೋಸ್ಕರ ಬಲ್ದಿನಂಚಿನ ಸೃಷ್ಟಿಲಿ ಮತಂಚ ಅಂದು ಲೋಕಗೆ ನಮ್ಮ ದೂರಡು ತೋಜುನ ಈತೆ ಎಲ್ಲೇ ಬಾಲೆ ನಮ್ಮ ಉಳ್ಳಾಡಿದು ಕುಡಲ ಎಲ್ಲೇ ಬಾಲೆ ಉಳ್ಳಯ ಅಂದು ಒಂತ ಉಲ್ಲಾಸದ ಮಲ್ಲಾಪು ನಾವು ತಡ ಬಲ್ಪುಡು ದಾಯಿಗೆ ಇತ್ತೆ ಗಿರಿತಡೆಗೆ ಹೋದು ನಮ್ಮ ಮೃಗ ನಿರ್ಮಾತ ಕೈ ಕಂಜಿಲೇನು ಮೇಪಾವು ಆಯ್ತಾ ಬರಿಟೊಂಜಿ ಸುದೆ ಬೋಪುಣು ತುಲ ಸುದೆ ಬರಿಪುಣು ಬಿತ್ತಿಡ್ದು ಆಕಾಶದ ಬರೋದಿತ್ತಿಲ ಕೆರೆ ಹೋಜುಂಡು ಅಂದು ಕೈಲಾಸ ದೇವರ ನಾವು ಸಿರಟ್ಟೆ ತಿರ್ತ ಗಂಗೆ ಬತ್ತಿಲ ಕೆರೆ ಆರ್ನ ತರೆಡ್ದು ಬರ್ತೀನ ತಂಪು ಗಾಳಿ ಅಲ್ತರ ಬರೋದು ಚಂಪು ಗಾಳಿ ನಮ್ಗೆ ತಂಪು ಗಾಳಿಡೇ ಇದ್ದದ ಅಭ್ಯಾಸ ಅಂದು ಆ ಕೋಣೆಡು ಕುಡಿದು ನಮ್ಮಡ ಅಭ್ಯಾಸ ಇದ್ದಿ ಆ ಬೋದು ಅಲ್ಪ ನೆಟ್ಟು ನಮ್ಮ ಮೀದು ಬಕ್ಕರ್ ಅಲ್ಲ ಒಂದು ನಮ್ಮನೆ ಅಲ್ತಾಯ ಅವ ನಮ್ಮನೆ ಅತ ನಮ್ಮನೆ ಒಂದು ಕೆಲವು ಬಾರಗೆರನ ಜೋಕುಲುಲ್ಲ ತುಲ ಕೆಲವೇರುಲ್ಲೇರು ನಮ್ಮ ಕಂಡದ ಆಪೆ ಕಂಡಡು ಒಬ್ಬ ಒಂದು ಉಲ್ಲೆ ಮಲ್ಲ ಬಾತಿರೊಂದು ಕೆಲವರು ಮಾತ ಜಿಂಜ ದೀತೇರು ಎಡ್ಡೆ ಗೊಬ್ಬನ ಜೋಕ್ಲೆ ಕೊರ್ಪೇರ್ಗೆ ಅತ ಅಂಚನ ನಮ್ಮ ಇದು ಎಡ್ಡೆ ಮಲ್ತ ಗೊಬ್ಬ ಎಂಚ ಹೊಸ ಗೊಬ್ಬ ಕೊಂಚ ಇತ್ತೆ ಅಡೆ ಮುಟ್ಟ ಪೋದು ಎತ್ತೋಡು ನಮ್ಮ ಎತ್ತೋಡು ಇರುವೇರ ಹಿಡ್ದು ಏರು ಒಂದು ಏರು ಕಡೆಕ್ ಬೋದು ಎತ್ತುವೇರ ಅಗಲೆಗಾರ ಇನಾಮ್ ಕೊರ್ಪೇರ್ಗೆ ಕಡೆಕ್ ಎತ್ತೋಡು ಕಡೆ ತಗ್ಲೆ ಈ ಕಾಲಡ ಅಂಚೆನೆ ಸುರು ತಗ್ಲೆಗ್ ಮತ್ತೆ ಯಾ ಬಲ ತಿಕ್ಕೊಂಡು ಹಾಕ್ಲೆ ಸುರು ತಗ್ಲೆ ಬಲ ತಿಕ್ಕೊಂಡ ಉತ್ತರ ಹೊಸ ಕ್ರಮ ನೆನಪದಿಲ್ಲ ಕೊರ್ದಾಗ ಮಲ್ಲ ಕೊರ್ಲೆ ಎಡ್ಡೆ ಬಲ್ತ ಸತ್ಕಾರ ಬಲ್ತಲ್ಲ ಮುದ್ದಾಗಿ ಅಂಕೆ ತಿಕ್ಕಿಲಕ್ಕನೆ ಏನು ತುಂಬ ಹೋಯ್ತು
ಉನ್ಪಿನಿ ಚಿನ್ಪಿನಿ ಗೊಬ್ಬುನು ನಮ್ಮ ಮಲ್ಲಕಲ್ಲ ಜೋಕುಲತ್ತ ಮಾರ್ಯಾರೆ ನಂಕಲಿಗೆ ಬೇತೆ ಬೇರೆ ಉಂಡ ಬೇತೆ ಬೇಲೆ ಉಂಡ ಬೇತೆ ಕಸಬು ಉಂಡ ದಯಮಣ್ಣಿಂದ ಎಲ್ಲಿಯೊಡೆ ಕಷ್ಟ ಇತ್ತು ನಂಗೆ ಗೊತ್ತಾಗ್ಬಿಡು ಬೆನೋಡು ಒಂದು ತಿರೋಡು ಒಂದು ಬಡದು ಇತ್ತೆ ನಂಗೆ ದಾಳ ಅಜ್ಜಿನ ಕಷ್ಟ ಬೈಜ್ಜಿ ನಮ್ಮ ಅಮ್ಮೆರ್ನ ಕುಲ್ಬುರ ಮಂತದಿದ್ರೆ ಸಂಪತ್ತು ಉಂಡತ್ತ ಐದು ಮುಗಿಪುರಿ ಅಪ್ಪ ಎಂಕೆಲ್ಲ ಅಜ್ಜಿನ ಜೋಕುಲು ಪುಟ್ಟಣನೇ ಒಂದು ಮುಗಿಯುನು ಅತ್ತ ಅಜ್ಜಾದ ಪುನಗ ತುಲ ದಿನಾಲ ನಮಗ್ ಗೊಬ್ಬೊಂದು ನೆಪ್ಪುನು ಕಾಂಡೆ ಲಕ್ಕುನು ಸಂಜನ ತಿನ್ಪಿನಿ ಪಿರಾವು ಇಲ್ಲದ ಪಿದಾಂಡು ಇಲ್ಲದ ಪಿದಾಂಡು ಕಂಡು ಬರ್ತದ ಗೊಬ್ಬು ಮುಂದೆ ಬೇರೆ ನಂಗೆ ಅಂಡಲ ದಿನ ಕೊಂಜಿ ನಮಗ್ ಗೊಬ್ಬು ಗೊಬ್ಬೊಂದು ಒಡೆ ನಮ್ಮ ಹೋಗೊಬ್ಬುದೀನಿ ಹುಟ್ಟಿದನ್ನೇ ಹುಟ್ಟಿದಾನೆ ಅಂದು ಅಜ್ಜಿನ ಕಂಡು ಬಿಡದೆ ಅದು ಮೊರನೆ ಚಿರಣಮ ಇದಿನ ಪಲ್ಲೆ ಆಟ ಗೊಬ್ಬುದಿನ ಅಂದು ದಿನಾಲ ಗೊಬ್ಬಿ ಗೊಬ್ಬು ನಮ್ಮ ಇದು ಹೆಂಚಿನ ಅಳಬೇಡ ತುಕ ಏ ಬನ್ನಿ ಏನ ಗೊಬ್ಬು ನಮ್ಮ ಅತಿ ಮೊರನಿ ಒಂದಿ ಚೆಂಡು ದೆಂಗಾದಿತ್ತ ಒಂದಿತ್ತ ಕನ ಕನ ತುಕ ಅವ ಇತ್ತಿನ ನಮ್ಮ ಚೆಂಡು ಆಟನೇ ಗೊಬ್ಬುಗೈ ಚೆಂಡು ಆಟ ಇವಾಗ ಗೊತ್ತುಂಡು ನಮ್ಮ ಎಲ್ಲೇ ಹೇಳದು ಮಾತೆ ಭಾರಿ ಹುಷಾರು ಇನಿತ್ತ ಎಲ್ಲೇ ಹೆಂಚಿನ ಮಾಡೋದು ಅವೇ ನನ್ನ ನಿಕುಲೆ ಹುಷಾರಾಡಮ್ಮ ನಿಕುಲೆ ಎಂಕುಲನ ಹುಷಾರಾದ ಪ್ರಯೋಜನ ಇದ್ದಿ ಏತು ಹುಷಾರಾದ ಆತ ನಿಕುಲ್ ಕೀರ್ತಿ ಕಾಣ್ಬ ರಾತ್ರಿ ಅಂತ ಅದು ರತ್ತ ಗೊಬ್ಬು ಕಾಲ ಐತೆ ನಮ್ಮ ಗೊಬ್ಬುನತ ಗೊಬ್ಬುದ ಚೆಂಡನ್ನು ವೈತಿಗತ್ತನ್ನು ಗೊಬ್ಬರ ಬತ್ತಿಗೆ ಮಲ್ಪರ ವೆಯ್ಟ್ ಬರತ್ತು ಎಂಟು ಕಾರಣ ಬತ್ತದು ಮಂಡೆ ಮುಟ್ಟ ಏರ್ದು ಅಂಚದ ಕಾದ ಜಾತಿ ಆಪುಜ ಇದೀಗ ಆಪುಜ ಆಪುಜ ಬಂಡೆ ದೂರ ಬಂದು ಅವು ಎಂಟು ದಿನ ಕಡೆಗೆ ಅವು ನಾಟು ನಂಗೆ ಬೇಕೇನೆ ಅವಳು ಕತ್ತಿ ಉಂಟು ಕತ್ತಿ ಕತ್ತಿ ಒಳ್ಳೆ ನಾಟು ಬೇತ ಕಂಡ ಇದ್ಯಾ ನಿಗಲೆ ಬೇತ ಊರಿದ್ಯಾ ನಿಗಲೆ ಊರೇ ಮತ್ತೆ ಗೊಬ್ಬಡುಂದ ಅತ್ತ ಎಂಕಲ ಚೆಂಡು ಹೋಯ್ತು ಗತೋಡು ದಂಡು ಕಾಲ ಉಂಡ ನಿಗಲೆ ಕನೆಂಕುಲ್ ಜೋಕುಲ ನಿಕುಲ್ ಜೋಕಲಾಂಡೆ ದಾನಿ ಜೋಕುಲು ಆ ಜೋಕುಲು ಒಟ್ಟಿಗೆ ಎಂಚ ಗೊಬ್ಬಡು ಅಕ್ಕಲೊಟ್ಟಿಗೆ ಗೊಬ್ಬಡು ನಿಗುಲಿತ್ತೆ ಏರು ನಿಗುಲೇರು ಎಂಕಲು ನಿಗುಲು ಭಾರತಕ್ಕಲ್ಲ ಜೋಕುಲ ಬಾರನ್ನು ಒಟ್ಟು ಮಲ್ಪನ ಹಾಕಲು ಬಾರು ಒಟ್ಟು ಮಲ್ತದ ಅಟ್ಟೊಡು ದೀದು ತುಪ್ಪ ಕಟ್ಟು ಹಾಕಲು ತುಪ್ಪದಕ ಇಲ್ಲದಕಲು ಮಲ್ಲ ಇಲ್ಲದಕಲು ಉಳ್ಳಯ ಒತ್ತೊಂಡ ಒಂಜಿ ಪಾತ ಕುಲದ ಮಾತಿಗೆ ಯಾತಕ್ಕೆ
ಯಾಕೆ ಹೇಳಿ ఉల్లాయన జోకులు మల్లకులు నీకులు పాతిర్ర తప్పిజ్జప్ప పాతిర్ర తప్పుజ్జಿ ಇತ್ತಿರನೆ ಪಾತಿರಿ ನಿಕುಲು ಬಾರಿ ಸಂತೋಷ ಆಟ ಹಾಂಡ ಒಂಜಿ ಪಾತೆರ ಕಂಡ ಒಂಜಿ ಬರವು ಒಂಜಿ ಗೊಬ್ಬುಗು ಮಲ್ಲಬಕ ಎಲ್ಲೆ ಉಂಡವ ಓಲಾಂಡಲ ಇಜ್ಜಿ ಆ ತತ್ವ ವಾ ಗುರುಮಟ್ಟಡು ಐಕುಲ್ಲ ಮಟ್ಟಡು ಕಲ್ಪಾದಿಜೇರಿ ಮಲ್ಲಕಲ ಇಲ್ಲಿ ಮಲ್ಲಕಲು ಅಪ್ಪೆಮ್ಮೆ ಕಲ್ಪಾದ ಉಪ್ಪಿರೋಲ್ಲ ಈ ಮಲ್ಲ ಇಲ್ಲದ ಬಗಜಾಮಿ ಗುದ್ಯ ಬುದ್ಧೇನೆ ಪೂಜಲ್ ಉಂಟ ತುಲ ಸರಿಗಟ್ಟು ಪ್ರಾಯದ ಪೂರ ಒಂಜೇ ಇಲ್ಲದ ನಂದು ಆಗ ಬಣ್ಣ ಬಟ್ಟೆ ಆಗ ಕೊಲ್ತಿಂದು ಅತ್ತ ಅಚ್ಚಿಡಿದ ಆಡಲ ಒಂತ 19-20 ಉಂಟ ಈ ಬಣ್ಪತ ಆಯ್ನ ಉದ್ದವಲ್ಲ ನಂದು ಈ ತಿನ್ನೆ ಪೂರ ಒಡೆ ಬಾಬುಲ್ ಮಾರ ಆಯ್ನ ಇಲ್ಲದೇ ತಿನ್ಪುನು ಸುರುತುಲ ಅಪ್ಪೆಡ ಬಂದ್ರೆ ಉಂಟು ನಿನ್ನ ಅಪ್ಪನೇ ಬಂತ ನಿನ್ನ ಅಪ್ಪನ ಪಿಸಿರ್ದೆ ಇದ್ರು ನಿನ್ನ ನಡಪಂದು ಅವ ಪಕ್ಕದಲ್ಲ ತಿನ್ರೆ ಕೊರೆಯಲ್ಲ ನಿನ್ನ ಅಪ್ಪ ಇಂಜ ಬಾತಿರ್ದ ಎಷ್ಟು ಉದ್ದಾದ ಬಾತಿರು ಅಲ್ಲ ಅಲ್ಲ ತಿನ್ನ ಪುರ ನೆಲ್ಲ ಅವನಿ ದಿರ್ಸಲ ಮುಂಚಿತುಲ ಓ ಹಾಗೆ ಮಾರಾಯ್ತು ಉಲ್ಲಯ ಪಾತೆರೆ ಗೊತ್ತೊಂಡ ಮಲ್ಲ ಪಾತೆರ ಕಂಡೋಡು ಮಲ್ಲ ರೀತಿಯ ಗೊಬ್ಬು ಗೊಬ್ಬು ಒಂದುಲ್ಲಾರೆ ಇದಕ್ಕೆಲ್ಲ ಪ್ರಾಯಡಿತ್ತಿರ ಈ ಬಬ್ಬು ಅತ್ತ ಮನಸಾಂಡು ತೂನಗ ಗೊಬ್ಬುಗ ಅಂದು ಮುದ್ದೆಲ್ಲ ಬತ್ತೆ ಎಲ್ಲ ಬತ್ತೆ ಎಂಕ್ಲೆಗ್ ವರ ಗೊಬ್ಬರ ನಿಕಲಟ್ಟು ಕೊಪ್ಪರ ಅಂತೀಯ ಮಗುಲ್ ಮಲ್ಲ ಕಂಡ ಮತ್ತ ಮಣ್ಪೆರತ ಅವು ತುಲ ಕಂಡ ಸರಿ ಕಟ್ಟು ಉಂಡ ತುಲ ನಿಕಲ ಕಂಡನೇ ಸರಿ ಮಲ್ಪುಂಡು ನಿಗುಲ್ ನೆನ್ಸುರು ಸರಿ ಮಲ್ಪಲೆ ಬೊಕ್ಕ ನಿಕಲೆ ಗುಂಡತ ಅಕ್ಲೆಗ್ ಗೊಬ್ಬರ ಬಂಗಾನಗ ನಮ ಕೋಡೆಗ ಆಪುಂಡು ತುಲ ಆಂಡಲ ಗೊಬ್ಬಿರತ್ತ ಐಕ ಮೆಚ್ಚೋಡು ನಿಕಲ ಗೊಬ್ಬು ತೋನಗ ಮೆಚ್ಚದು ನಿಕಲೊಟ್ಟು ಗೊಬ್ಬಡು ಎಂಕುಲು ಇರುವೇರೆ ಒಟ್ಟು ದಾದ ನಿಕಲು ಸಾರ ಜನ ಉಳ್ಳಾರು ನಿಕಲೊಟ್ಟು ಗೊಬ್ಬರ ಭಾರಿ ಮನಸ ಒಂದುಂಡು ಒಂಜಿ ಅವಕಾಶ
ದಾದ ಕೊಡವು ಸಾದು ಕಲಡಿಗೆ ಹೋದ ನೀರ್ ಮೈ ಪಡೋ ಪಂಡಿಂಚಿನ ಗೊತ್ತುಂಡ ನಿಕಲ್ಲ ಮೇಯಿ ಬಿನಿ ತಾಕಂಡ ಎಕ್ಕುಲು ಏಳು ಕಡಲ್ಲ ನೀರು ಕಾಣ್ತದೆ ಶುದ್ಧ ಮಾಡ್ತದೆ ಎಂಡ ಕುಂಟಿ ಜೀವನ ಕುಂಟಿ ತಿಂದಾರು ಒಂದು ಎಕ್ಕುಳು ಮಾಡಿದೆ ಕುಂಟದು ನಿಕುಲು ಮಾಡೋದಿನ ಏತು ದಿನ ವಿಷಯದ ಮುದ್ದಾಗ ಬಲ ಒಂದು ವಿಷಯ ಏನಿದೆ ಗೊತ್ತುಂಟ ಇತ್ತ ಎಂಕಲ ಅಮ್ಮರ್ಲು ಎಕ್ಕುಳ್ಬೋದು ಸೋಪು అమ్మర్లే అప్పెర్లే ఎంకులు పోతుండత ఒంజలకు సోత లేబనిక ఎంకులు ఉన్నత దగ్గర అమ్మేర వన్ అమ్మేరే ఎంకులు సోత నికులు జోకులు ఐక్యం అనిపింది ಎಲ್ಲ ಗೆಂದಿ ಅನ್ನಲ್ಲ ಎಂಕಲ ಅಪ್ಪೆಡ ಒಂದು ಹಣ್ಪ ಅಪ್ಪೆ ಎಂಕುಲು ಗೆಂದಿ ಅನ್ನ ಅತ್ತೆ ಜೋಕುಲೆ ನಿಕುಲು ಈ ಉಂಡತ ನೀ ಸೋತನ ಯಾವ ಅಮ್ಮಡ ವನ್ಪ ನಿಕ ಅಮ್ಮೆಡ ಪಾತ್ರನ ಸ್ಥಿತಿಗತಿ ಕಾಣತ್ತಾರ ಬಹುವಚನ ಪಾತ್ರದ ಮರ್ಯಾದೆ ತಗ್ಗದ ಬಗ್ಗದ ನಿಗ್ಲ ಕೊರಿಯ ಕುರ್ರಕ್ಕೆ ದಾಟ ಬಂಡರು ಮೆಜ್ಜಂದು ಬಂಡರ ನೀತಿಗೆಟ್ಟಿನ ಕುಲನಿಗಳು ಜಾತಿಗೆ ಮಹತ್ವ ಅಷ್ಟೇ ನಮ್ಮ ಮಂದಿರ ಕರ್ಮಗ ಮಹತ್ವ ಬಂಡರ ಎಲ್ಲ ಬೆಮ್ಮಗನೇರಿಯಾರ ನಿಕಲ ಮೈಟ್ ಬರಪುಣ ನೆತ್ತೆರಿ ಕೆಂಪತ್ತ ಎನ್ನ ಮೈಟ್ ನೆತ್ತೆರಿ ಬರಪುಣ ಕೆಂಪತ್ತ ಜಾತಿದ ಲೆಕ್ಕರೆ ಬದಲಾವಣೆ ಸಾಧ್ಯಜ್ಜಿ ಸ್ಥಿತಿಗತಿ ಭಾತಿರನ ಸ್ಥಿತಿ ದಿಂಡ ನಿಕಲು ಬದುಕುವರು ನಿಕಲಟ್ಟು ಥೋಡಿಗಳ ಜನ್ಮಗು ನಿಕಲಟ್ಟು ಗೊಪ್ಪುಡು ಮನಸ್ಸಿಗೆ ಬೇಜಾರು ಬಲ್ಪಡ ಈಗ ಸಾಗುಲಕ್ಕನೆ ನಟ್ಟು ಪಾತ್ರೆನೆ ಪಡ್ಡೇರು ಏನು ಬೆರಿಕ ಮಾಡಿ ಅತ್ತ ಅಂಚಾತ್ತು ಮುದ್ದ ನಿಕ್ಕಾಕಿನಿ ಎಂಕಾಕಿ ಲಕ್ಕನತ್ತ ಎಂದ ಜೀವಮಾನಡೆ ನಿಕ್ಕ ನೋತಿನ ಉಂಡ ನಿಜಪ್ಪ ಬಿಸಿರದ ಉಂದೆ ಟಾಕ್ಲೆ ಬಿಟಬಾಂಡ ರಡ್ಡು ಪಾಟ್ಟು ನಿಕ್ಕಿ ಬುರುಂಡು ಬೇಜಾರ ಬಲ್ಪಡ ಇಂಕ್ ದಾದನಾದು ಬೋಂಡು ನಮ್ಮ ಜೀವಮಾನಡಿಂಚಿನ ಸ್ಥಿತಿ ಬರುವಂತ ಎಣ್ಣಿಜ್ಜ ಮಲ್ಲ ಇಲ್ಲದ ಜೋಕುಲು ನಮ್ಗೆ ಎತ್ತು ಮಾತ ಬಂಡೇರು ತೀರ್ಥ ಜಾತಿ ಅವು ಅಂಚ ಅಮ್ಮೆಜ್ಜ ಅಂದೇನೆ ಬಂಡೇರ ಅವು ಮನಸ್ಸಿಗೆ ಬೇಜಾರಾಗಿ ಆಡ ಒಂಜಿಲಿ ಕಡೆ ಮಕ್ಕಳಿಗೆ ಸಂತೋಷ ಉಂಟು ದಾಯಿಗೆ ಬಂಡ ನನ್ನ ಅಪ್ಪ ದೆತ್ತಿ ಸಿರಿಗೊಂಡೆ ಅಪ್ಪೆ ಅಮ್ಮೆ ದೇವರ ಜಾಗಡೆ ನಮ್ಮನ್ನ ತೀರ್ಥ ತಾಕ್ತಿನ ಊರಲ್ಲಾರೆ ನನ್ನ ತೀರ್ಥ ತೀರ್ಥ ಪಿಜಿನಿಗೂ ನಾವು ಮಿತ್ತ ತೀರ್ಥ ಕಕ್ಕೆಗೂ ನಾವು ಪಡ್ಪಡ ನಿಂತಿಟ್ಟು ಬೇರೆ ನೀರು ಪರ್ಪಾದಿ ಬರವು ಸರವನು ಕಲ್ಪಾದು ಇತ್ತು ಕೊರ್ಲುಡ ನಮ್ಗೆ ಬುದ್ಧಿನ ಕಲ್ಪಾದೇರಿ ಅಂಚಾಡ ನಮ್ಗೆ ದಾಯಿಗೆ ತಿಕ್ಕಿಯ ಕರುವ ಬತ್ತಿನ ಕರುವ ದೆತ್ತನ ಕರುವ ನಿವಾರಣಾ ಪುಡಿಗೆ ಮುಂಜಿ ರಡ್ಡು ಅಲ್ಪ ಕಡಿಮೆ ಅಂಡು ರಡ್ಡು ಮೂಲ ಹೆಚ್ಚಾದು ಬೋಂಡು ಮೂಲೆ ಬೇಜಾರ ಮಲ್ಪಡ ಅದ ಅಲ್ಪನು ಅಂಚಿನ ಸ್ಥಿತಿ ಆದ ಬೋಂಡು ತಡ ಮಲ್ಪುಣತ್ತೀಯ ಅಲ್ಲಿ ದೆತ್ತಿ ಕಾತೊಂದು ಪೇರು ಒಂಜಿ ಬಲ್ಪಾನಗಲ್ಲಕ್ಕೊಂದು ಕೈ ಕಂಜಿಲೇನು ದೇರೊಂದು ಪೋತೇರು ಹೊರ್ತು ಕಂತದು ಕತ್ತಲೆ ಆಂಡಲ ನನಲ ಇಲ್ಲಗ ಬರೋದು ಗೊತ್ತಾಪುಜಿ ಕಂಜಿಲೆಗೆ ಬಾಜಲ್ ದೀತೀರಾ ಇಜ್ಜ ಮೊಕ್ಕಲು ಬಂಜಿ ತಿಂತೀರಾ ಇಜ್ಜ
ಅದು ಪೊರ್ತನಗ ಇಲ್ಲಗ ಬರೋಡೊಂದು ಗೊತ್ತಾ ಪೂಜ ಅದು ಬಬ್ಬುಗೂ ಗೊತ್ತುಂಡು ಆಯ್ ಬರಂದೆ ಆಯ್ನ ದೆತ್ತಿ ಒಂಜಿ ಬೊಟ್ಟ ನೀರ್ಲಾಗಿ ಎತ್ತನು ಜೋಲು ಬಂಡದು ಏತು ಪೊರ್ತಾಂಡು ಪೂರ ಮಲ್ಪುನು ಆ ಮುದ್ದೆ ಆಯಾಗ ಊರಿಡೀ ಬಲಿ ಬರ್ರೇಗುಂಟು ಆಯಡಪ್ಪ ಉಮ್ಮೆನಲ್ಲೇ ಸಂದು ಊರಿಡೀ ತಿರುಗುವೆ ದಸ್ತಿ ಯಾವ ಮತ್ತೆ ಒಂಜಿ ಬೊಲ್ಪಾನಾಗ ಕೈ ಕಂಜಿಲಿನ ದೇರೊಂದು ಪೋತಾರ ನೀರು ಬಂದಿನ ಕೈ ಕಂಜಿಲಿನ ದೇರದು ಪೋದು ಅವ್ರು ಮೇಯರ ಕಟ್ಟಬಾರ್ದು ಮೇರೆ ಕಟ್ಟಬಾರ್ದು ಅವಲೇ ಹುಲ್ಲೆಂದು ಬರ್ತೇನ ಹೊರ್ತು ಕಂತದ ಕತ್ತಲಾನಾಗ ಇಲ್ಲ ಬರೋಡೊಂದು ಗೊತ್ತಾ ಕೈ ಕಂಜುಲು ಮೇ ಒಂದಿತ್ತೀರಮ್ಮ ಎಂಗ್ಲೆಗ್ಲ ಮೇಯರ ಮನಸ್ಸ ಇಲ್ಲ ಮೇಯರ ಮತ್ತೆ ಎಂಗ್ಲೆ ಗೊಬ್ಬರ ಮನಸ್ಸ ಗೊಬ್ಬಿನ ಅದು ಗೊಬ್ಬನ ಪೊರ್ತುಡು ಗೊಬ್ಬೊಡತ ಇಲ್ಲಗ ಬರ್ಪಿನ ಪೊರ್ತುಡು ಬರೋಡ ಎಂಗ್ಲೆ ಪೊರ್ತು ಪೋಯಿನ ಗೊತ್ತಾಯ್ತು ಬಂಪೆ ಎಂಗುಲು ಭಾಸ್ಕರ್ ದೇವರ ಕಂತಿನ ಗೊತ್ತಾಯ್ತು ಇತ್ತ ಗೊತ್ತಾನ ಬಡಾನ್ ಅಪ್ಪೆ ಬಂಚಿಗೆ ಬಡ ಅನ್ನಗ ನಿಕ್ ಇಲ್ಲ ಬರೋಡು ಗೊತ್ತಾನ ಅಣ್ಣ ದಾದ ಕೈ ಮಾಡ್ತಾರೆ ಪುಲಿ ಮುಂಚಿ ಮಲ್ದಾರ ಪುಲಿ ಮುಂಚಿಲ ಒಂದು ಕೊದ್ದಿಲ್ಲ ಉಂಟು ಮತ್ತೆ ಈ ಊರಿಡೀ ಬಲಿ ಬರ್ಪತ ಈ ಊರಿಡಿ ಬಲಿ ಬಲ ಆ ಎಲ್ಲ ದಾಯಿಗೆ ತಿರ್ಗವನು ಊರಿಡಿ ಇತ್ತಿನ ಅಲ್ಪಾಯ್ ಯಾನ್ ಇತ್ತಿನ ಅಲ್ಪಾಯ್ ಎಂಗುಲು ಎಂಗುಲು ಆತು ಮೀಯೇರತ್ತ ತಾಯಿ ಓಲ್ಲಿ ಬರ್ಪೆ ಆಯ್ ಬರೊಂದುಲ್ಲಿ ನಾನು ಆಯಾಗ ನನ್ನೆಲ್ಲ ಬರ್ರೆ ಕೊಡ್ತಾ ಈ ಇಲ್ಲದ ಬೈದಿನ ಎಂಗುಲು ಅಲ್ಪ ಅಲ್ಪ ಮತ್ತೆ ಗೊಬ್ಬುದು ಬರ್ತೀನಿ ಅಂತ ತಡಾಡು ಈಗ ಒಂದು ಮಲ್ತಿರ್ತಾರೆ ಅಡಿಗೆ ಅಡಿಗೆ ಮಲ್ತದಿತ್ತೆ ಒಂಚಿ ಇಡೀ ದಿನ ಗೊಬ್ಬನ ನಾನು ಒನಸು ನನ್ನ 4 ದಿನ ನಮ್ಮ ಆತು ಬಡ ಆಪುನಿ ಬಂಜರ ತಿನ್ನುದು ಪೋಯತ್ತ ಅವು ಏರ್ತೀನಿ ನೀನು ಯಾನೆ ಅಂಡ 4 ದಿನ ಆತು ಬಡ ಆಪುನಿ ಅಲ್ಲೇ ಮತ್ತೆ ದೆತ್ತಿ ಬಿಡ್ಲೆ ಒಂಜಿ ಬಲ್ಪಾನಗ ಲಕ್ಕೊಂದು ಪೋತಾರತ್ತ ಕೆವಿತನ ಎತ್ತಿ ಬೋಂಡಮ್ಮ ಕೆಬಿತನ ಎತ್ತಿ ಪೋಪುನು ಈ ಕೆಬಿತ ಸಮಯದ ಕೋಪರ್ಪುರದ ತೋರ ಅದು ಒಂಜಿ ಪುಲ್ಯನ ಲಕ್ಕೊಂದು ಪೋತಾರೆ ಒಂಜಿ ಬಲ್ಪಾನಗ ಲಕ್ಕೊಂದು ಪೋತಾರೆ ಎಲ್ಲ ಇಲ್ಲ ಬರೋದು ಗೊತ್ತಾಗ್ತದೆ ಹೊತ್ತು ಕತ್ತಲಾಂಡತ್ತ ದೆತ್ತಿ ಗೊತ್ತಾಗ್ಬಿಟ್ಟ ಹೊಲ್ಪುದ ಪೊರ್ತುಗು ಪುಲ್ಲಾಂಡಲ ಕೊಂದು ಹೋತಿಲ್ಲ ಅಂದ ಬಂಡಾರೆ ಆಶೀರ್ವಾದ ಬರ್ತದೆ ಹೀರೆ ಕಡ ಬರ್ತೀನಿ ಅದು ಯಾರು ಇಲ್ಲ ಬರೋಡ್ಚಿ ಬಂತೇನೆ ಮಾತ್ರ ಒಂಜೆಂಡು 2 ಸರ್ತಿ ತಂಪುಡ ಅಭ್ಯಾಸ ಇತ್ತು ಒಂಜಿ ಬಲ್ಪ ಒಂಜಿ ಪುಲ್ಲಾರ ಕತೆ ಆವಡ ದೆತ್ತಿ 2 ಆಶೀರ್ವಾದ ದೆತ್ತೊಂದು ಕೈ ಕಂಜಿನ ಮೇಯರ ಗೋತಿರತ್ತೆ ಅದು ಕೈ ಕಂಜಿಲಿನ ಮೇಪದ ಇಲ್ಲ ಪೊರ್ತಾನಗ ಬರೋಡಂತ ಮಗ ಪೊರ್ತುದಾಯಿಗ ಆಡ ಬಂದ್ಪಾರಿ
ಇಂಚಿನ ದಾದ ಬತ್ತಿ ಜಾವು ಎಕ್ಕಲ್ದು ಕಂಟೆಲು ಮತ್ತೆ ಉದ್ದ ಬುಡ್ದು ಬೋಂಡು ಮತ್ತೆ ಅದು ಮಾತ್ರ ಮೋನೆ ಬೆಗರೊಂದು ಅಂದು ಹೆಂಗಲೆಲ್ಲ ಬೇಕಾಡ್ತೀನಿ ಪೂರ ಯಪ್ಪ ಬೆಗರ್ದಡ ಯಪ್ಪ ಅಮ್ಮ ಇವತ್ತು ಬೆಗತ್ತೀನಿ ಕೆಲಸ ಎಂಚಿನ ಆ ಕಂಡ ಸರಿಪುಣ್ಣ ನನ್ನೆಲ್ಲ ಮಸ್ತ್ ಕೆಲಸ ಇರ್ತದೆ ಆಯ್ತಾ ಮಲ್ಪುಡು ಕಂಡಲ್ ಮತ್ತೆ ಸರಿದ ಅಂತಿನ ಕೆಲಸ ಮಲ್ಪರೆ ಅಪ್ಪುಜಿ ಗೊಬ್ಬರ ಅಪ್ಪುಜಿ ಮಾತಾ ವಿಷಯ ಎಲ್ಲ ಬರ್ಕೊಡು ಎತ್ತಿ ಒಂಜಿ ಗಾಂಡೆ ಪೋತಾರ ಬಂಡಾರು ಮೋನಡಿ ಏನನ್ನ ಅರ್ಸಿಲ್ಲ ಕೆರೆದು ಬಾಲೆಗೆ ಮೋಣೆನು ತೂನಗೇನೆ ಅರ್ಥ ಅಪ್ಪೆ ಮಲ್ಪುಡಿಗೆ ಮೋನೆ ಬೆಗರೊಂದು ಕೆಂಪು ಕೆಂಪು ಆತಂಡು ಗರುಡು ಕುಂಗರ್ ಲೆಕ್ಕ ತೋಜೊಂದು ಗರ್ವ ಬಂದ್ಬಿಡ ಸ್ವಾಭಾವಿಕ ಈಗ ಬೈದಿನ ಜನ್ಮಡೆ ಅವೇನು ಮಾತ ಪೋಡಂದೀರ್ ಮಾಸ್ತ್ ಪರಕೆ ಬಂದರ ಅಂದ್ರೆ ಹಾಂಡೆಲ್ಲ ಬರ್ಪುಂಡು ದಾದ ಅಲ್ಪುಂಡು ಬನ್ನಗ ಆಪುಜಿ ತಿಗಲ ಬುಡಪ್ಪನ ಮಾರ ಅಂಚತ್ ಪಾತ್ರೆ ಬುಡಪ್ಪ ನನ್ ಬಿಡ್ದು ಬಾಳೆ ಎತ್ತಿ ಕೈ ಕಂಜಲನೆ ಮೇಯ್ಪಾರ ಆ ಕಾಡ ಗುಡ್ಡೆಗೆ ಬೋತ ಮಾತ ಕೈ ಕಂಜಲ ಮೇಂದು ಪುಡ ಹೊಡ್ತುಡು ತಿರ್ತ ಕಂಡಡು ಮಾರಗರ ಜೋಕುಲು ಆರೋಗ್ಯನ ಜೋಕುಲ ఇట్లా ఉందని ముజినాల మల్లమల్ల పిన్నోళ్ళుల్లో మరి జోర్దా ಒಕ್ಕೆಲ ಸಕ್ಕೆಲ್ಲ ಬತ್ತದಲ್ಪ ಗುಬ್ಬೇರು ಬಂದ್ಬಿಡ ಅಕೆಲ ಮಿತ್ರತ್ವ ಭಾರಿ ಮಲ್ಲ ಮಲ್ಲಾದಿಗೆ ಪಾತೇರಿಯರು ನಾನು ಪೋಯದಿತ್ತಿ ಎಂಕು ಗೊಬ್ಬರಂಡು ಬಂಡೆ ಎಂಕಲ ಗೊಬ್ಬರಂಡು ಬಂಡೆ ನಿಕ್ಕುಲು ಅಕಲ್ಡಪ್ಪ ದಾಯಿ ಗೊಬ್ಬುನು ಮಗ ನಿಕ್ಕು ನಿರ್ವೇರು ಇದ್ದಾರಾ ಜೊತೆ ಇರುವೇರು ಗೊಬ್ಬನಟ್ಟು ಸ್ವಾರಸ್ಯ ಉಂಡ ಏತು ಗೊಬ್ಬು ನಿರ್ವೇರು ಇಂತ ಕೂಟ ಮಲ್ಲಾಂಡ ಇಂಚಿನ ಸ್ವಾರಸ್ಯ ಕೂಟ ಮಲ್ಲ ಗೊಬ್ಬರಿಗೆ ತೊಂದ್ವೇರಾ ಗೊತ್ತಾಡಿ ವಿಷಯ ಗೊತ್ತಾಡಿ ಎಂಕುಲು ಕೋದು ಗೊಬ್ಬ ಬಂಡ ಎಂಗ್ಲೆ ಗೊಬ್ಬರ ಕೊಲ್ಲ ಬಂಡ ಎಂಗ್ಲಿ ಗೊಬ್ಬರ ಕೊಲ್ಲ ಎಂಗ್ಲೆ ಗೊಬ್ಬರ ಗೋಪ ಬತ್ತೀನಿ ಗುದ್ದ ಓ ಮುದ್ದ ಈ ಗೋಪ ಬತ್ತಿನ ಪುರ ಹೆಂಗೆ ಬಾಡ್ನ ಮಾರಯ್ಯ ಆ ಕೋಪ ಪ್ರಯೋಗ ಮಲ್ಪಡತ್ತ ದೆತ್ತಿನ ಬಿತ್ತು ಪ್ರಯೋಗ ಮಲ್ಪ ಇವಂತ ದೂರ ಹೋಗ್ತು ಯಾನ ಮೂರು ಪ್ರಯೋಗ ಅಲ್ಪ ದೆತ್ತಿ ಪೋಯ ಗೊಬ್ಬುವ ಉಳ್ಳಾಯ ತರೆತಗ್ಗಾಯ ಬಗ್ಗಾಯ ಸ್ವಲ್ಪ ಸಂದಾಯ పొడ్లు బింతి మల్తా ఎంగిలేగు గొబ్బర కొర్లే అంత పడ్డ ఎత్త పడ్డల కొరికి ಎಲ್ಲ ಕುಲಕ್ಕೆ ನೆರಿಯರು ಜಾತಿಗೂ ನೆರಿಯರು ಬಣ್ಣಗೂ ನೆರಿಯರು ಎಂಟು ನೆರಿಯರು ಅತ್ತಂದ ಮುತ್ತಗಲ ಅದಗ ಬಬ್ಬು ಬಂಡೆ ಎನ್ನ ಕಡ್ತಿಂಡಲ ಕೆಂಪೆ ನಿಗುಲ್ನ ಕೈ ಕಡ್ತಿಂಡಲ ಕೆಂಪೆ ಮಗುಲ್ ಕೇನ್ನಜ್ಜಿ ದತ್ತಿ ಮನಸ್ಸಿಗೆ ಬಾರಿ ಬೇಜಾರಾಂಡಿ ಆಂಡ ಇಂಚಿನ ವಿಷಯಕ್ಕೆ ಏನು ಯಾನ ಸಹಿಸೊಂದು ಕುಳ್ಳಿಯ ಕಡೆಗೆ ಬಣ್ಣ ಪಾತ್ರ ಏನ ಗೊತ್ತಾಗಿ ನಿಕ್ಕ ಅಮ್ಮೆ ಉಂಟಯ ಅಂತ ಪಟ್ಟರು ಆಯ್ತಪ್ಪ ನೆಲ ಆಡಿಗಳು ತತ್ತಡ ಆಕಾಶ ಬಿತ್ತಡದು ಬೋಡ ಕಡೆ ಹಿಂಗಾಂಡು ಆನೆ ತೆಡಿಲು ಬುರ್ಲಕ್ಕರಾಂಡು ಕುಡಿದು ಕೈ ತಿತ್ತಿರಾಗ ನೆಟ್ಟು ಸೊಟ್ಟೆಡೆ ಹಾಕ್ಲಿ ಪಾಡಿಯ ಬಿಟ್ಟು ಪಲ್ತಿ ಪಾಡಿಯ ಒಂದು ನಾಲ್ಕು ಕಡಿಮೆ ಆಂಡು ದತ್ತಿ ಅಕ್ಲಿಗಾಯ್ನ ಅವು ಕೂಡ ಬಾಡ್ನೆ ಬಾಡಿ ಗುಡಾಲ್ದ ಬನೋಡ ದಂಡಲ ಎಣ್ಣೆ ಮಿನಿ ಮುಟ್ಟ ಎಣ್ಣೆ ತಾರ್ಲನ ಟಂಚಿನ ಬುಡಿಯರ್ಡ ಬೆಚ್ಚನ ಎಣ್ಣೆ ಮಿನಿ ಅಂಚಿನ ದತ್ತಿ ಅತ್ತ ನಮ್ಮ ಬಂಗಾರದತ್ತಿ ಕೋಪದ ಕೋಪ ಪೆಟ್ಟದ ಪೆಟ್ಟು ಅಕ್ಕಲು ಪಂಡೇರಂದು ನಿಕ್ಕುಲ್ಲ ಲಡಾಯಿ ಮಲ್ತಾರೆ ಲಡಾಯ ನಿತ್ಯ ಬಡಾವ ಅಪ್ಪು ನಿತ್ಯ ಬಡ ಅಪ್ಪುನ ನಿಕ್ಕು ಮಸ್ತ್ ಮಗ ಕೈ ಕಂಜಿಲಿನ ದೇರೊಂದು ಪೋತ ಪೂರ ಕಂತ ಕೈ ಕಂಜಿಲಿನ ಪೂರ ದೇರೊಂದು ಬತ್ತಾರ ಪೂರ ದೇರೊಂದು ಪೂರ ಗಂಜಿ ಬಡಿ ಅಮ್ಮ ಗಂಜಿ ಪುಳಿಯೇನ ಚಟ್ನಿ ಬೋಡು ಅಮ್ಮ ಮತ್ತೆ ಕೊಡಕ್ಕೆ ಕೈ ಪುಂಡೆ ಅಮ್ಮ ಅನ್ನ ಸಂತರ್ಪಣೆ ನಮ್ಮ ಮೂಲಿತ್ತು ಇದೇ ಬೈದೊಲ್ಯ ಅಮ್ಮ ಮಾಸ ಉಂಡೆ ಚಿಕ್ಕ ಅಗ್ಗಿನೇ ಒಂದು ಮತ ಪರಬಲ್ಲಿ ನಮ್ಮ ಶರೀರಕ್ಕೆ ಎಡ್ಡೆತ್ತು ನಮ್ಮ ಮತ ಆಲೋಚನೆ ಮಲ್ತದ ನೋಡು ಯಾಪಲಾವು ತಿನ್ಪು ನಾನು ತಿನ್ಪು ಅಂದ ಬಂದ್ರಬಲ್ಲಿ ಹುಟ್ಟುಡು ತಿನ್ನೋಡು ಅಂಚೆ ಮತ ತಿನ್ನು ದೆತ್ತಿ ಗೊತ್ತಾ ಅನ್ಲಿಕ್ಕೆ ಮೆಲ್ಲ ಗೊತ್ತಿನು ಅವೆಲ್ಲ ಬಂದ ದೆತ್ತಿ ಗೊತ್ತಾಯ್ಜ ಹುಲಿ ಮುಂಚುಂಡೆ ಊರಲ್ಲ ಉಂಡು ಮಗ ಕೈ ಕಂಜಿಲಿನ ದೇರೊಂದು ಬತ್ತಾರ ನಿಕ್ಕಲು ಓಲುಂಡು ಕಂಜಿಲು ಪೂರ ಓಲ್ಲ ಅಲ್ಲ ಅವನು ಗೌರಿ ಎಲ್ಲಿಲ್ಲ ಓ ಆಯ್ತು ಲಕ್ಷ್ಮೀದ ಬಾಲೆಲ್ಲ ಉಂಟು ಬರೀಟೆ ಕಬೆತಿ ಬೆತ್ತಿಲ್ಲ ಕಬೆತಿದ ಅವಳು ತೆಮ್ಮಲತ್ತೊಂದುಂಡು ಕಬೆತಿ ಬೆತ್ತಿ ಕಬೆತಿ ಬೆತ್ತದ ಕಂಜು ಓಲುಂಡು ಮಗ ಯಾನು ಬಪ್ಪುಡ ಬಂದೆ ಬಪ್ಪು ಕಂಡ್ರೆ ಬಂದೆ ಬಪ್ಪು ಹತ್ತು ಬುತ್ತೆ ತಿರ್ತೊಂದು ಕಾಣ ಒಂದಿತ್ತೆ ಈಗ ಕಾಣತೀನಿ ಯಾರು ಕೊಡ್ತೀನಿ ಫಿರ ಬಂದಾಗಿ ಕಂಡ್ಕೊಂಡು ಬಂತೀನಿ ಸರಿ ನೀರು ಮಲ್ಪು ಏನಾಡಿದೆ ನಿಂಚಿನ ಪಂಡೆ ಈ ಆಯಡ ಪಂಡ ಒಂದೊಂದು ವಿಷಯ ಅವತ್ತು ಮಗ ಭಾರತೀಯ ಜೋಕುಲ್ಲ ಲಡಾಯಿ ಮಲ್ತಾರು ಅಂದು ಅಕಲಿಗ ಪೆಟ್ಟು ಪಾಡಿಯಾರ ಅಂದು ಅಪ್ಪ ಗಂಡ ಕಬೆತಿ ಬೆತ್ತದ ಕಣ್ಣಿನ ಅಕುಲಿ ಕೊರತೇರು
ಪಾತೆರ ಅಂಚಲ ಅವ ಇಂಚಲ ಅವ ಅಂತ ಆಲೋಚನೆ ಬಲ್ಪುಡು ಕಬಿತಿ ಪೆತ್ತದ ಕಂಜಿನ ಕಣತ್ತಿದ್ಯಾನ ನಮ್ಮ ಕಣತ್ತಿದ್ಯಾನ ಬೆತ್ತಿ ಮೂಳುಗುಲುದು ಮಂಡ ಖರ್ಚು ಬಲ್ತಿರ ತುಲ ಅಕ್ಕುಳದ ತುಪ್ಪಡು ದೆತ್ತಿನ ಮಂಡೆ ಕೊರಡು ಯೋಚನೆ ಮಲ್ತಿನ ಮಂಡೆ ಗೋಡು ಬೆತ್ತಿ ಅಂಚಿನ ಕೆಲಸ ಮಲ್ದಿತ್ತಂಡ ಇರ್ನ ಕಾರಾಜ ಬಾಡ್ದು ಮನ್ಪೆ ಈಶ್ವರ ದೇವರ ರಾಜ ಬಾಡ್ದು ಮನ್ಪೆ ಯಾಪ ಮುಟ್ಟ ಕಬೆತಿ ಬೆತ್ತದ ಕಂಜಿ ನಮ್ಗೆ ತಿಕ್ಕುಜ ನುಪ್ಪು ನೀರು ಮುಟ್ಟ ಈ ಬಪ್ಪು ನುಪ್ಪು ನೀರು ಮುಟ್ಟ ಇರ್ನ ಆಜ ಬಾಡ್ದು ಬರ ಯಾನ್ಲ ಇರ್ನ ಆಜೆ ಬಾಡ್ದು ಮನ್ಪೆ ಯಾನ್ ಇರ್ನ ಆಜೆ ಬಾಡ್ದು ಮನ್ಪೆ ಏಪ ಮುಟ್ಟ ಅಪ್ಪೆ ಬಂಡೆ ಅಂಚಿನ ಅಪ್ಪೆ ಅಂತ ಬಂಡ ಅಪ್ಪೆ ದಿಕ್ಕು ಸಾಯಿ ದಿಕ್ಕು ಅಪ್ಪೆ ದಾದ ಬಂದಂತೀನಿ ಸುತ್ತ ಮತ್ತೊಂದು ಒಡೆಗೆ ಆಚಾರ್ಯ ಕೆಲಸ ಬಿದ್ದ ಆಚಾರ್ಯ ಜಾತಿಗೆ ಮುರಿಯ ದೀಪ ಇದವಲ್ಲ ಅಪ್ಪೆಡ ಬಾತೇರ ಸರಿ ಬಾತೇರ ಅಪ್ಪೆಡ ತೆತ್ತಿರ ಬಾತೇರ ಸರಿ ನಾನೇನ ಬಂದಿರ್ತೀನಿ ನಮ್ಮ ಬತ್ತಿನ ಮುಟ್ಟ ಗಂಜಿ ಬೆಳುಪಾತು ದೀಲ ಇಂಟ ಮಲ್ತದ್ದು ನಿಕ್ಕೇನ ಮಾಸ ಕೊಡ ಯಾನ್ ಒಂಜಿಯಲ್ಲ ಯಾನ ಕಪಿತ್ತಿ ಬೆತ್ತದ ಗಂಜಿ ಅಂಕೊಂಡು ಕಂತು ಜನ ಯಾನ್ ಯಾನು ಮೂಜಿನ ದಿನ ಮೀಯ ಯಾನ್ ಜೀವನ ಮೀಸಿನೇ ಇಜ್ಜಿ ತುದೆಕ್ ಅತ್ತು ಮಾಟೆ ಕೈ ಬಾರ್ದು ಇಂಚ ನೀರು ಇಂಚ ಇಂಚ ಮಲ್ತು ಇಂಚ ದಿಕ್ಕು ಬರ್ಪಡ ಚಳಿ ಆಪುನ ಕಾಯ್ಕು ಇಂಚ ಅಂಚ ಮನುಷ್ಯಗ ಒಂಜಿ ಚಳಿ ಬರ್ಪುಡನ ಬೋಡು ಆಂಡಲಾಯ್ ಪಂಡೆ ಪಾತೆರ ಪಿಸಿರು ಬಂಡೆ ಎಂಕುಲು ಇರುವೆರು ಇತ್ತೇನೆ ಪೋದು ಕಂಜಿನ ಕಡಪ ಆಶೀರ್ವಾದ ಕತ್ತಲೆ ಆವಡು ಬೊಲ್ಪು ಆಡು ಎಂಕು ಕನೋಡು ಆಯ್ನಾತು ಬೇಗ ಪೋದು ಬರ್ಪ ನೀರು ಮುಟ್ಟಂದಿಲ್ಲ ಕರ ಈ ಬಪ್ಪು ಮಲ್ಪ ಜೀವನಡು ಬೇಗ ಕತೆ ಮುಗಿಸಿ ಬರ್ಪ ತುದವರೆಗೆ ಬತ್ತ ತುಲ ತುದವರೆಗೆ ಬತ್ತ ತುಯ್ಯನ ತುಯ್ಯ ಪೊಳ ಪೊಳ ನೀರಿಡ್ತೆ ಹೆಂಚಿನ ಒಂದುಂಟು ಪುಳು ಕಲ್ಲಿಂದ ಎತ್ತ ಮಂತ್ರ ಬಾರ್ದಾಗಿ ಮಾಡಿ ಅದನ್ನ ಆ ಬಾಯಿ ನಿಂಚನ ಬುಡ್ರ ಬಲ್ಲಿ ಕಂಜಿನ ಉಲೈ ಪಾಡ್ದು ತಿನ್ಪುನ ಗತ್ತಿಟ್ಟುಂಡು ತಲದ ಬಾಯಿನ ಸೆರೆತದ ಕಂಜಿನ ಬದುಕಾಯ ನಮ್ಮ ಮೊದಲನ್ನು ಬಿಚ್ಚಾದ ಬಾಡಿಯ ಬಿಚ್ಚಾದ ಬರೆದು ರಡ್ಡು ಸೇಲು ಮಲ್ತು ಬಾಡಿಯ ಅದನ್ನ ಗತುಲ ಈ ಪೆದ ಇದಕ್ಕೆ ದಕ್ಕಿಯ ಖಂಡು ಆ ಪೆದ ಖಂಡ ದಕ್ಕಿಯ ನಡುಟು ಬತ್ತಿನ ಬಾಯ ಪಾತರ ಪಂಪು ಒರಾನೆ ದೇವೇರ್ನ ಅನುಗ್ರಹ ಬತ್ತಿಲಕನೆ ತುಲ ತುಯ್ಯನ ನರಮಾಣಿ ಅತ್ತಿ ಮಿರಿಲೋ ಕಡಿತ್ತಿನ ನಮ್ಗೆ ಆಶೀರ್ವಚನ ಮಲ್ತೆ ಆಶೀರ್ವಚನ ತಾಯಿಗೆ ಚಾಪಡ್ದಾಸ್ಕರ ಎಂಚಿನ ಮೊದಲ ಐಕ ಆಶೀರ್ವಾದ ಶಾಪ ಇನಿಕೊಂಡಿಡ ಆಶೀರ್ವಚನ ಮಲ್ತಿನಕ್ಕೆ ಬೆಲೆ ಹೆಚ್ಚು ಪಾತಿರ್ನ ಅಂತ ಜಾಸ್ತಿ ಬೆಲೆ ಹೆಚ್ಚು ಅಂಚಿನದು ಮೊದಲ ಒಂದೆರಡು ಪಾತಿರ್ದು ಬೋಂಡು ಮಿರಿಲೋಕದ ಎನ್ನ ಕೈ ತಾಗಿ ನಡೆಗೆ ಶಾಪ ವಿಮೋಚನ ಆಂಡು ಬಬ್ಬು ಶಾಪ ವಿಮೋಚನ ಆಂಡು ಬಂದು ಅಂಚಾಡ ಯಾನು ನಿನ್ನ ಬುಡುಪೂಜೆ ಅಂತ ಬಂದು ನೀನೆಲ್ಲ ತಿನ್ಪುಂಡ ಮೊದಲ ಅತ್ತಿಯ ಗಂಧರ್ವೆ ಬಂಡೆ ಈ ಮಲ್ತಿನಂಚಿನ ಈ ವ್ಯವಹಾರಗೆ ಈ ಧರ್ಮಗೂ ಮೆಚ್ಚುದೆಂಕ ಮಂತ್ರನ ಕಿವಿಗೆ ಉಪದೇಶ ಮಲ್ತನೆ ನನ್ನರ್ತಿ ಮಂತ್ರ ಬಬ್ಬು ಮಂತ್ರದ ಬಬ್ಬು ಅತ್ತ ಉಂಡೆ ಅಂಚಂಡ ನಮ್ಮ ದಾಲ ಮಲ್ಪೊಡಂದ ಅತ್ತೆ ಲೋಕ ಸೇವೆ ಅಧರ್ಮ ಒಲ್ಪಾಪುಡು ಧರ್ಮ ರಕ್ಷಣೆ ಮಲ್ಪೊಡು ಓಲು ತೊಂದರೆ ಹಾಪುಡು ಭಂಗ ಆರೋಗ್ಯ ಎಂಚಿನ ತೊಂದರೆ ಬರ್ತದ ಈ ಬಬ್ಬು ಒಂಜಿ ಸರಿ ಮಲ್ಪೊಡು ನಿನ್ನ ನಾಲಿಗೆನೆ ಸರಿ ಮಲ್ಪೊಡು ಈ ಮಿತ್ತುದು ಒಂದು ಬೊಂಡಂತೂ ಒಂದುಲ್ಲ ಎಂದೆಲ್ಲ ಬೊಂಡು ಈ ಕಡೆ ಬಂಡಿ ಹೆಚ್ಚಿನ ನಿನ್ನ ಮಂತ್ರದ ಒಂದು ತಿತ್ತು ಬೂರ್ಲೆ ಬಲ್ಪಡ ಅಂಚ ಮತ ವ್ಯವಹಾರ ಮಲ್ಪರ ಬಲ್ಲಿ ಮಂತ್ರದ ಉಪದೇಶ ಮಲ್ದಿನಿ ಎಡ್ಡ ಕೆಲಸ ಹಾಳು ಕೆಲಸ ಮಲ್ಪರ ಬಲ್ಲಿ ಬೊಂಡೆ ಬರ್ಪಿನ ಎದ್ದೆತ್ತ ಅಂಚ ಅತ್ತಿಯ ಮಾತ ಮಿತ್ತಬಹುದು ನಮ್ಮ ದೆತ್ತದ ಪರವಾಗಿ ಏನಗೆ ಏನೋ ತೊಂದರೆ ಉಂಟ ಆ ತೊಂದರೆ ನಿವಾರಣೆ ಮಲ್ತನ ನಮ್ಮ ಧರ್ಮ ರಕ್ಷಣೆ ಮಲ್ತಿಲ್ಲ ಕೆರಾಪುಡು ಬಪ್ಪು ಎಡ್ಡೆ ಕೆಲಸ ಮಲ್ತ ಅಂದು ಲೋಕಗೂ ಗೊತ್ತಾಪುಡು ದೇವರೆಲ್ಲ ಕಂತಿನ ಕೆಲಸ ಮಲ್ತಂಡ ಲೋಕಂಡು ದೇವರನ್ನ ಜಾಗಡ ದೀಪೇರಿ ಜನಕುಲ್ ಮೆಚ್ಚುವೇರಿ ನಮ್ಗೆ ಮೆಚ್ಚಿಗೆ ಬೊಡ್ಚಿ ಧರ್ಮ ರಕ್ಷಣೆ ಮಲ್ಪಡ ಕೆಲಸ ನಮ್ಮ ಪಾಸ್ತಾಲಕನ ಕೆಲಸ ಮಲ್ಪಡು ಹೋಯ್ತು
ಬಸರದನ್ನು ನಮ್ಮ ಈ ಪುಣ್ಯ ಭೂಮಿ ತುಳುನಾಡು ಈ ತುಳುನಾಡು ಅವೇತೋ ರಾಜವಾಣಿ ತಲಾಗಲು ರಾಜ್ಯವಾರಣೊಂದುಲ್ಲೇರು ಅವೆಟ್ಟು ಒಂಜಿ ಪುದರ ಬೋಯಿನ ಚಿತ್ರ ಊರು ಬಂಡ ಎನ್ನ ಊರು ಬಯಲಂಗಡಿ ಮುಲ್ಪದ ರಾಜಸ್ಥಾನ ಎನ್ನ ವಂಶ ಪಾರಂಪರ್ಯವಾದ ಅಪ್ಪಾಜಿದು ಬಕ್ಕ ಎನ್ನ ತರಕು ವೈದು ಹೊರ್ಲ ರೀತಿಡಿ ಯಾನು ಈ ಧರೆನ ಆಳ್ವಿಕೆನ ಮತ್ತೊಂದಿಲ್ಲ ಏಪಲ್ಲರ ಕನೆ ವಿಧಿ ವಿಧಾನ ಪೂರ ಕಾರ್ಯ ಪೂರ ಮುಗಿತದು ಸಭಾ ಪ್ರವೇಶನ ಮಂತ್ರಾನು ಆಹಾ ಎನ್ನ ಪ್ರವೇಶ ತುನಗ ಸೇರಿದ ಚಿತ್ತನ ಪ್ರಜೆಗಳು ಮಾತಿರಲ್ಲ ಅರಸುಲು ಒತ್ತಿರ ಪಂಡ ಚಿತ್ತನ ಗೌರವ ರೀತಿಡಿ ಅಂಕ ಘೋಷಣೆ ಪಾಡೊಂದಿಲ್ಲೇರಿ ತೂದನಗ ಮನಸ್ಸಿಗೆ ಮಸ್ತ್ ಸಮಾಧಾನ ಆವದುಂಡು ಎನ್ನ ಮಂತ್ರಿವರ್ಯರು ಇಡುಮಟ್ಟ ಬರಡಿತ್ತನು ಮಂತ್ರಿವರ್ಯರು ರಾಜ ಬೊಕ್ಕಲತ್ತರ ಬೊಕ್ಕಲ ಹೇಳಿಯ ಪುನಃ ತಂದ ತಿರ್ತು ಬರ್ಪುಜಿ ಅವನಿಗೆ ನಾಯಿನ ಮಂಡ ಇದು ಬುದ್ಧಿ ಮಾತಾರ ಈರ್ನ ನಡವಳಿಕೆ ಅಂಚ ಉಂಡು ಈ ಪ್ರಜೆಗಳನ್ನ ಆಳ್ವಿಕೆ ಮತ್ತೊಂದಿಲ್ಲ ದಾದಲ ಒಂಜಿ ಕುಂದು ಕೊರತವರನ್ನ ಲೆಕ್ಕಾಕಲೇನೆ ಯಾವುದು ಒಂದಿಲ್ಲ ಅಂಚಾದಿಪ್ಪುನ ಎರಡ ಒಂಜಿ ನಿತ್ತ ಸಭೆಟಿಕೆಯನ್ನು ಯಾನು ಎನ್ನ ಪ್ರಜಾವರ್ಗಲೇಗೆ ದಾದಂಡಲ ಒಂಜಿ ತೊಂದರೆ ಬಾಯ್ತಿತ್ತಂಡ ಇನ್ನಿತ್ತ ಸಭೆಟ್ಟು ಬಲ್ಲೆ ದಾದಗೆ ತಾನನ ವಿಶೇಷತೆ ಉಂಡೋ ಇರೇನ ಸಾಧನೆ ಕಾಪುನಿಯಾನು ಏಪಲೀರು ಬರ್ತು ಬರ್ಪುನಾರು ಅಂದಪ್ಪ ಆಂಡ ಇನಿಕಾನಾಗ ಒಂತೆ ತಡಾದ ಬತ್ತಾರ ಅಂದು ದಾದಾಲ್ಪು ನೀರೊಂಜಿ ಪನೀತ್ ಕೆಲಸ ಕೊಡ್ತಾರ ಕೆಲಸ ಕೊರೋಡೆ ಜಿಂದ ಪನೀತ್ ಕೆಲಸ ಮಲ್ಪರ ಕಂಡದ ಪುನಿ ಇಟ್ಟಬಹುದು ಬತ್ತ ಅಂದ ಜನಕಲ್ನ ಹೆಂಚಿನ ಪಾತೆರ ಇರ್ನ ಬಗ್ಗೆ ಜನಕುಲಿನ ಪಾತ್ರ ಕ್ಷೇಮ ವಿಚಾರಣೆ ಮಲ್ಪಡು ಮಂತ್ರ ದಾದ ಜನಕುಲು ಬಂಪಿನ ಒಂಜೆ ದಾನೆ ಇರದು ಜೋಡಿಜ್ಜಿಗೆ ಇರದು ಸರಿಯಾಗಿ ನಂಚಿನ ಜತೆತ್ತ ನರಮ ಸರಿ ಸಮಾನತೆ ಯಾರಲ್ಲ ಇಜ್ಜರಿ ತುಳುನಾಡು ಇರದು ಸರಿ ಇಜ್ಜಿಗೆ ಬಂಡ ಇರದು ಸರಿ ಸಮಾನತೆ ಚಪಾಲನೆ ಮಂತ್ರಿಲೆ ಇರು ನರಮನೆ ಹತ್ತಿಗೆ ಎಲ್ಲಾರು ಬಂದ್ಪು ನೀರು ನರಮನೆ ಹತ್ತಿಗೆ ಭೂತನಾರು ಅಂದ ಭೂತನಾರು ನರಮನೆ ಹತ್ತು ಬಂದ್ರು ಪಾತಿರದ ಅರ್ಥ ಇಂತ ಅರ್ಥ ಇರು ನರಮನೆ ಹತ್ತಿ ಇರು ದೇವರು ಓ ದೇವರು ಇರು ದೇವರಿಡ್ದು ಅಂತ ತಿರ್ತು ನರಮಾನ ಹಿಡ್ದು ಅಂತ ಮಿತ್ತು ದೇವರಿಗೆ ಸಮಾನನ ದೇವರಿಗೆ ಸಮಾನ ಚೆಪ್ಪೋಡು ದಾಯಂದು ಮಂಡ ಅಕ್ಕಿನ ಅಂಚಿನ ತೂತೆಯ ಇರು ಎತ್ ರಾಜ ತತ್ ಪ್ರಜಾ ಇರ್ನ ಲೆಕ್ಕನ ಇರ್ನ ಪ್ರಜೆ ಕುಲ್ಲೇರು ಇರ್ನ ಪ್ರಜೆ ಕುಲಿರೇಗ ಬಾಯಾರ ಇರ್ನ ಬಗ್ಗೆ ಇರ್ನ ಆಳ್ವಿಕೆದ ಬಗ್ಗೆ ಮಾತ್ರ ಬಾರಿ ಪೊರ್ಲುಡೆ ಕೊಂಡಾಡ ಸುಳ್ಳೇರು ಬಾರಿ ಪೊರ್ಲುಡೆ ಪಾತ್ರ ಸುಳ್ಳೇರಲ್ಲ ಇರ್ನ ಆಳ್ವಿಕೆಗೆ ದಾಲ ಕುಂದು ಕೊರತೆ ಬರಂದಿ ಲೆಕ್ಕ ಇರ್ ಬಾರಿ ಪೊರ್ಲುಡು ತೂ ಒಂದು ಲರ್ಗೆ ಆಗ್ಲಿ ಅಂದ ಅತ್ತೆ ಮೇರೋ ಅಂಚಿ ಬಡಕಾಯ್ದ ಅಂಚಿ ಮೋಯರು ಬಡಕ ಸ್ವಲ್ಪ ಹೆಂಚಿನ ಪುಗರ್ಲು ಗೊತ್ತುಂಡೆ ಕೃತಾಯುಗ ತ್ರೇತಾಯುಗ ದ್ವಾಪರ ಯುಗ ಕಲಿಯುಗ ಇತ್ತೆ ಆ ಕೃತಾಯುಗ ಒಟ್ಟು
ಶ್ರೀರಾಮ ದೇವರಿತ್ತಿನ ಅಂಚ ಈರಿಗೆ ದೋಪರ ಈಗಡು ಕೃಷ್ಣ ದೇವರ ಇಚ್ಚುಳ್ಳೇರ ಅಂಚ ಈರಿಗೆ ಕಲಿಯುಗಡು ಈರೇ ದೇವರು ಕಂಡ್ಬೇರೆ ಈರನ್ನು ಶಾಶ್ವತ ದೇವರು ಬಂದು ಪುಕಾರೆ ನಾನಾ ಧರ್ಮ ನ್ಯಾಯ ನೀತಿ ಪೂರ ಇರಡ ಉಂಡು ಕಲ್ಕೊಂಡು ಬರ್ತೇವೆ ಒಂಜಿ ಸಮಯಡುಗೆ ಈ ಗೂಡುಡು ದಾಲ ಇತ್ತದಿಂದ ಬಂದ್ಪೇರು ಅಂಡ ಈ ಗೂಡುಗು ಬರೋಡಾಂಡ ಪಗೆಲುಗಳ ಬರೋಡಾಂಡ ತೂಟ ಮತದ ಬರೋಡು ಒಂದು ಪಂಪಿನ ಒಂದು ಪಾತ್ರೆಗೆ ಈರ್ಲ ಬುದ್ಧಿವಂತಿಗೆ ಕಾಡುನು ಹೋದು ನಾಡು ಮಲ್ತಿನ ನಾಡು ಮಲ್ತಾರೆ ಅಲ್ಪ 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 ದಾರಿ ದೀಪಲು ಬೆಳಗಾಯರು ಅಂಚಾದು ಪುನಗ ನುಪ್ಪುದಾಂತಿನ ಕಲೆಗೂ ನುಪ್ಪುವರಿಯರಿಗೆ ಕೆಲಸದಾಂತಿನಗಳಿಗೆ ಕೆಲಸ ಕೊರಿಯರಿಗೆ ಬುದ್ಧಿ ಬರುವುದಾಂತಿನ ಕಲೆಗೆ ಬುದ್ಧಿ ಬರವರಿಗೆ ತರತೂದು ಎಣ್ಣದಾನ ಮಲ್ತಾರ್ಗೆ ಎಣ್ಣೆ ತರಕ್ಕೆ ಮಾಡ್ನ ಈತ ಪೂರ ಏನು ಪುಗರೊಂದು ಲೇರ ಅರಸುಲೆ ಅಂಚಾದು ಪುರಗ ಪುಗರೊಂದೇ ಉಳ್ಳರೆ ಅದು ಒಂದಿತ್ತ ವಿಷಯ ಒಂಜಿ ಬಾರಿ ಮಲ್ಲ ಈ ಸರ್ ವಿಷಯ ಸಮಸ್ಯೆನ ವಿಷಯ ಸಮಸ್ಯೆ ಅಲ್ಲ ವಿಷಯ ಅಲ್ಲ ಸಮಸ್ಯೆ ಸಮಸ್ಯೆದನ್ನೇ ವಿಷಯ ದಾದಾಗೆ ಒಂಜಿ ಅಂಚಿ ಕಾಡುದಂತಿದ್ ಮಲ್ಲ ಪಿಲಿ ಪಟ್ಟಾಯಿಡೊಂಜಿ ತೆನ್ಕಾಯಿಡೊಂಜಿ ಒಟ್ಟಾಡೊಂಜಿ ತೆನ್ಕಾಡೊಂಜಿ ಪಿಲಿಯ ಕಾಡು ಜೈದು ನಾಡುಗ ಜೈದಾನ ನಾಡುಗ ಜೈದು ದಾದಾ ಪಿಲಿತ್ತ ಮಂಡೆ ರಡ್ಡು ಉಂಡಿ ಸರಿ ಅಂಚಿದೊಂಜಿ ಮಂಡೆ ಇಂಚಿದೊಂಜಿ ಮಂಡೆ ಅಕ್ಕಲಕ್ಕಲೆ ಬೆತೆ ಬೆತೆ ಆಗ್ತಿದೆ ಅಕ್ಕಲಕ್ಕಲೆ ಕೊರೊಂಡು ಪಿಲಿತ ಮಂಡೆ ಮಂಡೆ ಪಿಲಿ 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 ಪಿಲಿಕ್ಕುಲು ಬತ್ತದು ನಾಡಿಗೆ ಬತ್ತದು ನಂಗೆ ಉಪದ್ರ ಕೊರೊಂದುಲ್ಲೇರು ಓ ఆయన ಅಜ್ಜಿನೇ ಬತ್ತೊಂದು ಗೊತ್ತು ನಂಜಿ ಪಿಲಿ ಪನೋಚ್ ಮಾರೆ ಈ ಸಬೆಟ್ಲ ಅಜ್ಜಿ ಬೋಂಡದಾನಿ ಆನ ಪಿಲಿಕ್ಕೆ ఆయన ಅಜ್ಜಿ ಇಷ್ಟ ಆಗ್ತದೆ పిలి వత్తు జైదుని కాడు బుడుతు నాడుగు పిలి జైదుండు బొక్క ಅವ್ಯತ್ತು ಒಚ್ಚಾಂದಿನ ಮತ್ತು ತೊಂದರೆ ಕೊರೊಂದುಂಡು ಕಷ್ಟ ಕೊರೊಂದುಂಡು ಅಂದ ಅವ್ಯತ್ತು ಒಕ್ಕ ಬತ್ತದ ನಮ್ಮ ಕೆದುಕು ಕಂಡೋಗು ಒಕ್ಕ ನಮ್ಮ ಕೊಟ್ಟೆಗಳ ಸಮೇತ ಮುಕ್ಕಿದ್ದು ನಮ್ಮ ಬೆತ್ತ ಪೂರ ತಿನ್ನೊಂದುಂಡು ಅರಸು పెద్ద కంజి కైకొంజలు కిదెట్టి ఇచ్చ పూర మాయకాదు పోతును మంత్రి వర్లే ఓ కాడు విత్తొచ్చద రడ్డు పిలిక్కులు పిలిక్కులు ఏపల కాడు రేపోడు నాడుగ చెప్పర వల్లి నాడుగ చెప్తుందండ ఈ ఊరు రాజే గుడురా పిలిక్కులు గుడురా వల్లి రడ్డు పిలిక్కులు ఈ నాడుగ జత్తదు ఎన్న ప్రజక్కులేక తొందరగా కొరందుల్లారా కేండిది అరసే మణిపందెక్కులునా బల్లే బల్లి కేళ్ళెన్న పాతెరను ఒంటి దక్లేన తయారు మల్పులే కత్తి కొడరి బిరు బొగరి నేను మాతల బదల వల్లే యాళ్ళ బోంటికి సరి జప్పునే ఆ రడ్డు పిలిక్కులని కేర్పునే తడ మల్పులు సరియత్తు నిక్కల్ల ఎన్నట్టుగా
ಜತ್ತದು ಬೋಂಟದೇರ್ನೇ ಯಾನು ಆಂಡದಾದ ಬೋಂಡು ಏ ಪಲ್ಲೆ ಕಣ್ಣೆ ಬೋಂಟೆ ಈ ತತ್ತು ವಾ ಉದ್ದೇಶದಿಂದ ಯಾರು ಬೋಂಟೆಗೆ ಜೈದೇನ ಆ ಉದ್ದೇಶ ಈಡೇರಿಜೆ ಅಂಡ ಆ ರಡ್ಡು ಪಿಲಿಕ್ಕಿಲೇನು ಎಂಕು ಕೆರಿಯರ ಆಯ್ತು ಏತ್ತು ಬೋಂಟೆ ದೇರ್ಲೋ ಎನ್ನ ರಡ್ಡು ಆ ಪಿಲಿಕ್ಕುಲು ಕಣ್ಣು ತಿಕ್ಕಿಜ ಅಂಡ ಎನ್ನೊಟ್ಟು ತಿಕ್ಕಲತ್ತು ಆ ಮಂತ್ರಿ ವರಿಯರು ಓಡೆ ಬೋಯರ್ ಆ ಮಂತ್ರಿ ವರಿಯರ ಅರಸುಲ್ ಎತ್ತೀರ ಅರಸುಲು ಅಂದ ದೇವರೇ ಮೂಲರ ನಿಕ್ಕಲು ಎನ್ನೊಟ್ಟು ವೈದ್ಯನ ಅಂದ ಅಂದು ದೂರ ಹೋಗ್ತೀನಿ ಎಂಗುರು ಮೂಲೆ ನೀರು ಬರಂತ ಏನ ನೀರು ಬರಂದಿತ್ತೇನೆ ಯಾನುಂಡತ್ತೆ ಆ ಪಡ್ಡೆ ಬೆಟ್ಟು వచ్చి పిలి వాల్తలే కాండు ఆ పిలిత బెరి వతదు పోయింది ఉందోగే పోయింది యాను ಯಾನಾಯನ ಬೆರಿಯ ಹೋಯ್ನಿ ಪಿಲಿತ್ತ ಬೆರಿಯ ಹಿಂಗಿ ಹೋಯ್ನ ಅತ್ತು ಪಿಲಿ ಅಲ್ಲ ಇದೆಲ್ಲೆತ್ತ ಯಾರ ತುಯ್ಯ ಮಂತ್ರಿ ಪಿಲಿತ ಕಿನ್ನಿ ಈರುಲತ್ತೆ ಎದುರು ಬಲ್ತೋದಿತ್ತಾರೆ ಈರಣ್ಣ ಪಿರಿಬಾರ್ದು ಪಿದಿ ಬಲ್ತೋದಿತ್ತು ಗೊತ್ತುಂಡೆ ಆ ಶಾಲುಂಡತ್ತೆ ಅಲ್ಲ ಅಲ್ಪ ಬುದ್ಧಿ ಹಂಡಿತ್ತು ಅಲ್ಪನ ರಬಸ್ಸಾಗ ಅಂಚಿಂಚಿ ತುಯಿ ಜರಿಸಿದೆ ಬಲ್ತೀನಿ ಅಂತ ಮತ್ತೆ ದಯ ಗೊತ್ತುಂಡ ಆ ಪಿಲಿನವರ ಪತ್ತೋಡು ಹೋಗಂಡದ ಅವು ಪಿಲಿ ಹತ್ತು ಅವು ತೂವರ ಎಲ್ಲಿರ ದಾದ ಮಲ್ಪುನ ಮಂತ್ರಿ ವರಿಯರೇ ಕಾಡಿಗೆ ಬೈದ್ರಂಚದ ಕಷ್ಟ ಎಂಕ ನಿವಾರಣೆ ಮಲ್ಪರಾಜೆ ದಾದ ಪರಿಹಾರ ಪಲ್ಲೆ ನಿಕ್ಕಲಿ ಅರಸುಲೆ ನಾನೇ పిలి నాకు అవతర ఆయిది బండున్నారా అంటే ఎగ్గులు పండగ ఇరువేర్లో ఉండత్త ఎగ్గులు కొంచెం ಕೆಲಸ ಮಾಡ್ತಿದೆ ಬೈದ ಉಪಾಯ ಉಂಡು పిలి వయసరి నాకు ನಮ್ಮ ಕೈಗೆ ತೆಕ್ಕೊಂಡು ಆಯದಿಂದ ಆಗದಿದ್ದೊಡೆ ಉಪಾಯ ಉಪಾಯ ಉಂಡಿತ್ತು ಅಂದ ఎత్తుల చూరు తుమ్ము పోయే పండుగ బేజారు మల్పొచ్చి ఈనడ కేనందనే ఎగ్గులు తుమ్ము పోయింది ಅಂದ దయ ಗೊತ್ತುಂಡಿ ನಮ್ಮ ಊರು ಬೈದಿನ ಕಷ್ಟ ನಮ್ಮನೆ ನಿವಾರಣೆ ಮಲ್ಪೊಡು ಅಂಚ ಅದು ಪುನಗ ಈ ಇಜ್ಜೆಂಡಲ ನಂಗೆ ವರ ನಮ್ಮ ನಿರ್ಣಯಗೆ ತರೋಲಿ ಅಂಚ ಪಿಲಿಗೆರ್ಪಿನ ಉಳ್ಳಿ ನಮ್ಮ ಊರು ಪಿಲಿಗೆರ್ಪಿನ ಇಲ್ಲಿ ಬರ್ತುನೆ ಇಡ ಮುಟ್ಟೆ ಇಡ ಮುಟ್ಟೆ ಇಚ್ಚಿದ ಪಾತ್ರೆ ಹೊಲ ಕಾಡ್ದ ಬರೀ ಟಿಪ್ಪುನೆ ಅರೆಗೆ ಎಟ್ಟೆ ಪರಿಚಯ ಉಂಡು ಆರ್ಲ ಆಯ್ಲ ಒಟ್ಟಿಗೆ ಹೊಲ ಕುಲ್ಲು ಅಂತಿರದನ್ನ ಅಂದ ಮಾರೆ ಬಂದ್ಬಿನೇವ್ರಿ ಬಾರಿ ಪಿಲಿಗೆರ್ಪಿನಾಯಿ ಮಾರೆ ಬಂದ್ಬಿನಾಯಿ ಆಯೇ ಮುಂಜಿ ಉಂಡತ್ತೆ ಯಾನು ಕೇಂದ್ರ ಜವನಾದಿಗೆ ಸಮಯೊಡಿಗೆ ಅಜಿಪ್ಪ ಪಿಲಿನ ಕೂಡ ಕೆರ್ತೆಗೆ ಅಜಿಪ್ಪ ಪಿಲಿನ ಕೆರ್ತೆಗೆ ಸೀದಾ ಅಜಿಪ್ಪೆಗೆ ಐದು ಬೊಕ್ಕ ಇತ್ತೆ ಸ್ವಲ್ಪ ಬೋನಾಗ ಸ್ವಲ್ಪ ಅದಾಡ ಹತ್ತು ಬೊಕ್ಕೊಂಡ ಅಜಿಪ್ಪ ವಾಯಿನ ಕೂಡ ಎಣ್ಣೆ ನನ್ನ ಮುಪ್ಪ ಪಾಂಡ ಧಾನ್ಯ ಒಂದು ಪಿಲಿನ ಒಟ್ಟು ಮಾಡು ಅಜ್ಪೊಡು ಸ್ವಲ್ಪ ಹೋಯ್ ಇತ್ತೆ ಒಂದು ಪ್ರಾಯ ದಂಗಡತ್ತೆ ಐಕತ್ತೆ ಮನೆ ಕುಲ್ದಿ ಅಪ್ಪಣ್ಣ ತಡದ ಮಲ್ಪುನು ಆ ಮಾರನ ಲೆಪ್ಪರ ಬಂತೆ ಎಂಕುಲ್ ಬರ್ರೆ ಪಂಡದೇ ಇದೆ ಇವತ್ತು ಬೈದಿನಿ ಅಂದೆ ಕಮ್ಮಿದ ಜನಕ್ಕಲ ಅಂತ್ರಿಲೆ ಈಗ ಬಾರಿ ಹುಷಾರುಲ್ಲರಿಗೆ ಆಯವ್ಲ ಹಚ್ಪ ಒಟ್ಟು ಪಾಂಡಾಗ ಮೇರೆ ಮುಪ್ಪಾಂಡಲ ಪಾಡು ಅಂತೀರು ಒಟ್ಟು ಅಂದ ಗೊತ್ತಾಪುನು ಪಾತ್ರೆಗೆ ಏನಂದ್ರೆ ಗೊತ್ತಾಪುನಿ ಆ ಪಿಲಿ ಒಟ್ಟು ಪಾಡ್ತೀನಿ ಮೇರೆ ಎಲಿ ಒಟ್ಟು ಪಾಡು ಹೆಚ್ಚಾಡು ಪಾಡ್ದತ್ತೆ ಸ್ವಲ್ಪ ಅತ್ತ ಲೆಪ್ಪ ಬೇಗ ಬರ್ರೆ ಬಂದ ಈತೆ ತಾನಿ ನರಕುರೆ ಮಾರಿ ನರಕುರೆ ಇಲ್ಲೇನೆಯಾ ಮಾರೆ ಬಂಡೆ ಮಾರೆ ಬಂಡೆ ಇಮೇಲೆಯಾ ಅಂದ ರಸುಲ್ಲೆತ್ತರ ಅಪ್ಪನಂಡು ನಾನೆಲ್ಲಿದ್ದರು ನಾನೆಲೆತ್ತುನ ನಿಮಗೆ ವಿಷಯ ಗೊತ್ತಿಜ್ಜೋಡ ಬಂದು ಬೈದಿರತ್ತ ತೆಮ್ಮಗು ಮತ್ತೆ ಸರಿ ಕಟ್ಟಿ ಮರ್ತು ಮಲ್ಕೊಡು ಪ್ರಾಯ ಪ್ರಾಯ ಮಾರ ಅಡ್ಡಾಯಿ ಕಾಡುರ್ದು ತೆಂಕಾಯಿ ಕಾಡುರ್ದು ಒಂಜೊಂಜಿ ಪಿಲಿಕುಲಿ ನಾಡುಗ ಜಾಯ್ದಾಗೆ ಅಕ್ಲಿ ಆ ರಡ್ಡು ಪಿಲಿಕುಲಿನ ಈ ಮೂಜಿ ದಿನತ್ತೊಲಾಯಿ ಅರಸುಲೆ ಬಜಿ ಮಾರತ್ತು ಜವನದಿಗೆ ಪೊರ್ತು ಒಂಜ ಆತ್ ಪಿಲಿಕ್ಲೇನ ಕೆರ್ತು ಜಯ ಆತಿನ ಜಯ ಸೇವೆ ಓ ಜಯೇಶನಿತ್ತ ಪಿಲಿ ಕೆರ್ತು ಜಯ ಮಾಡಿದಿನ ಬಿರುದು ಬಿರುದು ಬರ್ತೋಲಿ ಅಂಡ ಇನ್ನೊಂದು ಪಿಲಿ ಬತ್ತೇಡ ರಟ್ಟು ಪಕ್ಕ ನಮ್ಮ ಬಿರುದು ಗೊತ್ತ ಅರಸುಲ್ಲು ಇಲ್ಲಿ ಅತ್ತೆ ಎಲಿ ಅದು ಹೆಚ್ಚಿನ ಯಾನಿಗೆ ಬಂದಿರತ್ತ ಅರಸುಲ್ಲ ಇದ್ರು ಬಾಯಿ ಜಪ್ಪರೆ ಬಲ್ಲಿ ಬಾಯಿ ಜಪ್ಪರೆ ಅಂತ
ಅವಡೆ ದೀಪೇಂದ್ರ ಬಕ್ಕ ಇಚ್ಚಿನ ಬಕ್ಕ ಈ ಏತ ಬಿಲಿಗೆ ಅತ್ತ ಈ ಬಿಲ್ ಈಗೇನ ಬಂತೀನಿ ನಿಕ್ಲು ಮಂದಿರ ತೆಕ್ಕು ನಾ ಮೂಜಿ ದಿನ ತುಲ ಇಡುತ್ತ ಅರಸುಲು ಬಂಡೆ ಇಲ್ಲಿ ಕೇರ್ದು ಕೊರೋಡು ಮೂರ್ಜಿನ ತುಲ ಮರಣ ದಂಡನೆ ಒಳಗಾಪ ಸುಳ್ಳು ಹೆಚ್ಚಿನ ಮಾರಯ್ಯ ಈ ಪಾತ್ ಅರಸುನ ಕಟ್ಟಾಣೆ ಮಾಡೋದಿಲ್ಲ ಇನ್ನಿರ್ದು ಮೂಜಿ ತೊಲೈ ಆ ರಡ್ಡು ಪಿಲಿಕಲ ಮಂಡೆ ಎಂಕು ಬೋಡು ಇಜ್ಜಿಂದ ಇನ್ನ ಮಂಡೆ ಆ ಕಣ್ಗಾಯಿ ಮರತ್ತ ಮೇಲ್ ಆಡ್ಕಿಡುವೆ ಇತ್ತ ಪೋದು ಕೆರ್ದು ಬರಡು ಪೋಪಿನ ಇಂಚನೆ ಮಲ್ಲತ್ತು ನಾ ಬೂಡದ ಮರ್ಯಾದೆ ಬಂಡದು ಏಳು ಕಲಸ ಅರಿ ಏಳು ತೌತೆ ಏಳು ಮಸಾಲೆದ ಗಂಟು ಪೂರ ಕಟ್ಟೊಂದು ಪೋಡ ಅಲ್ಪ ಕಟ್ಟದೀತ ಅವೇನು ಪತ್ತೊಂದು ಪೋ ನನ್ನ ಇಂಚಿನ ಉಂಡು ನಾವು ಅರಸುಲು ಬಂತೀರಾ ಮರ್ಯಾದೆ ಕೊರಡತ್ತ ಮರ್ಯಾದೆ ಮುಚ್ಚು ಬಾಯಿ ಮುಚ್ಚು ಈ ಸುರು ಫೋನಾಗತ್ತೆ ಮುಂಚೆ ನೋಡಿದ ಅಜ್ಪದ ಒಟ್ಟು ಅಜ್ಪ ಬಿಲಿ ಕೆರ್ತತ್ತ ಐದು ಮುಪ್ಪ ಮುಲಿ ಕೇಳಿಗಾರನಾಗ ಆಯ್ಕೊಂಡು ನಾನೊಂದು 10 ಸೇರು ಕರ್ರೆ ಬಲ್ಯ ಫೋನ ಮರ್ದು ಶಾಂತಯ್ಯ ಬೊಕ್ಕಬೊಮ್ಮ ಈ ಮಾರಣ ತೂದಾನಗೊಂಡತ್ತ ಇಂಕ ದಾಲ ವಿಶ್ವಾಸ ಪುಟ್ಟೊಂದಿಜ್ಜಿ ಹೌದಾಗಿ ಎಂಚ ಒಳ್ಳೆ ಪಿಲಿಗೆರ್ಪುನ ಆಯ್ ಜವಾನಾದಿಗೇಡು ಮಸ್ತ್ ಮಾತು ಅಟ್ಟಪ್ಪನ ಕೊಡ್ತೇನೆ ಪ್ರಾಯತ್ ನಾತೆ ಆಂಡ ಈ ಅರಸು ಮಲ್ಪನ ಪ್ರಯತ್ನ ಏಪಲ ವಿಫಲ ಅವರವಾಗಿ ಅವಕ್ಕೋಸ್ಕರವಾದ ಎಂಕುಲುಪುನ ಇರೆ ಬಿಡುವನ ಒಂಜಿ ಡಂಗುರ ಸಾರಿ ಸಾವ ಎಂಚಿನಿಗೆ ಅವು ದಾದಂದು ಗೊತ್ತುಂಡೋ ದಾದಗೆ ಆ ರಡ್ಡು ಪಿಲಿಕ್ಲೆನಿ ಏರಾಯ ಕೇರ್ಪೇನ ಆಣ್ ಕಿರಿಯಂದ ಎನ್ನ ರಾಜ್ಯದ ಅರ್ಧ ರಾಜ್ಯ ಆಣ್ ಗೆರಿಯಂದ ಅಂಡ ಪೊಣ್ಣು ಗೆರಿಯಂದ ಅಂಡ ಈ ರಾಜೆ ಏಪ್ಪಲ ಪೊಣ್ಣುಲಕ್ಲ ಪೊಣ್ಣು ಜೋಕುಲ್ನ ಏಳಿಗೆನ ಬಯಸು ನಾಯಿ ಇತ್ತದ ಕಾರಣ ಪೊಣ್ಣು ಆ ರೀತಿಯ ತಿರ್ತಿಪ್ಪರ ಬಲ್ಲಿ ಬಲ್ಲಿ ಅಕ್ಲಿಗೂ ಏಪ್ಪಲ ಮಿತ್ತು ಪೋಡುವಂತ ಉದ್ದೇಶದ ಒಂದು ಮಿತ್ತು ಬಂಡ ಅಡೆಗಾಡ ಬಿಡುವಾರ ಆನಮಾನ ಎಪ್ಪರ ನಮ್ಮ ಸರಿ ಸಮಾನತೆಗೆ ಬರು ಆನುಲೆಗ ಪೊಣ್ಣು ಸರಿ ಸಮಾನವಾದ ಉಲ್ಲೇರು ಶಕ್ತಿ ಸಾಮರ್ಥ್ಯ ಅದು ಉಂಡು ಆನುಲೆಗ ಕೊರ್ನೆಂಚಿನ ಗನಸ್ತಿಗೆ ಎಂಚಿನ ಉಂಡ ಎಂಚಿನ ಮರ್ಯಾದೆ ಉಂಡು ಅವೇ ರೀತಿ ಪೊಣ್ಣುಲೆಗ್ಲ ಕೊರ್ಪಾವರಿಗೆ ಪಾತ್ಯ ಶಾಂತಯ್ಯ ಆ ರಡ್ಡು ಪಿಲಿಕ್ಲಿನಿ ಕೆಪ್ಪನಡೆ ಮುಟ್ಟಿಗೆ ನೆಮ್ಮದಿಜ್ಜಿ ಅದಕ್ಕೋಸ್ಕರವಾಗಿ ಏರಾಯ ನಾಲು ಪೊಣ್ಣು ಮೀನಿ ಆಂಡ ಆ ರಡ್ಡು ಪಿಲಿಕ್ಲಿನಿ ಕೆರಿಯರ್ನ ಅಂಡ ಅಲ್ಲಿ ನೀ ಅನುಮತಿ ಆ ರಡ್ಡು ಪಿಲಿಕ್ಲಿನ ಕೆರ್ದು ಎಂಕ ನಿದ್ರೆ ಬರ್ಕೊಂಡು ಇರೆಗೆ ಸೀರೆ ತುತ್ತಾರೆ ಗೊತ್ತುಂಡ ಅಥವಾ ಸೀರೆ ತುತ್ತದ ಒಂಜಿ ಪೊನ್ನನ ಮಿನಿ ಒಂಜಿ ಪಿಲಿನ ಮಿನಿ ಕೆರಿಯ ಆರು ಮದ್ಲೆ ಪೆರು ಅಂಚತ್ಯ ಒನ್ನಂಡ ಮಾತ್ರ ಆ ರಡ್ಡು ಪಿಲಿಕ್ಲಿನಿ ಕೆರ್ನ ಮಾತ್ರ ಅಕ್ಲಿನಿಯನು ಮದಿ ಮ್ಯಾಪೆ ಆಣಯನ ಕೆರಿಯನ್ನಂಡ ಅಕ್ಲೇನ ಅರ್ಧ ರಾಜ್ಯ ಡಂಗುರ ಬಾರಿಸಾಲೆ ಶಾಂತಯ್ಯಣ್ಣ ಮದ್ಮೇಪರ್ಗೆ ಬೊಮ್ಮಯ್ಯನ್ನ ದಾದೆ ಇರ್ದಾದೆ ಆಲೋಚನೆ ಅಲ್ಪನು ಈರುಂಡತೆ ಓ ಎನ್ನೊಟ್ಟುಗಳು ಬೋಂಟೆ ಬೈದಿ ನಾನು ಇವ್ರು ಒಂಚಿ ಹೋತೀನಿ ಯಾನು ತಿರ್ಗೊಂದು ಅಂಚಿಗೆ ಹೋಯ್ನಿ ನಾನು ಇವ್ರು ಪಿಲಿತ ಪೋಡಿಗೆ ಬೋಡ್ನ್ಯಾ ಅತ್ತು ಇಲ್ಲಿತ್ತ ಪೋಡ್ಗೆ ಬೊಕ್ಕೆಂಚಿನಿ ಪೋಡ್ಗೆ ಅಬ್ಜಿ ಪೊಕ್ಕಡಿದ್ದೀನಿ ನಾನು ಪಿಲಿ ತೋರ್ತು ನಮ್ಮ ಪತ್ತ ಬೋಂಟೆ ಪೋತಿನೊಂದ ಮನುಷ್ಯರುಂಡತೆ ಒಂದು ದಿನ ತಯ್ಯರೆಗೆ ಒಂದು ದಿನ ಪುಟ್ಟರೆಗೆ ಒಂದು ದಿನ ಬದುಕರೆಗೆ ಅಂಚಾದ ಪುರಗಿ ತೈತಾಡ ದಾನೆ ಅವಿ ಪಿಲಿ ಕೆತ್ತು ಕೊಡ್ತಾಡೆ ಎಟ್ಟೆತ್ತಿಗೆ ಈರೋಡೆ పోತೀನಿ యానుండత యాను పడ్డాయి మేక పాలు పోయింది పడ్డాయిడదాల ఉండా అందు పండేది పడ్డ ಹಿಡ್ದಲ್ಲ ಪದ್ದಾಯಿ ಗೊತ್ತುಂಡಿ ಎಂಕು ತಯ್ಯರಿಜ್ಜಿ ಅವು ಮನುಷ್ಯ ಬತ್ತಿ ಬೊಕ್ಕ ಎಂಜಿನ ಭಂಡಾರ ಅವು ಇರೆಗ್ಲ ಆಪುಂಡನ್ನ ಅಂಚೆ ಅತ್ತಣ್ಣ ಬೊಗ ದಯತೆ ಮನುಷ್ಯರು ಒಂದು ಅಂಚೆನೆ ದಾದೆ ಗೊತ್ತುಂಡೆ ಕೆಲವರ ಅಂಚೆನೆ ಮಲ್ಲ ಬಾತಿರ್ವೆ ಅವು ಅಕ್ಲೆಗ್ಲ ಆಗು ಆಪುಂಡ ಅಕ್ಲೆ ಗೊತ್ತು ಅವು ಬೊಕ್ಕ ಗೊತ್ತಾಬಿ ಅತ್ತು ಒಂದು ಯಾನುಂಡ ತೈತುಂಡ ಈರೆಗೆ ಮದುವೆ ಆದ ನಾ ಜೋಕುಲುಂಡು ಬೊಡೆದಿಂಡು ಪಾಲೆಲು ಪೂರಲ್ಲ ಉಳ್ಳೇರು ಈರೆಗೆ ಬಾ ತೈತಾಡ ಬಾಯಿಗೆ ನೀರು ಕೊರ್ಪಿ ನಾಕುಲ ಅಂಡ ಉಳ್ಳೇರು
ಎಂಕ ಏರುಲ್ಲೇರಣ್ಣ ನಾ ಇಜ್ಜಿ ಒಡೆದಿಜ್ಜಿ ಇಂಚಿಡು ಜೋಕುಲು ಇಜ್ಜಿ ಅಂಚದ ಯಾನು ತೈಸಿನ ಮೂಜಿ ಸಾಧಿದ ಮಣ್ಣೆ ಗತಿ ಆಗ್ತದೆ ಎನ್ನ ಪುನಪತ ಮೋಬಿನಕಲ ಉಲ್ಲೇರ ಅವು ಊರ್ದಾಕುಲು ಒಟ್ಟುಗ ಅದು ಎಂಕುಲು ಮೀನು ವ್ಯವಸ್ಥೆ ಮಲ್ಪ ಇರು ಸೈತಾರ ಹೊರ ಸೈಲಿ ರವಿ ಎಂಕುಲು ವ್ಯವಸ್ಥೆ ಮಲ್ಪ ಒಂದೇ ಅಂದ ಹತ್ತು ಎಂಕಲಾಲು ಬಡಜಿ ಜೋಕ್ಲಿಗೆ ಏರುಲ್ಲೇರು ಎಂಕಲ ಬಡಜಿ ಜೋಕ್ಲಿಗೆ ಏರುಲ್ಲೇರು ಬಕ್ಕ ಯಾರಿಜ್ಜಿನ ಮಾರ ಆಕಲಿಗೆ ಬಂದು ಕೊತ್ತು ಯಾರು ಆಕಲಿಗೆ ಸಮಾಧಾನ ಮಲ್ಪರೆ ಅಂಚ ಅವು ಏತು ಬಂಡಲಗೆ ಎನ್ನ ಬಡದಿಗೆ ಯಾನಿತ್ತಿ ಲೆಕ್ಕ ಆಪುಜವು ಬೇತೆಯಲ್ಲ ಆಪುಜ ಈ ರೀತಿ ಬಲ ಎನಸ್ತಾನ ನಡಿಪಾರ ಅಂತ ಇರ್ ಬುಡ್ಪದ ನೋಡು ಒಟ್ಟಾರೆ ಬಂಡಾರ ಅಂಚಿಂಚಾಪ ಇತ್ತೆ ವಿಷಯ ಅದಂದ ಅವು ಬನ್ಲಿ ಇತ್ತೆ ಉಂಡತ್ತ ಅರ್ಧ ರಾಜ ಕೊರ್ಪೇರಿಗೆ ತೂಕ ಏರು ಪಿಲಿಗೆ ಇರ್ದು ಬರ್ಪೇರು ಎಂದು ಬಂದಿದೆ ಅಲ್ತ ಬಕ್ಕ ನಮ್ಮ ತೂಕ ಇಜ್ಜ ನಮ್ಮನೆ ಪೋಯಿ ಇರುವೇರು ಅತ್ತಿ ಅಮ್ಮ ಈರುಂಡತೆ ಅರಮನೆಗೆ ಪೋನಗ ಬಾರಿ ಖುಷೀಟ್ ಪೋಪರಿ ಅರಮನೆ ಹಿಡಿದು ಇಲ್ಲಡು ಬತ್ತಿಲಕ್ಕನೆ ಮೋನೆ ಮಾತ ಬಾಡ್ದು ಪೋತುಂಡು ಅಮ್ಮ ಎಂಚ ತೋಜೊಂದುಲ್ಲರು ಗೊತ್ತುಂಡೆ ಈರು ಎಂಚ ಕೆಸರನೆತ್ತಿನ ತಾಮರೆ ಪೂಲು ಕೊಯ್ದು ಬಂಡಕಲ್ಲ ಮಿತ್ತು ದಕ್ಕಂಡ ಅವು ಎಂಚ ಕರೆಂಟದು ಪೋಪುಂಡ ಅಂಚ ಇರ್ನ ಈ ಮೋನೆ ತೋಜೊಂದುಂಡು ಇಂಚ ಅವರ ಕಾರಣ ದಾನೆ ಅಮ್ಮ ಅರಸುಲು ಇಂಕ ಲೇದಿತ್ತೇರು ಉರುಡು ಪಿಲಿ ಜೈದನ್ಗೆ ರಡ್ಡು ಪಿಲಿಕುಲ ಅಂದು ತಿಕ್ಕಿನ ಮಾತ ಕೈಕಂಜಿನ ಮಾತ ಎದ್ದು ಇನ್ನೊಂದುಂಡುಗೆ ಅರೆಗೆ ಏರ ಪಂಡೇರು ಏನು ಸ್ವಲ್ಪ ಪಿಲಿ ಕೆರ್ದು ಬರೋಡ್ಗೆ ಓಹೋ ಏನಡ ಆಪೂಜಿ ಮಗ ಏನಡ ಆಪೂಜಿ ಅನ್ ಚೈಪೆ ಮಗ ಇತ್ತ ಪಿಲಿ ಕೆರ್ದ ಆಪೂಜಿಂದ ಇರಿಗೆ ದುಃಖನಿ ಬಡವರನ್ನು ಪೀಡಿಸುವುದೇ ಕೆಡುಕರಿಗೆ ಅಪ್ಪ ದುಡಿಯುವುದು
ಪರಿಪಾಲ ಮಾಡಲಿ ಬಡವರ ಪ್ರತಿ ಒಂದು ಜೀವರಾಶಿ ಮನುಷ್ಯ ಜೀವನ ಶ್ರೇಷ್ಠ ಆಯ್ತಲ್ಲ. ಈ ಕರ್ಮ ಭೂಮಿದ ಧರ್ಮದ ಪುದೇನು ತುಂಬೊಂದಂಚಿನ ಹೊಣೆಗಾರಿಕೆ ಅವು ಪೊಣ್ಣಲ ಮೆತ್ತು ಉಪ್ಪುಂಡು ಐಕೆ ತೆರೆದ್ನಕ್ಲೋಜಿ ಪಾತ್ರೆ ಬಂತಿದ್ದೀರಮ್ಮ. ಪೊಣ್ಣ ಜೀವನ ಬಂಡ ಎಂಚಗೆ ತಡ್ಡೆಡ ದೀನ ತುಡರು ಈ ಪಾತ್ರೆ ತೆರೆದ್ನಕುಲ್ ದಾಯ ಬಂತೇರು ತಡ್ಡೆಡ ದೀನಂಚಿನ ತುಡರು ಇಲ್ಲದ ಉಲೈಲ ಬೊಲ್ಪುನ್ ಕೊರ್ಪುಂಡು ಇಲ್ಲದ ಪಿದೈಗಿಲ ಬೊಲ್ಪುನ್ ಕೊರ್ಪುಂಡು ಅಂಚನೆ ಪೊಣ್ಣ ಜೀವನ ಮಾತ್ರ ಅತ್ತು ಬಾಲೆಯಾದ ಮಗಲಾದ ಅಪ್ಪೆಯಾದ ಮಾಮಿಯಾದ ಮರ್ಮಲಾದ ಒಂಜಿ ಇಲ್ಲನ ಬೆಳಗವನಂಚಿನ ಭಾಗ್ಯ ಜ್ಯೋತಿ ಬಂಡ ಈ ಲೋಕೊಡು ಏರೆಂದು ಕೇಂಡ ಅವು ಉಡ್ತಿ ಪೊಣ್ಣು ಅಮ್ಮ ಇತ್ತೆ ಅರ್ಥ ಆಂಡೆಂಕ್ ಇಲ್ಲಿ ಪ್ರಾಣುಡೆ ಪೆದಿನಂಚಿನ ಅಪ್ಪಿನ ತೂತಿನಾಲು ಯಾನತ್ತು ಅಪ್ಪೆನ ಮಟ್ಟಿಲಡ ಜೆತ್ತದು ಅಪ್ಪೆನ ತಿಗಲದ ಮಿರಬೇರನ ಪರ್ದು ಬುಲೇವಿನಂಚಿನ ಭಾಗ್ಯ ಎನ್ನ ಪಾಲ್ಗ ದೇವಿರು ಕೊಡ್ತಿಜೀರನ್ನ ಅಡ್ಡಲ ಅಪ್ಪೆ ಅಮ್ಮೇರು ಪನ್ಪಿನ ದಡ್ಡಿ ಜಾಗೆಲ್ಲ ದಿಂಜದು ಪೊರ್ಲುಡು ಶಾಂತದೆ ಮಲ್ಲ ಮಲ್ತಿನ ಎನ್ನ ಮೋಕೆದ ಅಮ್ಮೆತ್ತಿ ಅಮ್ಮ ಇನಿ ಇರೇ ಕಷ್ಟ ಬೈದಂಡು ಅಂದಪ್ಪ ವಿಷಯದಲ್ಲ ಹೆಂಗ ಗೊತ್ತಿಜ್ಜಿಂದತ್ತು ವಿಷಯ ತೆರೆದುಂಡು ಆಂಡಲ ಎನ್ನ ಅಮ್ಮನ ಬಾಯಿನ ಕೇಳೋಡು ಕೋಡೆ ದಿನದ ನೀರು ಬೂಡುಗು పోతారు ಬೂಡು ಲೆಪ್ಪಡನಗ ಭಾರಿ ಸಂತೋಷಡು ಬೋದಿತ್ತಾರೆ ಅಂಚೆನೆ ಬೂಡುಗು ಬೋದು ಗಿರ ಬಂದಾಗ ಮೋನಿ ಬಾಡದು పోతుండు ಓಹೋ ಬಹುಶಃ ವಿಷಯ ಎಂಚ ಪಿಲಿಕೆರೋಡು ಪಡ್ಡ ಹಿಡಿದು ఒక ಮುಡ ಹಿಡಿದು ಬತ್ತಿನ ಅಡ್ಡು ಬಲಿಪ ಪಿಲಿಕ್ಲೇನು ಈರ ಕೆರ್ತು ಕೊರಿಚಿಂದ ಇನ್ನ ತರೆ పోవు ಪಂಡು ಅಪ್ಪಣೆ ಆತಂಡು ರಾಜಾಜ್ಞೆ ಆತಂಡು ರಾಜಾಜ್ಞೆ ಆಯ್ಬೊಕ್ಕ ಕೆಲಸನ ಮಲ್ಪಡುತ್ತೆ ಅರಸೆ ಆಯಿನಯೇ ನಿಜವಾದ ಯೋಚನೆ ಮಲ್ದೋಡಪ್ಪ ದಾಯ ಬಂಡ ಒಂಜಿ ಕಾರ್ಯನ ಒರಿಯಾಗ ನಮ್ಮ ಕೊರ್ನಾಗ ಆಯರ್ ನಿಂಚಿನ ಕಾರ್ಯ ಆವ ಪನ್ಪಿನ ಲೋಕಜ್ಞಾನ ಅರಸಗಿದ್ದುದೋಡು ಪ್ರಾಯ ಕರಿದುಂಡು ಸರಿಕಟ್ಟು ಉಂತರ ತೀರುಜಿ ಅಂಚಿನಲ್ಪ ಕಾಡಿಗೆ ಪೋ ಪಿರಿನ ಕೆರ್ತು ಬಲ ಇಚ್ಚಿಂದ ತರಂದೆಪ್ಪು ಎಂದು ಆಜ್ಞೆ ಕೊಡ್ತೀರಿ ಆವಡಪ್ಪಾಜಿ ಒವೇ ಒಂಜಿ ಕೆಲಸ ಆವಡುಂದಂಡ ಐಕ್ ದೇವರನ ಅಪ್ಪಣೆ ಆಜ್ಞೆ ಅನುಗ್ರಹ ಬೋಡುಗೆ ಇನಿಗ ಅನಗ ಪಿಲಿನಿಕೆರೆ ಇನಿಗ ಆಪುಜಿ ನನ್ನ ಎಲ್ಲ ಎನ್ನ ತರೆ ಪೋಪುಡು ಮಂಡೆ ಬೆಚ್ಚತ್ತ ತಾಯ ಮಂಡೆ ಬೆಚ್ಚ ಈಗ ಮಗಲ ನಾನಿಗೆ ಯಾನಿಚ್ಚೆನ ಯಾನಿಗೆ ಅಪ್ಪ ಆಗಲಿದಕ್ಕೆ ಮರುಗತೆ ಆ
పిల్లిని కెర్పిన అది సులభ అన్నాక పోపు తుంబు అవు ఉల్లాయి పోతు రెడ్డు పుచ్చండి అవు కెర్ర అప్పుడు తుల్ల తుంబు అమ్మ ఇది దానే ఇత యాను పొండు మగలింది ఇంక ససర వల్పున పిల్లి తూతా లోకోడు పొండు జోకులు మల్తిన చిన్న కెల్సని ఆనులకి మల్పరి ఆపుచి అందప్ప ఈ పిరవుడు అవేతో మళ్ళా మళ్ళా కథకులు లవ్వుడుక ఇస్తే పుచ్చిని తూతాను అందుకే అన్నా పుచ్చత్తు పిల్లిని తూతానకే అమ్మా ఓ అమ్మా ಈ ಬೋಟಿಗೆ ಬೋನಾಗ ಒಂದು ಸೀರೆದ ಕೊಡೀಟ ಕಟ್ಟದು ಇದನ್ನು ಬೇರೆಗೆ ಬೋಂದಿದ್ದೀರಾ ಹೌದು ಮೂದಮ್ಮ ಐತೆ ಆ ಪೂಜಿ ಇನ್ನ ಜವರ ಅದಕ್ಕೆ ಬರ್ತೊಡಿ ಪೋಂದಿತ್ತಾರೆ ಅಮ್ಮ ಹಬ್ಬಗ ಯಾಂತು ಒಂದಿತ್ತೆ ಎನ್ನ ಅಮ್ಮೆ ಎಂಚ ಪಿಲಿನ ಕೆರ್ಪೆ ಅಂಚದುಂಡತೆ ಅಮ್ಮ ಈ ಪೋಡಚ್ಚಿ ಆನಗ ಆನಾದು ಪೊನ್ನಗ ಪೊನ್ನಾದಿ ನಿಕ್ಕು ಉಪ್ಪು ನಾನು ಒರ್ತಿ ಮಗಲಿ ತೀರ್ಥದಿಂದ ಬಿಜಿನಿಕೊನು ಮಿತ್ತದಿಂದ ಕಕ್ಕೆಕೊನು ಪನಿಪಿನ ಪ್ರೀತಿ ಸಾಂಕದ ಮಲ್ಲ ಮಲ್ದಾರಿ ಇನಿ ಕಾನಗ ಜನ್ಮ ಗುರಿದಂಚಿನ ಎನ್ನ ಅಮ್ಮೆಗೆ ನಿಕ್ಕು ಕಷ್ಟ ಬೈದಡು ಒಂಜಿ ವೇಳೆ ಈ ಪೊರ್ತುಗು ಮಗೆ ಇತ್ತು ನಂಡ ಮಗೆ ಪೋತುವೆ ಇಜ್ಜೆತ್ತ ಉಪ್ಪು ನಾನು ಒರ್ತಿ ಮಗಲು ದುಮ್ಮು ಬೀರ ತೋರಾಪುಣ ಕೈದೆರ್ತದೆ ಆಶೀರ್ವಾದ ಕೊರಿಯರಿಂದ ನಂಡ ಕಾಡಿಗೆ ಹೋದು ಆ ರಡ್ಡು ಬೆಳಿಕಲೆಲ್ಲ ಯಾನಕ್ಕೆ ಎರ್ದು ಬರ್ತಪ್ಪ ಪಂಡಿನ ಈ ಕೇನು ಜಾತ ಯಾನಕ್ಕೆ ಯಾನ್ ಪೋಪೆನೆ ದಾದನೆ ಎಂಗ್ ಪೋಡಿಗೆ ಪೋಡಿಂದ ಈಗ ಅಮ್ಮಯ್ಯಿ ಪೋಡಿಂದ ಈಗ ಅಂಚ ಪೋಡಿನ ಮತ പൊടിച്ച് സാധാരണ തലന്തേന്നൂർ പൊടിച്ച് ഞാന് ಶಾಲೆಗೆ പോയിച്ചിന്റെ ದಾನೆ ಗುರುಮಠಕ್ಕೆ పోయిచింದ ದಾನೆ ಪ್ರತಿ ಒಂಜಿ ವಿದ್ಯೆಲ್ಲ ಕಲ್ತೊಂದೆ ತೂದು ಕೇಂದ್ರ ಕಲ್ತೊಂದೆ ಅಂಚಾದು ಎನ್ನ ಮಿತ್ತು ಭರವಸದಿಲ್ಲ ಅಮ್ಮ ಯಾನು ಪೋದು ಇರ್ನ ಮಾನ ಮರ್ಯಾದೆ ಜೀವ ರಕ್ಷಣೆ ಮಾತವೆಲ್ಲ ಯಾವ ಮಲ್ತು ಬರ್ತೆ ಅಂದ್ರೆ ಅಮ್ಮೆಯಡ ಅಪ್ಪನೆಲ್ಲ ಆಶೀರ್ವಾದ ಎಲ್ಲ ಗೆತೊನಿಯೇ ತಡಮಲ್ಪುನು ದಾಯಗ್ ಊರುಗು ಬೈದಿನಂಚಿನ ಆ ರಡ್ಡು ಪಿಲಿಕ್ಲಿನ ಕೆರೆಗೆ ಬೋಡಾದು ಕಾಡಿಗೆ
రోజు నుంచి కళ్ళ వెంట మిచ్చిపోదు పిలిస్తూ మెదుక పడ్డాయిడు తోచి నచ్చిన పిలిని ఎన్న కైటి నచ్చిన పిలిని ఎన్న కేర్తుముడి అందప్ప ఊరు ఉపద్ర వరకు నచ్చిన రెండు పిలికిల కెర్దాడు అని చందు అయిత ఉగురు ಪತ್ತೊಂದು ಬೋರ್ಡ್ ಆದಿತ್ತಲ್ಲ ಒಂಜಿ ವೇಳೆ ಗುರ್ತದಾದನ್ನು ಕೇಳಿರದಂಡ ಅರಸಲಿಗೆ ತೋಜವರಿಗೆ ಬೋಡತ್ತ ಮಾತ್ರ ಇಲ್ಲಿ ಯಾರು ಕೇಳ್ತೇನೆ ಗೊತ್ತಾವರಿಗೆ ಬೋಡಾದು ರಡ್ಡು ಗಡಿಟ್ಟು ತುಡರನು ಪೊತ್ತದು ದೀಪೆ ಈ ತುಡರನು ಏನಾಯಿನಾಯ ಪಿಲಿಗೆರ್ತೇನ ಅಕಲು ಮಾತ್ರ ಗುರ್ತುಂಡ ತೆಕ್ದು ಪೋವು ಈ ಚಿನ್ನಾಂಡ ಎರೇಡ್ದಿಲ್ಲ ಆಪುಜಿ ತಡಮಲ್ಪುನತ್ತೆ ತುಡರನು ದೀರು ಪೋಪೆ ದೂಕ ಗುರುತು ಪರಿಚಯ ಬೋರ್ಡ್ ನಂಕು ಕೆರ್ತೆರಿಂದಿಗೆ ಏರ್ಲ ಪಣೊಂದು ಬತ್ತೆರ್ಡ ನಮ್ಮದು ಬೋಡಾದು ಏರ್ಲ ಪಕ್ಕಡ ಐಕ್ ಬೋಡಾದು ಆಯ್ತ ಗುರುತು ಪರಿಚಯ ಇಂಚಿನಂದವೇನು ತೂದು ಅಂದ ಕೆರ್ತೀನಿ ಮಾಡಿ ಗೊತ್ತಾವಡು ಓಡಿ ಸೊಲ್ಮೇಲು ಸೇರ್ದಿನಂಚಿನ ಸಭೆ ಈ ಸಭೆಗೆ ಮಾತ್ರ ಸೇರ್ದುಲ್ಲೇರು ಅಂಚಂದು ಈತ ಮಲ್ಲ ಸಭೆಗೆ ಪೊಣ್ಣ ಆಯ್ನಾಲಿ ಯಾನು ಬರ್ರೆ ಬಲ್ಲಿತ್ತಡು ಬತ್ತಿನ ತಪ್ಪೊಂದು ಗೊತ್ತಾದಲ್ಲ ಬೈದೆ ಕಾರಣ ಉಂಡು ಉಳ್ಳಾಡನೆ ಪೋದು ಪಾತಿರುವುದು ಕಾ ಉಳ್ಳೆಯ ತಾರ್ಗಡ್ಡ ಬುರೋನ್ಯೆ ಬತ್ತಲ ಬೊಣ್ಣೆ ಏರಿ ತಾಯಿಗಿಡ ಬತ್ತ ಸಾಧಾರಣ ಕಜ್ಜತ್ತನು ಅಲ್ಲ ಅಂದಯ್ಯ ಸಾಂತಯ್ಯ ಎನ್ನ ಗುರ್ತಾಡ ನಿಕ್ಲಿಕ್ಕೆ ಗುರ್ತಾನ ತಮ್ಮಲ ಮಗದ ಮಾರ ಇದು ಓಲ್ತ ಓಲ್ಗೆ ಒಮ್ಮಯ್ಯ ಓ
ನಿಕ್ಕು ತೂತಿನ ನೆನಪುಂಡೆ ನಾನು ಅಂದಂದ ಬಹುಶಃ ಬೊಟ್ಟಿ ಕಂಡು ನೇಜಿ ನಡೊಂತಿನೊಂದೇ ಬಂಜೋತ ಇತ್ತ ನಿನ್ನ ಕಣ್ಣಿಗೆ ಕಂಡಡೆ ನೇಜಿ ನಡ್ಪಿನ ಕೊಂಜೋಲಕ್ಕೆ ತೋಜೊಂದಿಲ್ಲೆ ನಿಕ್ಕಿದಾನೆ ಸಂತಂಡಾಲ ಮಾತೆ ಹೆಂಗ್ ಗೊತ್ತುಂಡು ಆವಡು ಈ ಸಭೆಗೆ ವೈದಿನಿಯಾನೆ ನಿಖಿಲಂಚಿನ ಕಳ್ಳ ಪಾತೆರೆ ಗತ್ತು ಮುಖ್ಯವಾದ ಎರಡ ಪಾತೆರುಡ ಅರಡನೇ ಕೋದು ಪಾತಿರುವೆ ಉಳ್ಳಯ್ಯ ಮೂಲದ ಮಾರನ ಮಗಲು ಮಾನಿಗೆಯಾನೆ ಮಾರನ ಮಗನ ಮಾನಿಗಣ ಅಂದಯ್ಯ ಬತ್ತಿನ ಗಜ್ಜ ಈ ಪೊತ್ತುಗು ಬರುಡಾದ ಬತ್ತಡು ಬತ್ತೆ ಎನ್ನ ಅಮ್ಮಿರನು ಕಡಪೂಡ್ದು ಕೊಡ್ದಿತ್ತೆ ಈ ಬೂಡುಗು ಬೈದಿನಚ್ಚಿನ ಕಷ್ಟ ರಡ್ಡು ಪಿಲಿಕಿಲಿ ಹಿಡ್ದು ಪಡ್ಡ ಹಿಡ್ದು ఒక ಮೂಡ ಹಿಡ್ದು ಬೈದಿನಚ್ಚಿನ ರಡ್ಡು ಪಿಲಿಕುಲು ಈ ಬೂಡುಗು ಭಾರಿ ತೊಂದರೆ ಕೊರೊಂದಿತ್ತಂಡು ಅವೇತೋ ಊರದ ದನಕುಲು ಬತ್ತದು ಬೋಂಟೆ ದೇರಿ இருந்தாண்டல ಅಸಲಿ ಆಯ್ಜಿ ಸ್ವಂತ ಈರೇ போது ಬೋಂಟೆ ದೇರಿಯರೆ ಆಂಡಲ ಇರ್ನ ಕೈಕಾ ಪಿಲಿ ತಿಕ್ಕಿಜಿ ಕಡೆತ ಪೊಟ್ಟು ಈರೊಂದು ಜಂಗುರನ್ ಸಾರಿಸ್ತಾ ಇರತ್ತೆ ಈ ಬೂಡುಗ ಬೈದಿನಚ್ಚಿನ ಪಿಲಿಕಿಲೇನು ಏರಾಯ್ನ ಆಣ ಮಗೆ ಕೆರಿಯನ ಆಯ್ಗ ಅರ್ಧ ರಾಜ್ಯನ ಕೊರ್ಪೆ பொண்ணு மகளை கெரியொந்தாண்ட அல்லது மதிவேப்ப பண்டது இரு தங்குரன்னு சாரிசாயரு அந்த என்ன அம்மீர்ன கைட்டு கொடுத்து கடப்புடிய பிலினு கேர்னையால பேத்து ஏர்லாத்து யானி ವರವನ್ಬದ ಕುಲುಲೆ ಒಕ್ಕಡಕಿನಲ್ಲ ಪಿಲಿನಿ ಕೇರ್ನಿಯ ಬಾರಿ ಖುಷಿಯಾನು ಗೊತ್ತಿಲ್ಲ ಯಾವ್ದ ಗೊತ್ತುಂಟು ಎಕಡೆ ಆಯ್ ಮಾರೆ ಬತ್ತು ಬಂಡೆ ಯಾನು ಪಿಲಿನಿ ಕೆರಿಗೆ ಎಂದು ಬಂದದು ಆಂಡ ಪಿಲಿ ಕೇರ್ನ ಅಲ್ಪರ ಅದಕ್ಕೆ ನಮ್ಗೆ ಆಯ್ನ ಸಂಶಯ ಬರ್ತದೆ ಓಲು ಒಂದು ಬಂದು ಮುಖ್ಯ ಪರಿಚಯ ಅಂದು ಅಲ್ಪ ರಡ್ಡ ಅಲ್ಪ ನೀನೆಲ್ಲ ಪೋತ ಇರ್ತದೆ ಅತ್ತೆ ದೀಪ ಪೋತ ನಿರ್ತದೆ ಆಯ ತೆಕ್ಕವೇ ಬಂಡಿ ತೆಕ್ಕ ಜೈ ಸುಳ್ಳು ಬಂಡು ಪೋಯೆ ಉಳ್ಳಯ್ಯ ಅಂದು ಎನ್ನ ಅಮ್ಮನ ಯಾನು ಕಡಪುರಿ ಕೊಡ್ತೀನಿ ಅಂದು ಈ ಬೂಡುಗು ದಾಯಂದು ಪಂಡ ಪೊಣ್ಣು ಮಗಲ ಏನಂಚಿನ ಯಾನು ಪಿಲಿನ ಕೇರ್ನಿ ಪನ್ಪು ನೀಡ್ತಿಲ್ಲ ಎನ್ನ ಅಮ್ಮೇರಿ ಪಂಡರಿಂದ ಅಂಡ ಅಮ್ಮೇರಿಗೆ ತಿಕ್ಕುನಂಚಿನ ಗೌರವ ಅರ್ನ ಮನಸ್ಗಾಪಿನಂಚಿನ ಖುಷಿ ಮುಂದೆ ತು ಓಡಿತ್ತಂಡು ಅಂಡ ಅವು ಆಯ್ಜಿ ಪಿಲಿ ಕೆರ್ತಿನ ಕುಲೇ ಮೂಲ ಬರಡುಂದಿರಿ ಪಂಡರತ್ತೆ ಪಿಲಿ ಕೆರ್ತಿನಲ್ಲಿ ಯಾನೆ ಅಪ್ಪನಿಗೆ ಗುರುತು ಪರಿಚಯ ಬೋರ್ಡ್ ಇತ್ತ ಪಿಲಿ ಕೆರ್ತಿನಿಂದ ಪನ್ಪು ನಂದು ಒಯ್ಯೂಲ ಇನಿ ಕೊಡೆ ಆಧಾರದ ಅಂತೆ ಆಪುಜಿ ಆಧಾರ ಬೋರ್ಡ್ ಆಧಾರ ಇಜ್ಜಂದೆ ಬರ್ಪುನಾಲಿ ಮಾನಿಗೆ ಏಪಲತ್ತು ಆಧಾರ ಮುಗುರು ಬೊಕ್ಕ ಮೀಸೆಲಿ ಕಡಪುಡ್ದು ಕೊಡ್ತೆ ಆತಲಾನಿಗೆ ಯಾವಂದು ಬಂಡದು ಯಾವಂದು ವಾ ಜಾಗಡಿ ಯಾನು ಪಿಲಿನ ಕೆರ್ತೇನ ಆ ಜಾಗಡಿ ತುಡರನ್ನು ಪೊತ್ತದ್ದಿದ್ದು ಬೈದೆ ಏರು ಪಿಲಿನ ಕೆರ್ತೆರ ಅಕುಲೆ ಆ ತುಡರನ್ನು ತೆಕ್ಕವಲಿ ಅತ್ತಂದೆ ಬೇತೆ ಏರ್ಕೊಂಡರೆ ಆ ತುಡಲು ತೆಕ್ಕವರಿಗೆ ಸಾಧ್ಯ ಅಜ್ಜಿ ಸಾಧ್ಯ ಆಗ್ತದೆ ಮಾರಾಡ್ದ ಸಾಧ್ಯ ಆಗ್ತದೆ ಪಿಲಿನ ಕೆರ್ತೆ ಜಾಗ போய் ಓಡು ತುಡರು ಉಳ್ಳಯ್ಯ ತುಲೆ ಅವಲ್ದೀಟ ತುಡರು ಅಪ್ಪನ ತೆಕ್ಕವ್ಗೆ ಶಾಬಾಷ್ ಯಾನ್ ಪಂಡಿತ್ತೆ ಕೆರಿಯೋಲ್ಡ ಮೋಲ್ ಬೇತೆರಡಲ ಸಾಧ್ಯ ಈ ಬಂಡ ಬಿಡು ಅಲ್ಲಿ ಪೊಣ್ಣು ಆಲಿಂಚಿದ್ದೀನಿ ಕೀರ್ತಿನಿಂದ ಇತ್ತ ಕೂದಲಾಗೆ ಪೊಣ್ಣ ಓ ನಿನ್ನ ಈ ಸಾಹಸದ ಬೇಲೆನಿದುವುದು ಭಾರಿ ಮೆಚ್ಚೆಯಾನು ನಿನ್ನ ಚಿತ್ರ ಧೈರ್ಯವಂತಿದೆ ಪೊಣ್ಣು ಎನ್ನ ಉರುಡುಲ್ಲ ಅಂತ ಪಣ್ಣನ ಹತ್ರ ಹೆಮ್ಮೆ ಅಂಕ ಒಂದುಂಡು ಪೊಣ್ಣೆ ಓ ಮೂಲಿಗೊಂಜಿ ಗೌರವ ಸನ್ಮಾನ ಮಲ್ಪುಡು ಎಂದಿನ ಸನ್ಮಾನ ಮಲ್ಪುಜರ ರಾಜಗೂ ಮರ್ಯಾದೆ ಮೂಲ ಮಂತ್ರಿನ ಚಿತ್ತನ ಬೇರೆ ಹೇಳ್ಚ ಉಂಡು ಸನ್ಮಾನ ಮಂತ್ರಿವರಿಯರ ಫಲವಸ್ತುದ ವ್ಯವಸ್ಥೆ ಮಲ್ಪುಗ ಪನ್ಪುನ ಕೇನ್ಲೆ ಈ ಮಾನಿಗಗ್ ದಾದ ಬೋಡು ಅವೆನ್ನ ಕೊರ್ದು ಕಡಬುಡ್ರಿ ಅರಸಲ ಓಲು ಕೆತ್ತೋಲ ಪಿಡಿ ಕೆತ್ತಿನ ಅಂದು ಅಲ್ಲಿ ಸನ್ಮಾನ ಮಲ್ಪುಡು ಅಂದು ಮಳೆ ಹೆಂಚಿನ ದಾದ ಬೋಡು ಮಲ್ಲ ಇಲ್ಲಾಗ ಓಡ್ತಿನ ವಸ್ತು ಬೋಡು ಊರ್ತಿನ ಕೊರ್ದು ಕಡಬುಡ್ಲೆ ಒಂಜಿ ಕೈಲು ಬಾರೆ ಏಳು ಕುಂಬುಡ ನಾಲಾರಿ ಸೇರು ಅರಿ ಅವು ಪೂರ ಪದಮುಜಿದಾನೆ ನಿನ್ನ ಅಂದಯ್ಯ ನಿಖುಲ್ ದಾಯ ಗಡಿಬಿಡಿ ಮಲ್ತೊಂದುಲ್ಲರು ಒರಿಯೋರಿ ಪಾತಿರ್ಲಿ ಮುಜಿಬು ಜನ ಒಟ್ಟಿಗೆ ಪಾತಿರ ಕೊಂಚ ಅರ್ಥ ದುಪ್ಪುಜಿ ಏನ ಬನ್ನಿ ಬಾರೆ ಕೆಮುಡೆ ಒಂದು ಮಾತ ಅವೇನ ಅನ್ನುಚ್ಚೇನೆ ಕೊಂದು ಇಲ್ಲಡ್ದಿಲ್ಲ ನಿನ್ನ ಒಜ್ಜೋಗು ನಿನ್ನೇನ ಎನ್ನದಾಲ ಪಂತು ಜನ ನನ್ನ ಪನ್ನೋಡ ಅವು ಹೆಂಚಿನ ಅಂದು ಯಾದ ಅವಳು ನಿಕ್ಕ ಬಣ್ಣ ಅವನ್ ಕೊರ್ಕ ಕಡ ಹುಡುಗ ಅರಸುಲೆ ಒಂದು ಮಾತು ಹೆಂಗ್ ಬಚ್ಚಿ ಆ ಪಂಪಿನ ಪಾತ್ರೆ
ಅನ್ನಿ ಮಾನಿಗ ಪಿಲಿನಿಗೆ ಎಡ್ತೀನಿ ಎಂಚಿನ ಎಂಕ್ ಎಂಚಿನ ಮಾತ ಬೋಡು ಕೊರ್ಲೆ ಎಂದು ಶಾಂತಯ್ಯ ಬೊಕ್ಕ ಬೊಮ್ಮ ಹಿಡಿದು ಬಂಡರೆ ಅಂದು ದಾದ ಬೋಡು ಬಹುಮಾನ ಎನ್ಕೊಳ್ತದ ಅಕ್ಕಲ್ನ ಬುದ್ಧಿಗೆ ತೆರಿಲಕ್ಕ ಅಕ್ಕಲು ಇಂಚಿನೇನು ಕೊರ್ಪೆ ಎಂದು ಬಂಡೇರಿ ನಿಕ್ಕ ದಾದ ಬೋಡುಗೆ ಏನತ್ತ ಅವನಿಯನ ಕೊರ್ಪ ಉಳ್ಳಯ್ಯ ತಾನೆ ಆಸ್ಥಾನ ಬಂಡ ದೇವಸ್ಥಾನ ಮಹಾರಾಜ ಬಂಡ ದೇವರೇ ತೆರಿದು ನಾಯಿ ದೇವರಿಗೆ ಸಮಾನವಾಯಿನಂಚಿನ ಈರ್ನ ಬಾಯಿಡ್ದು ಬರ್ಪಿನಂಚಿನ ಪಾತೆರವು ವೇದ ವಾಕ್ಯ ಈ ಲೋಗೊಡಿತಿನಂಚಿನ ಪ್ರಜಾ ಪರಿವಾರದಕುಲು ಈರ್ನ ಪ್ರಾತೆರನ್ನು ಪರಿಪಾಲನೆ ಮಲ್ತೊಂದು ಪೋಪೇರಿ ಒಂಜಿ ಪಾತೆರ ಇಂಚ ಅಂದೀರ್ ಪಂಡರ ನಂಡ ಅವು ಅಂಚೆನೇ ನಡಪೋಡಾಯಿ ನಾವು ಧರ್ಮ ಆದುಂಡು ಉಳ್ಳಯ್ಯ ತಾನೆ ಬಾರದ ಕಾಯಿ ಕೆಂಬುಡೆವು ತಾರೈ ಅರಿಕೊಂಡ್ರೆ ಬೈದ್ನಲ್ಲಿ ಆನತ್ತು ಕಷ್ಟದ ಬೊರ್ತುಡು ಬಾಯಿಡೊಂಜೀರ್ ಪಾತೆರ ಬಂದು ಬೋಡು ಏರಾಯ್ನ ಈ ಊರು ಕಷ್ಟ ಬೈದಿನಂಚಿನ ಪಿಲಿಕ್ಲಿನ ಕೆರಿಯನ್ನಂಡ ಆಣ ಅನ್ನಂಡ ಅರ್ಧ ರಾಜ ಪೊಣ್ಣಾನಂದ ಮದುವೆ ಎಂದು ಬಂತಾರೆ ಪ್ರಾಯ ವೈದ್ಯನಾಲಿ ಯಾನೆ ಈ ಪೊರ್ತುಡು ಪಿಲಿಕ್ಲಿನ ಕೆರ್ತಿನಲ್ಲ ಯಾನೆ ಆದುಲ್ಲೆ ಅಂಚಾದು ಮೊಕುಲು ಕೊರ್ಪಿನ ಮಾನಾದಿಗೆ ಎಂಕೂಲ ಬೊಡ್ಚಿ ಈ ನನ್ನ ಮದ್ವೆ ಎಂಚ ಪಾತ್ರನುಲ್ಲ ಬಂದ್ಬಿಡ್ತಿನ ಜ್ಞಾನ ಶಕ್ತಿ ನಿಕ್ಕೊಂಡೆಯ ತತ್ತಿ ನಡ್ಕೊಂಡುಲ್ಲೇನೆ ಅತ್ತಬಕ ಎಂಚ ಈ ಏರು ತೀರ್ಥ ಜಾತ್ರೆ ಪುಟ್ಟಿನ ಸಾಮಾನ್ಯ ವರ್ಗದ ಪೊಣ್ಣು ಓಹೋ ಯಾರು ಯಾರು ಈ ರಾಜ್ಯವನ್ನು ಆಳದಿಪ್ಪ ಚಿತ್ರ ಅರಸು ದಾದ ಪಂಪುಣ ಈ ಮದುವೆ ಉಡುಂದು ಮದಿಮೆ ಮದಿವೆ ಪಂಪುಣವು ಈನದಂದು ಕುಸಲದ ಬೇಲದ ಬಣ್ಣದೆಂಜನ ಐಕೋಜಿ ಸರಿ ಸಮಾನತೆ ಬಣ್ಣ ಚಿತ್ರವನ್ನು ಬೋಡು ನಿಕ್ಕಲ ಎಕ್ಕಲ ಓಲುಂಡು ಸರಿ ಸಮಾನತೆ ತನ್ನಿಮಾನಿಗ ಓ ಈ ಯಾನು ಪಂಡು ದಿಪ್ಪೆ ಮದಿಮೆ ಆಪೆ ಪಂಡುದು ಅಂಡ ಅಂಡ ರಾಜೆ ಪಣ್ಣೆನ್ ಚಿತ್ತನ ಪಾತ್ರ ನಡಪುಡುಡೆ ಪಂಡುದು ಇಜ್ಜಿ ಈ ರಾಜೆ ಮತ್ತಿನವೇ ಶಾಸನ ಶಾಸನ ಅಂಚಾದ ಪಂಪೆನೆ ಕೇಳಿ ಯಾನ ನಿನ್ನ ಮದಿಮೆ ತಯಾರಿಜ್ಜಿ ನಿಕ್ಕಲ ಎಂಕಲ ಓ ಇಟ್ಲ ಸಮಾನತೆ ಇಜ್ಜಿ ಆಯ್ತ ಬದಲಾದ ದಾದ ಬೋಡು ಕೇಳು ಜಾತಿದ ಬಗ್ಗೆ ಇರು ಪಾತಿರೊಂದುಲ್ಲರೆ ಅಂದಿಯ ಉಳ್ಳಯ್ಯ ನಾನೇ ಎಚ್ಚಿದ ಆಲ ಯಾನ್ ಪನ್ಪುಜಿ ಬ್ಯಾಂಡ್ ಮಂಡ ತೀರ್ಥ ಜಾತಿಡ್ ಪುಟ್ಟದ್ನಾಲ್ ಯಾನು ಹೆಚ್ಚಿ ಜ್ಞಾನ ಇಜ್ಜೆಂಕ್ ತೀರ್ಥ ಜಾತಿದಾಲು ಪುಟ್ಟದ್ನಾಲ್ ಅಂಚಂದು ತೆರಿದ್ನಕುಲು ಪಂತಿನಂಚಿನ ಕೆಲವೊಂಜಿ ಪಾತಿರೊಂದು ಯಾನು ಸರಿಯಾದ ಕೇನೊಂದೆ ನಾನೇ ಈ ಶರೀರುಡು ಪಂಚೇಂದ್ರಿಯ ಪನ್ಪಿನವು ಉಂಡುತುಲೆ ಪಂಚೇಂದ್ರಿಯ ತಿಲಕನೇ ಶರೀರ ನಡಪುನು ಅಂದು ಕಣ್ಣು ಮೂಗು ಬಾಯಿ ಕೆಬಿ ಸ್ಪರ್ಶ ನಾಲೈ ಒಂದು ಐನಿನ ಮುಂದೆ ಪಂಚೇಂದ್ರಿಯ ಐಟೆ ಕಣ್ಣು ಈರ್ಲ ಈ ಪ್ರಪಂಚನ ತುವಂದುಲ್ಲರು ಯಾನ ಈ ಪ್ರಪಂಚನ ತುವಂದುಲ್ಲೆ ಗುಳ್ಳಯ್ಯ ಎನ್ನ ಮುಂಕುಡು ಯಾನು ಉಸಿರಾಡೊಂದುಲ್ಲೆ ಈರ್ನ ಮುಂಕುಡು ಈರು ಉಸಿರಾಡೊಂದುಲ್ಲರು ಮಾತ್ರತ್ತು ಕೆಬಿ ಯಾನು ಪಾತಿರ್ನವು ಇರೇ ಕೇನುಡು ಈರ ಪಾತಿರ್ನವು ಎಂಗ ಕೇನುಡು ಮಾತ್ರ ಅತ್ತು ನಾಲೈ ನಮಕ್ ಇಷ್ಟವಾಯಿನವು ನಮ್ಮ ತಿನ್ನೋಲಿ ಕಡೆಗೂ ವರಿ ನಾವು ಸ್ಪರ್ಶ
ಎನನ ಈರು ಮುಟ್ಟುಂಡ ಅತ್ತಂಡ ಇರೇನ ಯಾನ ಮುಟ್ಟುಂಡ ಮೈಲಿಗೆ ಆಪುಂಡು ಈ ಒಡ್ತಿ ತೀರ್ಥ ಜಾತಿ ದಾಲು ಈರ್ನ ಪಾತ್ರದ ಅರ್ಥ ಎಂಕ ಅರ್ಥ ಆಂಡು ಎಂಕಲಂಚಿನ ಪಾಪದಕುಲು ಐಟಿಲ ಪಂಚಮ ವರ್ಗದಕುಲು ಈ ಅರಮನೆಗಂತೂ ಬರ್ರೇನೆ ಇಜ್ಜಿ ಇಲ್ಲ ಬಾಕಿಲ್ದ ಪಿದೈಡೆ ಎಂಕುಲು ಉಪ್ಪೊಡವು ನಾವು ನಿಕುಲೊಂಜಿ ಮಲ್ದೀತಿನಂಚಿನ ಕಟ್ಟು ಕಟ್ಟಲೆ ಉಳ್ಳಯ್ಯ ಎಂಕಲಂಚಿನ ಪಾಪದಕುಲು ಮಲ್ತಿನಂಚಿನ ಪ್ರತಿ ಒಂಜಿ ವಸ್ತುಲ್ಲ ನಿಕ್ಲೆಗ್ ಕೆಲಸಕ್ಕೆ ಬರ್ಪುಂಡು ಅವೇನ ನಿಕುಲು ಎಂಕುಲು ಮಲ್ದಿನಿ ಪಂಡದು ದಕ್ಕು ಜರು ಉಪಯೋಗ ಮಲ್ಪುವರು ನಿಖಿಲ್ನ ಪಿದಡಿತ್ತಿನ ಪ್ರತಿ ಒಂಜಿ ಬೇಲೆಗಿಲ ಎಂಕಲಂಚಿನ ಪಾಪದಕುಲು ಪಂಡ ತೀರ್ಥ ಜಾತಿ ದಕುಲು ನಿಖಿಲೆಗ್ ಬೋಡು ಆ ಪೊರ್ತುಗು ಬೇಲೆಗೆ ಅಕುಲು ಬೊಡ್ಚಿ ಪಂಡ ಎಂಕಲೆ ನಿಕುಲು ನೂಕು ಜರು ಹಿನಿ ಕಾನಗ ಸತ್ಯ ಒಂಜಿ ಪಾತ್ರೆಯ ನೀರಿಗೆ ಪನೊಂದುಲ್ಲೆ ಉಳ್ಳಯ್ಯ ವೀರ್ನ ಕಿನಿಕಿದ ಬಿರಲಿಗೆ ಸೂಜಿನ ಕಂತನ ಅಂಡ ಐಟ್ ಬರ್ಪುನವು ಕೆಂಪು ನೆತ್ತಿರತ್ತೆ ಅಂಚೆನೆ ಎನ್ನ ಕಿನ್ಕಿನ ಬಿರಲಿಗೆ ಸೂಜಿನ ಕಂತನ ಅಂಡ ಐಟ್ ಕಪ್ಪು ನೆತ್ತಿರು ಬರ್ಪುನತ್ತೆ ಐಟ್ಲ ಬರ್ಪುನವು ಕೆಂಪು ನೆತ್ತಿರತ್ತೆ ಅಂಚದು ಪುನಗ ಜಾತಿ ಜಾತಿ ಪಂಡದ ಮೇಲು ಕೀಳು ದಾಯತು ಉಪರು ಅರಸೆ ಬಲ್ಪಿನಾಯೆ ಪನ್ಯ ಪಾತ್ರೆಗೆ ಏಪಲ ತಪ್ಪರಿಗೆ ಬಲ್ಲಿಗೆ ಪನ್ಯ ಪಾತ್ರದ ಲೆಕ್ಕ ಇದೆಲ್ಲ ಮದ್ಮೇವಡಯ್ಯ ಜಾತಿ ವೇದ ಬೆಳೆಸಂತೆ ನೀತಿವರೆದು ಪೊರವರಪ್ಪ ಮಾತಿಗಾಗಿ ಕದರುತ್ತಿಯರು ಮುಗಿಯುವೆ ಉಳ್ಳಯ್ಯ ಭಾರಿ ತಿರಿದಿನಾಗ್ಲೆಗ ಪಾತಿರೊಂದುಲ್ಲ ಈ ಎನ್ನ ಪಾತ್ರೆಗೆ ಉದಾಹರಣೆ ಕೊರದು ಪಾತಿರೊಂದುಲ್ಲ ಅಂದಯ್ಯ ಓ ಪೆತ್ತದ ಪೇರಿನ ಬರ್ಪೇರು ಅಂಡ ನಾಯ್ದ ಕೆರ್ನೆಲ್ಲ ಪೇರಿನ ಬರ್ಪೇರಯ್ಯ ಇಜ್ಜತ ಮೀನ ಚಿತ್ರ ನೀರು ಪರತದ ಬೋದಿಪ್ಪುಂಡು ಬೆಂದಿರುಡು ಅವನಿ ಏರ್ಲ ಕುಡೆಯರ್ಲ ಮೀಪೇರಯ್ಯ ಸ್ಮಶಾನದ ತುಳಸಿದ ಪೂನು ಪೂಜೆಗೆ ಬಳಸುವೇರಯ್ಯ ಇಜ್ಜಿ ಇಜ್ಜತ ಅಂಚೆಲೆ ಎಂಕಲ ನಿಕ್ಕಲ ಅಂತರ ಸಮಾನತೆ ಇಜ್ಜಿ ಅಂಚದ ನಿಕ್ಕ ಕಟ್ಟಪ್ಪನೆ ಬನೊಂದುಲ್ಲೆ ಮದಿಮೆ ಆಪುಜಿ ದಾದ ಬೋಡು ಕೇನ ಅಯ್ಯ ನಾನೇ ಬಾಯಲಾಡಿಯುಂತೆ ಕಾರ್ಯ ನ್ಯಾಯವೆಂದಿ ಕೋರಲಿ ಆಲವದಿ ಕೈಯ ನಿಮಗೆ ಬೀದಿಯೇತಕೆ ಉಳ್ಳಯ್ಯ ಯಾನ ತೀರ್ಥ ಜಾತಿದಾಲು ಬಲ್ಪಿನಂಚಿನ ಒಂಜೇ ಒಂಜಿ ಪಾತ್ರೆಗೆ ಬೋಡಾದು ಮದುವೆಯವರೇ ಆಪುಜಿ ಜಾತಿ ಅಡ್ಡ ಬರ್ಪುಂಡು ನೀತಿ ಅತ್ತು ಪಂಡ ತೀರೊಂಜಿ ಪಾತ್ರೆ ಎಂಕ ಪನೊಂದುಲ್ಲರು ಉಳ್ಳಯ್ಯ ಈ ಪಾತ್ರೆ ಇರ್ನ ಬಾಯಿಡು ಬರು ಬಲ್ಪಿನ ನಿರೀಕ್ಷೆ ಎಂಕಿಜ್ಜಂದೆ ಪೋಂಡು ದಾಯಂದು ಪಂಡ ಕಷ್ಟ ಬರ್ಪಿನ ಬರ್ತುಡು ಈರು ಪಾತ್ರೆನ ಕೊರ್ದು ಬುರಿಯರು ಆ ಪಾತ್ರೆದಲ್ಲಕ ನಡಪುಡಾಯಿನವು ಧರ್ಮ ಅಂಚಂದಾಡ ಧರ್ಮ ತತ್ತದಿರಿ ನಡುತ್ತುಂದುಲ್ಲರು ಇರಗೊಂಜಿ ಪಾತ್ರೆನ ಯಾರು ಪನೊಂದುಲ್ಲೆ ಉಳ್ಳಯ್ಯ ಕೆಸರಡು ಮುತ್ತು ಬುಟ್ಟುಂಡು ಪುಡಿನಂಚಿನ ಮುತ್ತು ದೇವರಿನ ಕಿರೀಟಗೆ ಸೇರುಂಡು ಅಂಚೆನೆ ಇರ್ನ ಕಿರೀಟಗ್ಲ ಉಂಡು ಮಾತ್ರ ಅತ್ತು ಕೆಸರಡು ತಾಮರೆ ಪೂ ಬುಟ್ಟುಂಡು ಪುಟಿನಂಚಿನ ತಾಮರೆ ಪೂ ದೇವರಿನ ಪಾದನು ಸೇರುಂಡು ಅತ್ತೆ ಅಂಚಾದು ಪುನಗ ಪೆತ್ತದ ಕೆಂದಿಲಿಡು ನೆತ್ತೆರು ಪೇರಾದು ಬರ್ಪುಂಡು ಬತ್ತಿನ ಪೇರಿನ ಈರ್ಲ ಪರ್ಪರು ಯಾನ್ಲ ಪರ್ಪ ಈ ಜೋ ಉರ್ದಕುಲ್ಲ ಪರ್ಪೇರಿ ನಮ್ಮ ಜೋಕುಲ್ಲ ಪರ್ಪ ಅಂಚಂದವು ನೆತ್ತೆರು ಪಂಡದು ನಮ್ಮ ಗೂಚುಜ ಉಳ್ಳಯ್ಯ ಈ ಪೊರ್ತುಗು ಈರ್ನ ಎದುರು ಒಂದು ಪಾತ್ರೆ ನಂಚಿನ ಒಂಜಿ ಅತ್ತಿ ಎಂಕಿಚ್ಚಿನ ಆಂಡಲ ಒಂಜಿ ಪ್ರಜೆಯಾದಿ ಅನ್ ಪನೊಂದುಲ್ಲೆ ಪಂಡಿ ಪಾತೆರೆಗೆ ತಪ್ಪರೆ ಬಲ್ಲಿ ಒರಿ ಸಾಲಗೆ ತೊನ್ಯಾಯೆ ಕಷ್ಟದ ಬೊರ್ತುಡು ಗೆತೊಂದು ಆಯಗ ಎಡ್ಡಾಯಿನಂಚಿನ ಬೊರ್ತುಡು ಏರಾಯಿನಾಯ ಸಾಲ ಕೊರ್ಪು ಜನ ಅತ್ತು ಅನ್ಯಾಯ ಮೋಸ ಸುಳಿಗೆ ಮಲ್ತೊಂದು ಈ ಲೋಕೊಡು ಕಲ್ವತನ ಮಲ್ತೊಂದು ಮೆರವೆನ ಆಯ ನೀಚೆ ಹಿಡ್ದಿಲ್ಲ ಕಡೆಗೆ ಅಂಚಿನ ನೀಚೆ ಯಾವರೇ ತಯಾರಾದುಲ್ಲರ ಉಳ್ಳಗ ಲಗ್ನ ಬಪ್ಪೆನು ನೀತಹುದು ದಿಬ್ಬಣ ಬೆನುತರಿ ಮಾತಿಗೋಸುಗ ಲಗ್ನ ಬಪ್ಪೆನು ನೀತಹುದು ದಿಬ್ಬಣ ಬೆನುತರಿ ಆ ತಗಡು ಇದು ಭುವನ ನೀರುದೆ ಬಹಳ ಶೋಕಿಸಿದ ತನ್ನಿ ಮಾನಿಗ ಉಳ್ಳಯ್ಯ ಯಾನಿ ಈ
ಸಾಹಸಿ ಮಾತ್ರ ಪಂಡದು ಎನ್ನೆ ಅಂಡ ತೆರಿದಿನಾಲಿ ಸಾಮಾನ್ಯ ಪೊಣ್ಣು ಜೋಕಲೆ ಕತ್ತಿ ಬಾರಿ ತೆರಿದಿನಾಲು ಇನ್ನ ಸಾಹಸದ ಬುದ್ಧಿ ಬೆಳವಣಿಗೆಗೆ ಯಾನ ಮೆಚ್ಚೆಯಾನು ಅಂಚಾದು ಪಂಪೆಗೇನು ಅನ್ಯ ಪಾತ್ರದಲ್ಲಿ ಕನೆ ನಿನ್ನ ಮದುವೆ ಅವರ ಯಾನ ತಯಾರಾದುಲ್ಲ ಎಲ್ಲದ ದಿನತ್ತಾನಿ ದಿಬ್ಬನ ಬಂದು ಇಡಗೆ ಬಲ ಮದುವೆ ಆದು ಯಾನ ನಿನ್ನ ಮದುವೆ ಅವರ ತಯಾರಾದುಲ್ಲ ಆವಡು ಇಲ್ಲಯ್ಯ ಮರುಳುತನದಲ್ಲಿ ಅರುಹಲಾರಿಗೆಂತು ಇದನು ಧರೆಯು ನಗುವುದು ನಾಡಿಗೆ ಬತ್ತಿನ ಚಿತ್ರ ಕಷ್ಟನ ಪರಿಹಾರ ಮಲ್ಪರಿಗೋಸ್ಕರವಾದ ಯಾನ ಟಂಗೂರನು ಸಾರಿಸಾಯ ಯಾನು ಎನ್ನದನೇ ಇಜ್ಜಿ ಇಂಚಾದು ಪೋಪುಣು ಪಂಡದು ಸಾದಿರೆ ಪೋಣಗ ಒಂಜಿ ಪಾದ ಕಲ್ಲು ನಿನ್ನ ಕಾರಿಗೆ ಪಾಡಿಲೆಕ್ಕ ಅಂಚಿನ ಅನುಭವ ಹೆಂಗಿತ್ತ ಅವನು ಹೊಣ್ಣಗೆ ಯಾನ ಭಾಷೆದ ಕೊರಿಯೆ ಮದಿಮೆ ಬಣ್ಣದು ಒಂಜಿ ವೇಳೆ ಯಾನ ಮದಿಮೆ ದಂಡ ಆ ಊರದ ಜನಕ್ಕಳು ಏನನು ಎನ್ನ ಮೆತ್ತು ಕಾಯಿನದು ಉಪಾದು ಛೇ ಥೂ ಪಂಡದೆ ನಾನು ಹೀಯಾಯ್ಲಿ ಸಾಯ ಅಯ್ಯೋ ದೇವರೇ ಯಾನು ದಾದ ಮಲ್ಪಾಡು ಎನ್ನ ಕಷ್ಟನು ಏರಿಗೆ ಪರಡು ಶಿವ ಶಿವ ಏರಿಗೆ ಅರಸಿ ನೋಡುದ ಬೈಲ ಕಂದಾವರದ ಧೀಮಂತ ಅರಸೆ ಇರು ಈರ ಈ ದಿಕ್ಕವು ಕಾರಣದಾದೆ ಈರ ಈ ಚಿಂತೆಗೆ ಕಾರಣದಾದೆ ಪನ್ವರ ಸ್ವಾಮಿ ಸುಶೀಲೆ ಸ್ವಾಮಿ ತಂದಿ ಮಾರಿಗಳೆಂಬ ಹೊಲಗಲ ಕನ್ಯೆ ಹುಲಿಗಳ ಮದುವೆಗೆ ಸಂಹಾದಿತ ಬಹಳು ಸುಶೀಲೆ ಸ್ವಾಮಿ ಎನ್ನ ಅರ್ಧಾಂಗಿ ಈ ರಾಜ್ಯಗ ಬತ್ತಿನ ಚಂದ್ರ ಕಷ್ಟ ಈ ತೆರಿಯಂದೇ ಪೋಯನ ದಾದಾಡು ಸ್ವಾಮಿ ನಮ್ಮ ಊರುಗು ರಡ್ಡು ಪಿಲಿಕುಲು ಜತ್ತು ಬತ್ತಗ ಕಾಡುದು ಅವನ ಕೆರ್ರೆಯನ ವಿಫಲ ಆದು ಪೋಯೆ ಅವಕ್ಕೋಸ್ಕರವಾದ ಡಂಗುರನು ಸಾರಿಸಾಯ ಏರಾಯ್ನಾಯಿ ಪಿಲಿಕಿಲಗೆರಿಯನ ಆಯ್ಗೆನ ಅರ್ಧ ರಾಜ್ಯನು ಕೋರ್ಪೆ ಪಂಡದು ಒಂಜಿ ವೇಳೆ ಪೊಣ್ಣು ಪೊಂಜವು ಕೆರ್ನಾಂಡ ಅರಣ್ಯನ ಮದಿಮೆ ಆಪೆ ಪಂಡದು ಡಂಗುರನು ಸಾರಿಸಾಯ ಓಹೋ ಅಂಡ ಇನಿತ ದಿನಿತಾನಗ ಪಿಲಿಕಿಲಿನ ಕೆರಿಯರ್ ಏರು ಪೊಣ್ಣು ಪೊಂಜು ಅಂದು ಸುಶೀಲೆ ಒಂಜಿ ಪೊಣ್ಣು ಆ ರಡ್ಡು ಪಿಲಿಕಿಲಿನ ಕೆರ್ನು ಆತು ಮಾತ್ರ ಅತ್ತು ಎನ್ನ ಆಸ್ಥಾನಗ ಬತ್ತದು ಎರಡೇ ಮದಿಮೆ ಆವೋಡು ಪಂಡದು ಅವಳು ಹಠ ಕಟ್ಟಿಯಲ್ಲಿ ಏತು ಪಾತ್ರೆ ತಿರಸ್ಕಾರ ಮಂತಂಡಲಾಲಕ್ಕೆ ಪಂಡ್ಯ ಪಾತ್ರನ ಕೇಳಿ ಜನ ಅಂಚಾದು ಯಾನು ಅಲ್ಲಿಗೆ ಮದಿಮೆ ಆಪೆ ಪಂಡದು ಭಾಷೆನೆ ಕೋರಿಗೆ ನನ್ನ ದಾದ ಮಲ್ಪೋಡು ಪಂಡದು ಗೊತ್ತಾ ಒಂದಿಚ್ಚಿ ಸುಶೀಲೆ ಮರುಗಿ ಫಲವೇ ನಿನ್ನು ಬರಿದೆ ಮರುಗಿ ಫಲವೇ ನಿನ್ನು ಬರಿದೆ ತರಳವುಡನೆ
ಒಂಜಿ ಕೆಟ್ಟ ಗಳಿಗೆಡು ದಂಗೂರನ ಸಾರಿಯರು ಅಂದು ಈ ವಿಚಾರವಾದಿ ಚಿಂತೆ ಮಲ್ಪೊಡ್ತಿ ಸ್ವಾಮಿ ಬೊಕ್ಕ ಒರ್ತಿ ಪೊಣ್ಣ ಉಡ ಮರ್ತ ಸಂಕಟನು ಒರ್ತಿ ಪೊಣ್ಣನೇ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಉಂಡು ಅವು ಸತ್ಯ ಅಂಚಾದ ಮಾಣಿಗ ದಿಬ್ಬಣದ ತಂದು ಬರಡು ಆಲೆಡ ಯಾನು ಪಾತೆರ್ವೆ ಸ್ವಾಮಿ ನಿಶ್ಚಿಂತೆಡುಪ್ಪುಲೆ ಮಾನಿಗನ ಪಣ ಪರಿವರ್ತನೆ ಮಾಡ್ಬಾರ ಈ ಪ್ರಯತ್ನ ಬರ್ಪನ ಖಂಡಿತ ಪ್ರಯತ್ನ ಬರ್ಪೆ ಸ್ವಾಮಿ ಭಾರಿ ಖುಷಿ ಅಂಡು ಸುಶೀಲೆ ಈ ಪ್ರಯತ್ನ ಬಲ ಪ್ರತಿಫಲ ದೇವೇರ್ನ ಅಡೆಮುಟ್ಟ ಯಾನು ವಿಶ್ರಾಂತಿ ಮಾಡ್ತಾನ ಆವು ಸ್ವಾಮಿ ಅನಿತರುಗಳಿಗೆ ದಿಬ್ಬಣ ಪರ್ರೆ ದಿಬ್ಬಣವನ್ನು ಕಂಡು ಮದಿರಾಕ್ಷಿತ್ತಾನು ಅನುನಯನೂದರೆ ಮಾದಿಗಣನು ಕಂಡು ಅನುನಯನೂದರೆ ಮಾದಿಗಣನು ಕಂಡು ಕಣನೀರ ಸುರಿಸುತ್ತಲಾಗೆ ಕಣನೀರ ಸುರಿಸುತ್ತಲಾಗೆ ಅನಿತರು ಗೌರಿಗೆ ಗೌರಿಯ ದಿಬ್ಬಣವನ್ನು ಕಂಡು ಮದಿರಾಕ್ಷಿ ಜತ್ತಿ ಕಾರ್ಗಂಟೆ ಊರೊನ್ನಿ ಮಾಣಿಗ ಲಕ್ಕೋನು ಮಾಣಿಗ ಮಾಣಿಗ ಜತ್ತಿ ಬಾರಿ ಸಂತೆಸಡು ದಿಬ್ಬನದ ತೊಂದು ಬೈದ ಎನ್ನ ಒಂಜಿ ಪಾತ್ರಕ್ಕೆ ಎನ್ವನ ಮಾಣಿಗ ಮಗಳ ಕೇಳಲು ಮಾಣಿಗ ಧನಿಮಾನವಂತರು ಮಗನೇ ಕೇಳಲೆ ಧನಿಮಾನವಂತರು ಸೊಗಸಿನನು ಸತ್ಮಕಹುದು ಸೊಗಸೆ ನಿಂದನು ಅಲ್ಲಿ ಮಾಣಿಗ ಬಗೆ ಬಗೆಯುತ್ತಲಿಯೇ ಬೇಡಿಕೊಂಡೆನು ಬಗೆ ಬಗೆಯುತ್ತಲಿ ಬೇಡಿಕೊಂಡೆನು ನಗೆಗೆಡ ಮಾಡದಿರುವ ಬಗೆ ಬಗೆಯುತ್ತಲಿ ಬೇಡಿಕೊಂಡೆನು ನಗೆಗೆಡ ಮಾಣಿಗ ಜತ್ತಿ ಬಾರಿ ಸಂತೆಸಡು ಬೈದಾತ ಅಂದೆ ದೇವೇರು ಲೋಕಡು ಧರ್ಮ ಪನ್ಪಿನ ಬೇಲಿ ಪಾಡ್ದೇರು ಹಾ ಅವನು ಬುದ್ಧಿಜೀವಿಲಾಯನ ನಮ್ಮ ಮೀರೊಲಿಯಪ್ಪನು ಖಂಡಿತ ಬಲ್ಲಿ ಎನ್ನ ಅರಸರು ಮೂವ ಒಂಜಿ ಕೆಟ್ಟ ಗಳಿಗೆಡು ಡಂಗೂರನ ಸಾರಿಯರು ಅವನೇ ಎನ್ನೊಂದು ಈ ದಿಬ್ಬಣ ಪತೊಂದು ಬೈದ ಅರಸುಲಿ ಬಂತೀರಿ ಅಂಚೆ ಅಂತ ಇಬ್ಬನ ಬತ್ತೊಂದು ಬೈದೆ ಮಾಣಿಗ ಜತ್ತಿ ಜಾತಿಡಿ ಏರು ಪನಿಗೆ ಪಂಚಮ ವರ್ಣದಲ್ಲಿ ಅಂದು ಮಾಣಿಗ ಎಂಕುಲು ಮಿತ್ತಕುಲು ಒಂಜಿ ವೇಳೆ ಎನ್ನ ಅರಸುಲು ನಿನ್ನನು ಮದ್ಮೆ ಆಯಿರಂದಾಂಡ ಸಮಾಜದ ಕುಲು ದಾದ ಪನುವೆರು ಪಣು ಆಡಿದ ನುಡಿ ದಿಟ ಮಾಡಲು ನೀವು ನಗೆಬೇಡಿದ್ದಾಗುವಿದೆ ಆಡಿದ ನುಡಿ ದಿಟ ಮಾಡಲು ನೀವು ನಗೆಬೇಡಿಗಲಾಗುವಿದೆ ಬೇಡುದ ಗೌರವಿ ನಾ ಬೇಡುದ ಗೌರವಿ ಕಾಡುದ ನಿಲುಗೆನೆ ಮಾಡಿದ ತಪ್ಪೇನು ಬೇಡುದೆ ಮತ್ತೆ ಕಾಡುದ ನಿಲುಗೆನೆ ಮಾಡಿದ
ದುಂಬು ದುಂಬು ಬರುಂದುಲ್ಲೆ ಮಾತ್ರ ಹತ್ತು ತುಲೆ ಅವೇತೋ ಎಂಕೆಲ ಜಾತಿ ತಕ್ಕಲು ಮಾತ್ರ ಎಡೆಡ್ಡೆ ಕುಂಟು ಬಾರಂದು ಎನ್ನೊಟ್ಟಿಗೆ ಬೈದೇರಿ ಉಳ್ಳೇನ ಇಲ್ಲಡು ಮದಿಮೆದ ಕಾರ್ಯಕ್ರಮ ಮದಿಮಲು ಪೊಣ್ಣು ಯಾನು ಜತ್ತಿ ಯಾನೆನ್ನಿನಿ ಯಾನು ಮದ್ಮಲ್ನ ಆಯ್ತೋಡು ಬನ್ನಗ ಜತ್ತಿಯ ನನ್ನ ಎದ್ಕೊಂಡ್ರೆ ಬರ್ಪೇರು ಪಂಡದು ಹಾಂಡ ಈರು ಅಂಚ ಮಲ್ತಿಜರು ಕಂಡ ನೀರು ಪಾಡೊಂದು ಎನ್ನ ದುಂಬತ್ತರು ಇಂಚ ಮಾತ ಮಲ್ಪುನ ಸರಿಯ ಮಾನಿಗ ಅಂದ ಪನೊಂದುಲ್ಲರು ಜತ್ತಿ ಯಾನು ಈತೆಲ್ಲಿ ಲಂಗ ಪಾಡ್ದು ಪುನಗ ಏನ ತೂತಿನಾರು ಈರು ಈ ಮಾನಿಗ ಏರು ಎಂಚ ಬಂದು ಇರಿ ಗೊತ್ತಿಜ್ಜ ಇನಿ ಕಾನಗ ಮದಿಮೆ ಆವಡು ಮಲ್ಪಿನ ಆಸಿಡಿಯಾನು ಬೈದಿರಿ ಬಂದಿರಿ ಎನ್ನು ಬೊರ್ಚಿ ಅರಸನ ಪಾತ್ರ ಒರಿಯೋಡು ಈ ಲೋಕೊಡು ಧರ್ಮ ಒರಿಯೋಡು ಅರಸು ಬಂತಿನ ಪಾತ್ರ ನಾ ತತ್ತು ನಡತಿರ ನಾಂಡ ಲೋಕೊಡಿತ್ತಿನ ಜನಕುಲು ಮಾತಿರಲ ಚೀ ತೂ ಪಂಡದು ಮೋನೆ ಗುಬ್ಬಿಜರ ಅಂಚಿನ ಪರಿಸ್ಥಿತಿ ನಮ್ಮ ಉಲ್ಲಾಯಗ ಬರ್ರಬಲ್ಲಿ ಬಂಪಿನ ಕಾರಣಕ್ಕೆ ಬೋಡಾದು ಮದಿಮಾಲ್ನ ಆಯ್ತುಡಾರೆ ಮದ್ಮೆ ಅವರಿಗಾದ ಬೈದ ಜತ್ತಿ ತಾಯಿ ಮಕ್ಕಳ ಬಾಳ ನಿಂತಿರೆ ಮುಂದಕ್ಕೆ ನೀಗೆಲ್ಲ ಸವತಿ ತಾನಾಗಿ ನೋಡುವುದೇ ತಂಗಡಿಯಾದ ಬರ್ಪ ಪನ್ಪಿನ ಕೂಡಿಗೆ ಎಂಕತ್ತು ಬೊಕ್ಕ ಎನ್ನ ಕಂಡನಿನ ಸುಖತ ಮಿತ್ತು ವಾವಂಜಿ ಪೊಣ್ಣಗ್ಲ ಬೇತ ದಾದ ಉಂಡು ಪನಿಗೆ ಎನ್ನ ಕಂಡನಿ ದುಃಖಡುಪ್ಪುನ ಸ್ಥಿತಿನ ತೂದು ಯಾನು ನಿನ್ನಡೆ ನಟ್ಟೊಂಡ್ರೆ ಬತ್ತೆ ಮಾಣಿಗ ಆಂಡ ಎನ್ನ ಪಾತರಕೇನು ನೆಟ್ಟಿಜ್ಜ ಇಜ್ಜಿ ಈ ದಿಬ್ಬಣದ ತೊಂದು ಬೈದೆ ಮದಿಮೆ ಆಪಿನಿ ನಿಘಂಟೆನಾ ಮಾಣಿಗ ಓ ಎನ್ನ ಒಂಜಿ ಪಾತರಕೇನು ದಾದಿ ಜತ್ತಿ ಮದಿಮೆಗ ಬೋಡಾದ ದಿಬ್ಬಣ ಬೈದಳು ಮಾತಾಡ್ಲಿಕ್ಕೆ ಬರೋಂದುಲ್ಲೇರು ಮದಿಮೆಗ ಮುಖ್ಯವಾದ ಬೋಡಾಯಿನಿ ದಾದಪಣಿಗೆ ಮಾಣಿಗ ಕರ್ಯಮಣಿ ಆತ ಅಂದೆ ಕನೈದ ನಾವೇನು ಕನದಿಜಿ ಆತ ಉಡೆ ಉಡೆ ಪೋದು ದಾಯಕನಪ್ಪ ಮಾಣಿಗ ಬೊಕ್ಕ ಮಾಣಿಗ ಎನ್ನಾರ ಸುಲು ಕಟ್ಟಿದಿನಂಚ್ರಿ ಕರ್ಯಮಣಿ ಉದನ ಎಂದಳು ತಣ್ಣಿ ಮಾಣಿಗಳು ಇಂದಲದಿರಿ ತಾಯೆ ಚಂದಲಗ್ನವ ಆಶೆಯಿಂದ ಇಂದಲದಿರಿ ತಾಯೆ ಸತ್ಯವ ಒಡವಿಯೊಳ್ ಮೆರೆಯಿಸೆ ಒಡೆಯರ ಸತ್ಯವ ಒಡವಿಯೊಳ್ ಮೆರೆಯಿಸೆ ಹುಡುಗಿರೆ ನಾನೊಂದು ಪಾಯ ಒಡದಿನಿ ಸುಖವಾಗಿ ಬಡವರ ಸಾಕಿರಿ ಒಡದಿ ನೀ ಸುಖವಾಗಿ ಬಡವರ ಸಾಕಿರಿ ಒಡೆಯ ಜೀವನು ನಿಮ್ಮ ಒಡೆಯರ ಸತ್ಯವ ಪಡೆಯೊಂಡರಿಗೆ ಹುಡುಗಿಯ ನಾನುಂದ
ಜತಿ ಕೊಂಡನ ಕಂಡಿನ ಕರಿಯಮಣಿ ದೆಪ್ಪುಲು ಏಪ ಗೊತ್ತುಂಡೆ ಅವಳ ಕಂಡನಿ ಸೈತಿನ ಗೊತ್ತುಕು ಮಾತ್ರ ಇನಿ ಕಾನಗ ಈ ಮಾನಿಗ ಮೂಲದ ಮಾರನ ಮಗಲು ತಿಪ್ಪಳ ಬತ್ತೊಂದು ಬೈದಲು ಸಂತೋಷಡು ಮದ್ಮ್ಯಾವರಿಗೆ ಪಂಡದೀರಿ ಎನ್ನುದುಪ್ಪರು ಅಪ್ಪೆ ಹಿಚ್ಚಪ್ಪೆ ಇರ್ನ ಕಣ್ಣೆದುರುಗಿ ಯಾನೆ ಈತೆಲ್ಲೆ ಬಾಲೆ ಹಾನಿಂದ ದಿನೋರ್ದಿಂಚಿ ಇನಿ ಮುಟ್ಟಲ ಈರನ್ನ ಅಪ್ಪೆ ಬಣ್ಣದೆನ್ನ ಉಡಳದಿದ್ದೀರನ್ನು ಪೂಜೆ ಮಲ್ತೊಂದು ಬೈದಿನಾಲು ಈ ಮಾನಿಗ ಅಂಚಿನ ಈ ಮಾನಿಗ ಇರಿಗೆ ಪುಗಲ ದ್ರೋಹ ಬಗೆಯವರಿಗೆ ಸಾಧ್ಯ ಉಂಟೆ ಅಪ್ಪೆ ಖಂಡಿತ ಸಾಧ್ಯ ಅಂಚಿ ಪೂರ್ತ ಮರ್ಯಾದೆ ಒರಿಯೋಡು ಉಳ್ಳನ ಪಾತೆರ ಕೊಂಚಿ ಪಿಲದಿಕ್ಕೊಡು ಅರ್ನ ಪಾತೆರ ತಪ್ಪು ನಿಂದು ಪಂಡ್ರೆ ಬಲ್ಲಿ ಲೋಕದ ಜನಕುಲು ಪಂಪಿನ ಕಾರಣಕ್ಕೂ ಬೋಡಾದು ತಿಪ್ಪಡನ್ನು ಪತೊಂದು ಬೈದಿನಿ ಅತ್ತಂದೆ ಎನ್ನ ಸುಖಕ್ಕೂ ಬೋಡಾದು ಎನ್ನ ಸಂತೋಷಕ್ಕೂ ಬೋಡಾದು ಅತ್ತೆ ಅತ್ತೆ ಜತಿ ಈ ಬೂಡುಡು ಯಾನ ಮಾರಾಣಿಯಾದ ಮೆರೆಯುಡು ಸುಖ ಸಂಪತ್ತಿಗೆಡು ಉಪ್ಪೊಡು ಪಂಪಿನಚ್ಚಿನ ಆಸೆ ಈ ಮಾನಿಗಗೂ ಆ ಕಾರಣಗಳ ಇಜ್ಜಿ ಜತಿ ಇಜ್ಜಿ ಎನ್ನ ಜನ್ಮದಾಯಗ ಅತ್ತಡು ಎಂಚಿನಕ್ಕೆ ಬೋಡಾದು ಎನ್ನ ಜನ್ಮ ಅತ್ತಡು ಪಂಡದು ಆ ದೇವರಿಗೆ ಗೊತ್ತು ಅಂಚಿನ ಒಂಜಿ ಆಸಲೆ ಎಂಕಿಜ್ಜಿ ಜತ್ತಿ ಇದು ದಾಲ ಮಂಡ ವೆಚ್ಚ ಮಲ್ಪೊಚ್ಚಿ ಇದು ಖುಷಿಟು ಉಪ್ಪುಲೆ ಅಂಟ ಜತ್ತಿ ಹೂವ ಒಂಜಿ ಶಕ್ತಿ ಈ ಮಾನಿಗನ ಕೈ ನೀಡ್ದಲ್ಲಿ ಎತ್ತೊಂದುಂಡು ಮಾನಿಗ ಭೂಮಿದ ಋಣ ನೆಕ್ಕು ಮುಗಿಯೊಂದು ಬತ್ತನಮ್ಮ ಬಲ ಬಲ ಪಡೆದೇನಲ್ಲಿ ಎತ್ತೊಂದುಂಡು ಚಂದಾಂಡ ಈ ಲೋಕನೇ ಎಂಕು ಬೊಚ್ಚಿಂದ ಒಂದುಂಡು ಅಪ್ಪೆ ಯಾನು ಈ ಊರು ಬಿಡ್ದು ಪೋಪೆ ಬಂಪಿನಂಚಿನ ಬೇಜಾರು ಹೆಂಕತ್ತು ಏನನು ಊರು ಬಾಲಿಡ್ದು ಅಪ್ಪೆ ನಾಂತಿನಂಚಿನ ಏನನ್ನು ತಾಂಕದು ಮಲ್ಲ ಮಲ್ದಿನ ಎನ್ನ ಅಮ್ಮೆ ಹಿನಿಯಾ ಎಲ್ಲನ ಪಡೆದು ಉಲ್ಲೇರು ಹರಿಗೇರ್ಲ ಗತಿಚ್ಚಿ ಯಾನತ್ತಂದಾಂಡ ಯಾನಂತೂ ಪೋಪುನು ಸತ್ಯ ಅಂಡ ಅಪ್ಪೆ ಎನ್ನ ಅಮ್ಮನಜ್ಜಿ ಪೊಲ್ಲುಡು ಇರು ತೂವಡಪ್ಪೆ ಆರು ಸೈನ ಮುಟ್ಟಾರೆ ಗೋಬೇ ಒಂದು ರೀತಿಯ ಕಷ್ಟ ಬರ್ರೆ ಬಲ್ಲಿ ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆಡಿ ಲೋಕೊಡು ಏರಾಯ್ನ ನಡಪೇನ ಆಯಗ ದೇವೇರ್ನ ಆಶೀರ್ವಾದ ಉಂಟು ಕೆಪ್ಪೆ ಯಾನು ಪೋಪೆಪ್ಪೆ ಯಾನು ಪೋಪೆ ವಿಚಾರ ತೆರೆಯಂದ ನಿನ್ನ ಮನಸ್ಸಿಗೆ ಬೇನೆ ಮಲ್ತಾನೆ ಎಂಕ್ ಮಾಪು ಕೊರು ಮಾನಿಗ ಮಾಪು ಕೊರು ಅಂಚ ಪನಡೆ ಅಪ್ಪೆ ಈ ತಿರಿದ್ನಾರೆ ಮಿತ್ತ ಸ್ಥಾನಡು ಇದ್ದಿನಾರೆ ಈ ಇಂಚ ಮಾತ ಎಲ್ಲಂಚಿನ ಪಾಪದಲ್ಡ ಎಲ್ಲಿ ತೀರ್ಥಪ್ರಾಯ ಜಾತಿದಲ್ಡ ಇಂಚ ಮಾತ ಮಾಪು ಕೇಂದ್ರಿಗೆ ಬಲ್ಲಿ ಅಪ್ಪೆ ಅಪ್ಪೆ ಆವಳಿ ಯಾನ್ ಯಾನ್ ಬರ್ಪೆ ಯಾನ್ ಪೋಪೆ ಮಾನಿಗ ನಿನ್ನ ಅಮ್ಮೆರ್ನ ಚಿಂತೆ ಬಿಡು ಆರನ್ನ ಯಾನು ತೂ ಅನ್ವೆ ನಿನ್ನ ಕಾರ್ಯದಾದ ಉಂಡು ಅವೆನ ಈ ತೂಲ ಆವಂತ ಮಾನಿಗ ರಕ್ಷಣೆ ಮಲ್ಪಲೇ ಪಂಡದು ಕಾರಿಗೆ ಅಡ್ಡಬೂರ್ದು ಅಪ್ಪೆರೆಗೆ ಬೈದೆ ಈ ಪ್ರಪಂಚಡು 84 ಲಕ್ಷ ಜೀವರಾಶಿಲಡ ಶ್ರೇಷ್ಠವಾಯಿನೇ ಮನುಷ್ಯ ಜನ್ಮಗೆ ದೇವರು ಮನುಷ್ಯ ಜನ್ಮ ದಯ ಕೊರ್ಪೆರು ಆ
ದುಮ್ಮ ಬಲ್ದಿರಂಚಿತ್ತಿನ ಪುಣ್ಯ ವಿಶೇಷ ಹಿಡಿದು ಬೋಡಾದು ಆಗ ಮನುಷ್ಯ ಜನ್ಮ ತಿಕ್ಕುಡು ಆಂಡ ಮನುಷ್ಯರಾದವಂತೆ ಜಾತಿ ಪಂಪಿನಂಚಿತ್ತಿನ ಬೇಲಿ ಪಾಡುಂಡೆ ಬೆರಣೆರು ಶೂದ್ರರನ್ನು ಮುಟ್ಟರವಲ್ಲಿ ಶೂದ್ರರು ಬೆರಣೆರನ್ನ ಜಾಲಿಗೆ ಪೋರವಲ್ಲಿ ಇಂಚ ಜಾತಿದ ಅವ್ಯವಸ್ಥೆ ಅವರ ಶುರುವಾಡು ಈ ದಮನಗಾರಿ ಧೋರಣೆ ಹಿಡಿದುಬೋಡಾದು ಏತೋ ಜನ ತೀರ್ಥ ಜಾತಿದಗಳು ಮಿತ್ತ ಜಾತಿದಗಳ ದೌರ್ಜನ್ಯಗೊಳಗಾದು ಪೋಯಿರು ಒಂದು ಮಾತ ಈ ಕಲಿಗೋಡು ನಡಪ್ರಚಿತನೇ ವಿಚಾರ ಆಂಡ ಈ ಪ್ರಪಂಚಡು ಒಂಜಿ ಫಲ ಕೊರ್ಪಿನ ಮರ ಆಯ್ತ ಫಲನು ಮರ ತಿನ್ಪುಡ ಇಜ್ಜಿ ನರಮಾನೆಗೂ ಕೊರ್ಪುಡು ಪೇರು ಕೊರ್ಪಿನ ಚಿತ್ತಿನ ಪೆತ್ತ ತನ್ನ ಕಂಜಿದೊಟ್ಟಿಗೂ ಮನುಷ್ಯರಿಗೂ ಪೂರ ಸಮೃದ್ಧವಾಯಿನ ಚಿತ್ತಿನ ಪೇರು ಕೊರ್ಪುಡು ಏತೋ ಪೂತ ಮಿತ್ತಿತ್ತಿನ ಮಕರದ್ದೊಡು ಹಿರಿದು ತೊಡ್ಡೆ ಪಟ್ಟು ಕಟ್ಟಿದಲ್ಲ ಆಯ್ತ ತಿಗೋನು ತಿರುಪಿನಿ ನರಮಾನಿ ಅಂಚಂಡ ನರಮಾನಿ ಏತು ಮಲ್ಲ ಸ್ವಾರ್ಥಿಯಿಂದ ನಮ್ಮ ಆಲೋಚನೆ ಮಲ್ಪಡು ದೇವರು ನರಮಾನಿಯಾಗಿ ಗಾಳಿ ಕೊರಿಯರು ಬ್ಯಾಗ್ ಬೆರಣಗೆ ಎಡ್ಡೆ ಗಾಳಿ ಶೂದ್ರಗೆ ಎಡ್ಡೆ ಗಾಳಿ ಎಂಕಲ್ಲ ಚಿತ್ತಿನ ತೀರ್ಥ ಜಾತಿದಗಳಿಗೆ ಹಾಳು ಗಾಳಿ ಇದು ಕೊಡ್ತಾರ ಖಂಡಿತವಾದಲ್ಲ ಇಚ್ಚಿ ದೇವರು ಸೂ ಕೊರಿಯರು ಅಟಿಲ್ ಮಲ್ಪರೆ ಬೆರಣನ ಇಲ್ಲಡು ಪತ್ತು ನಚ್ಚಿತ್ತಿನ ತೂ ದಾನ ಯಾವ ಪವಿತ್ರನ ಅದು ಎನ್ನ ಚಿತ್ತಿನ ತೀರ್ಥ ಜಾತಿದ ಇಲ್ಲಡು ಪತ್ತು ನಚ್ಚಿತ್ತಿನ ತೂ ಪವಿತ್ರನ ಊರ ನಮ ಮಲ್ತ ನಚ್ಚಿತ್ತಿನ ವಿಚಾರ ಅವೇನು ಮಾತ ಆಲೋಚನೆ ಮಲ್ಪನತ್ತು ಕೋಡಿ ಖಂಡಾಲ ಬೂಡುದ ಕೊಡಂಗೆ ಬನ್ನಾರನ ಇಲ್ಲಡು ಮಾಯಿಲದಿ ಪಂಪಿನ ಚಿತ್ತಿನ ಪೊಣ್ಣು ತೀರ್ಥ ಜಾತಿದಾಲು ಕಂಡದ ಪುಣ್ಯ ಪೋನಗ ಬುಲ್ಪಿನ ಚಿತ್ತಿನ ಬಾಲೆನು ಜೋಕುಲ ದಾಂತಿನ ಚಿತ್ತಿನ ಕೊಡಂಗೆ ಬನ್ನಾರು ತನ್ನ ಬಡಿದು ಸಿರಿಕೊಂಡೆಗೆ ಕೊರಿಯರಿಗೆ ಮುಂಡಾಲ್ದಾಲು ಪೆದ್ದಿನ ಚಿತ್ತಿನ ಬಾಲೆ ಒಂಜಿ ಬಾರಗೆರೆ ತಾಂಕುನು ಬಂಡ ಊರ್ದಗುಲ್ ಪೂರ ಪ್ರತಿರೋಧ ಮಲ್ತೆರಿಗೆ ಬಾರಗೇರ್ನ ಇಲ್ಲಡು ತೀರ್ಥ ಜಾತಿದ ಪೊಣ್ಣು ಎಂಚ ಕಡೆ ಕಾಲಿಗೆ ಮಾಯಕದ ಬಂಜಿ ಬತ್ತಡು ಅದಗಲ ಜನ ಕುಲಲಿಗೆ ಪುದರ್ದಿಯರಿಗೆ ಅವರಿಗೆ ಪುದರ್ದಿಯರು ಮಾಯಕದ ಬಂಜಿ ಬತ್ತದು ಮಾಯಲೇದಿ ಏನನ್ನು ಪೆದ್ದದು ಕರಿದು ಪೋಯಲು ಕರಿದು ಪೋಯಿನ ಚಿತ್ತಿನ ಬಾಲೆನು ಕೈತ ಬಿರಲಿಗೆ ಕುಂಟುನು ಸುತ್ತದು ಪೇರನು ಬಾಯಿಗೆ ದೀದು ಎನ್ನ ದೆತ್ತಿ ಸಿರಿಕೊಂಡೆ ನನ್ನ ಸಾಕಿಯರು ಇದ ಮುಟ್ಟ ಮಲ್ಲೆ ಮಲ್ತೇರು ಎಂಕು ಆ ರೀತಿದಲ್ಲ ತೊಂದರೆ ಕೊರ್ತುಜಿರು ಆಂಡ ಇನಕ್ಕೆ ಆನು ಮಂತ್ರವಾದಿ ಬಬ್ಬು ಒಣದು ಬಾರಿ ಪುಗಾರ್ತೇನು ಪಡೆ ಈ ಮೊಗಲು ಮಾತ ಕುಲ್ದಿನ ಕುಲ್ ಏರಿ ಏನಡ ಬಲಿಮೆ ಕೇಂದ್ರ ವೈದ್ಯನ ಕುಲ್ ಮೊಗಲು ದುಂಬು ವೈದ್ಯರು ಅಂಚದು ಮೊಕಲೆಲ್ಲ ವಿಚಾರಣೆ ಮಲ್ಪರೆ ಉಂಟು ಮೊಗಲು ಮಾತ ಬಲಿಮೆ ಕೇಂದ್ರ ಮಾಡಿದ್ವಿ ಅಂಚಂಡ ಅಲ್ಲಿ ಯಾರ ಬಲಿಮೆ ಕೇಂದ್ರ ಅರ್ಪಿತ ಅಡಿಗೆ ಆವಡಿ ಮಲ್ಲತ್ತು ಅಂಚ ಓ ಅಲ್ಪ ಏರ ಬೊಬ್ಬೆ ಮಾಡೋದು ಬರೋದಿಲ್ಲ ದಾದಂತ ತುಕ ತುಕ ಬನ್ಲಿಕ್ಕೆ ಆರ್ನ ಬಡತೀರಿ ಲಕ್ಷ್ಮೀ ದೇವಿ ಅಂತ ಅಂಚ ಕಾಸು ಬರ್ಪುಂಡು ಅಂತ ನಮ್ಮ ಇಲ್ಲಾಗ ಬರಡು ಕಾಸು ಬರ್ತುಂಡ ಅಲ್ಪುಣಿಯ ಸುಖ ಇಜ್ಜತೆ ನರಮಾನ್ಯ ಆಯ್ನಾಗ ಮದಿಮೆ ಆದಿ ಗೊತ್ತು ಬೋಡಿಗೆ ಇಲ್ಲಿ ಕಟ್ಟದು ಗೊತ್ತು ಬೋಡಿಗೆ ಅಂದೆ ನಮ್ಮ ಎಲ್ಲಿಡ್ದಿಂಚಿ ಬಾರಿ ಭಂಗ ಬರ್ತದ ಜೀವನ ಮಲ್ದಿನ ಹಾಕುಳು ದಾರೆ ಅಲ್ಪುನು ಎನ್ನ ಗುರ್ತಾನೆ ಇರಿಗೆ ನಾರುನು ನಾರುನು ಎನ್ನ ಬುದಾರು ನಾರು ನಾರು ನಾದು ನತ್ತಿಯೇ ನಾದುನು ಪಕ್ಕಡೆ ಗೋಡೆದ ನಾರು ನೊಂದು ಅಂದು ಅಂಚ ಎಲ್ಲಿ ಬೋದು ಮಲ್ಲ ಅಂಡೆ ಮದುಮೆ ಅವಡು ಬಂಡೇರು ಇಲ್ಲಾಡು ಏರು ಎನ್ನ ಅಜ್ಜಿಗೆ ಬೋಡಾದು ಒಂಜಿ ಮದುಮೆ ಆಯಿ ಮದುಮೆ ಆತಿನಕಲ್ನ ಕೆಲವೇರ್ನ ಅವಸ್ಥೆ ಮಾತ ತೂದಾನಗ ಬೊರ್ಚಿಂದ ಆಂಡಲ ಎನ್ನ ಅಜ್ಜಿಗೆ ಬೋಡಾದಾಯೆ ಆದು ಸುಕೊಂಡಿ ತೊಜಪಾದಿನ ಒಡ್ತಿ ಪೊನ್ನಾನು ಎಂಗ ಮದ್ಮೆ ಮಲ್ದಿನ ಬೊಕ್ಕೊಡ್ತಿ ಪೊನ್ನಾನು ತೊಜಪಾದಿನ ಮೆಕ್ತೀನಿ ಮದ್ಮೆ ಮಲ್ತು ಕೊಡ್ತೀನಿ ಆ ಜಬ್ಬಿ ಪಾಲಿನ ನಮ್ಮ ಮೋಸ ಆಯ್ನಿ ನಂಗೆ ಮೋಸ ಆಯ್ನಿ ಆಂಡೆ ಮದುಮೆ ಆಂಡು ಸುಖ ಉಂಡ ಒಂಜಿ ದಿನದ ಸುಖ ಉಂಡ ಉಂಡ ಎನ್ನ ಬಡಿದಿ ಮೈಟ್ ಬರ್ಪ ಮಧ್ಯಾಹ್ನಂದಿಜ್ಜಿ ಕಾಣಂದಿಜ್ಜಿ ರಾತ್ರಿ ಅಂದಿಜ್ಜಿ ಏಪ ಮೈಟ್ ಬರ್ಪುಣದು ಮಾತ್ರ ಅಪಗ ಅಪಗ ತರಿಪುಣಿ ಎಂಚಿನ ಅಂದು ಗೊತ್ತು ಜೈ ಕೇಂದ್ರ ಪೋಯೆ ಸುಮಾರು ದಿಕ್ಕ ಕೇಂದ್ರ ಪೋಯೆ ಬಟ್ರನಕ್ಲೆ ಬಾಡ್ನೆ ಕಾಸಿ ಅತ್ತಾವ ಗೊತ್ತು ಬೊಡಿದಿದ್ದ ಕೇಂದ್ರ ಹಾಲು ಬೆಟ್ಟೆ ಬಾಡ್ನೆ
ಮಂತ್ರವಾದಿಲಡಕ್ಕೆ ಅಂದಾಂಡು ಬಲ್ಯಾರ ನಡೆ போதாண்டு ಸುಮಾರು ದಿಕ್ಕಿಗೆ ಬೋದು ಸೋತು ಬೋಡು ಒಲಾಗಿ ಸ್ವಾಮಿ ನಡನೆ ಕೇನೋಡು ಒಡೆ ಬೋಡು ನಾನು ಅರೆ ಗೊತ್ತು ಯಾರ ಮದ್ಮೆ ಆಗ್ತದೆ ಮಲ್ಲತ್ತು ಬರೀ ಏರ ಮಂತ್ರವಾದಿ ಕಲ್ದಿನ ಬಾರಿ ಮಲ್ಲ ಮಂತ್ರವಾದಿ ಬಬ್ಬು ಒಂದು ಇಲ್ಲಿಗೆ ಆಯ್ನಡೆಗೆ ಎತ್ತೊಂದು ಬೋಡು ಅಂತ ಅಂದಾಜಿ ಮಲ್ದೆ ಓಲರು ಪಾರ್ವತಿ ಓ ಪಾರ್ವತಿ ದರ್ಪಣಗಳು ಇತ್ತೆರಡು ಏತಲ ಪಟ್ಟು ನಿಂತು ಏರು ನಾದು ಕಣನ ಮುದರ ದೆಪ್ಪರ ಅಂದ ಮತ್ತಂಚ ಬೊಡೆಗೆ ಬೋಡಂಕ್ ಇಂಚಿನ ಬೋಡ ಬೊಡೆದಿನಿ ಈ ಸಿದ್ಧಿನ ಕಾಂತ ಮಾಡ್ತಿದ್ದೆ ನೀವು ಬೊಡೆದಿ ಬೋಡಿಗೆ ಬೊಡೆದಿ ನೀವು ಬೊಡೆದಿ ಒಂಚೂರು ಸಮಾಧಾನ ಮತ್ತು ಏರ್ ಅಪ್ಪಗ ಎನ್ನ ಬೊಡೆದಿನ ಮೈಕ್ ಬರ್ಕೊಂಡು ಈ ಸಿದ್ಧಿಗೆ ಕೈ ಕಾದಿಚ್ಚಿ ಮೂಟರು ಕೊಟ್ಟಿಚ್ಚಿ ನಿಕ್ಕ ಮರಿಯರಾಂಡು ಸಮ ಬಿದಾಡ್ತ ಬರೋಡು ಅರ್ಥದಾಗಿ ಬಲ್ತು ಬರ್ತೀನಿ ಸಿಗಂದಾಗ ಸಮ ಬಿದಾಡೋಡು ಮೂಗು ಅಮ್ಮನೆ ಬಿದ್ದಾಡು ಊರ ಕಂತು ಬಾಡ್ತದೆ ಇತ್ತು ದಾನಿ ನಿಕ್ಕ ಬಿದಾಡ್ರೆ ಸನ್ನಿಯ ಓ ಒಡ್ಡೆಡಿನ ಅಮ್ಮನೆ ಬಿದ್ದಾಡ ನಾನು ಅತ್ತತ್ತು ಬೊಕ್ಕ ಈ ಮಾಮಿ ಬತ್ತನ್ನು ಕಾಜಿ ಇಜ್ಜಿ ಮೂಗುದ ಬೊಟ್ಟಜ್ಜಿ ಬಂದ್ರೆ ಇಜ್ಜಿ ಏನ ಇನ್ನ ಏರ್ ಆಂಡ ಪೋಂಡ ಪರಬು ಬಕ್ಕ ಬೋಂಡಿ ಇನಿ ಬೇಗ ಮುಗ್ಗಿಯೋಡು ಬಂತಿರೋ ಸಂಚ ಪಕ್ಕ ಬೋಂಡ ಓ ಎಂಚಿನ ಹಂಗಂದು ಯಾನು ನಿನ್ನಲ್ಲೆತ್ತೀನಿ ಬತ್ತೀನಿ ಬೇತೆ ಇರತ್ತ ನಿನ್ನ ಅಪ್ಪೆಗೆ ದಾನಿ ನಿನ್ನ ಅಪ್ಪೆ ಉಲೇ ಪಗುಬಾದಿದ್ದೀರ ನೀ ಸಮಗಟ್ಟೆ ಪದ್ಮುಜ್ದಾನಿ ನಿನ್ನ ಅಪ್ಪೆ ಅಪ್ಪಗ ನಿನ್ನ ಮೈಟಿ ಬರ್ಪುಣು ಮಾರ ಇದೆ ಹೆಂಗ್ ಉಪದ್ರ ಬರ್ಪುಣು ನಿನ್ನ ಮೈ ಒಂಜಿ ರಾತ್ರಿ ಓ ಇಂಚ ಬಾರಿ ಎಡ್ಡೆ ಬಂದು ಬಾರಿ ಎಡ್ಡೆ ಬಂದು ಮೈಟ್ ಬರ್ತನ ಮಾತ್ರ ಕುಲ್ಲರ್ಲ ಕರೆ ಹುಡುಕಿ ಯೋ ಮೀನ್ ಕೈ ಬಂತು ಮಾಡುಡು ಇದು ಬೇಗ ಮೀನ್ ಬತ್ತ ಕತ್ತರೆ ಮೀನು ಕಂತೆ ಕಜಿಪ್ಪಾಂಡು ತಿಂದಾಂಡು ನನ್ನ ತಿರ್ಗದು ಬರ್ಕ ಯಾರು ಅಂಚನೆ ಬಂದು ಸಾಯ್ತೀನಿ ಬಕದಾದೆ ಅನ್ಕೊಂಡು ಬರಿತಕ್ಕೂ ಮತ್ತೆ ಬರ್ತೇನೆ ಬುಂಡ ಬಲ ಯಾರು ನಿನ್ನ ಅಡಿಗೆ ನಂತರ ಅದಿಲ್ಲ ಮಾಮಿಲ ಮಗಲ್ಲ ಒಟ್ಟಿಗೆ ಒಂದು ಹಣ್ಣು ದುಡ್ಡು ಹಣ್ಣುದಲ್ಲ ಪೋಪೆ ಅಂತ ಒಂದು ಸ್ವಲ್ಪ ಬಬ್ಬು ಬಂಡ ಏರು ಪುಲ್ಲೇರು ಒಂದೇ ಲೆಪ್ಪುಲೇರು ನೀರು ಲೆಪ್ಪುಲೆಗೆ ಒಂದೇ ಕೆಲಸ ಉಂಟು ಹೆಂಗೆ ಲೆಪ್ಪುಲೆ ಬಬ್ಬಾ ಓ ಎಂಚಿನ ಕುಸಲ್ ಮಲ್ಪರೆ ಲೆಪ್ಪುಲೆ ಯಾರು ಬಬ್ಬುನ್ ಲೆಪ್ಪುಲೆ ಅಂತ ಈರು ಹೋಗ್ಕೊಂಡು ಬರ ಲೆಪ್ಪುಲೆ ಬಬ್ಬಾ ಓ ಕೂಡ ಎಂಚಿನ ಅಧಿಕ ಪ್ರಸಂಗ ಯಾರೇನ ಬಡಿದಿ ಮೈಟ್ ಬರ್ಬೋದು ಯಾರೆಲ್ಲ ಇರಿದ್ದಾನೆ ಬಸಜ್ಜ ಬಬ್ಬುಲ್ ಲೆಪ್ಪಲೆ ಯಾರು ಬಂದು ಈರು ಹೋಗ್ಕೊಂಡು ಬರತ್ತ ಬಬ್ಬಾ ಯಾನೇ ಬಬ್ಬು ನಮಸ್ಕಾರ ತಪ್ಪಾಂಡಿ ತೆರಿ ನಿಂಗೆ ತೂದು ಗೊತ್ತಿದ್ದತ್ತೆ ಅಂಚೆ ಗೊತ್ತಿದ್ದ ಈರ್ನ ಅಪ್ಪೆಂದಾನೆಲ್ಲ ಬೈ ಎನ್ನ ಅಪ್ಪೆತ್ತವು ಎನ್ನ ಬಡಿದಿನ ಮೈತ ಬಿತ್ತು ಬಡಿದಿನ ಅಪ್ಪೆ ಒಂದೊಂದೆಲ್ಲ ಹತ್ತ ಹಣ ಅಂದು ಪ್ರಾಯೋಡು ಒಂದು ಇರಗೆ ಏರಪ್ಪ ಗದ್ದು ಮಾಡ್ತಿ ದಾನ ಮಲ್ಪುನು ಯಾನ ಭಾಗವತರೆಲ್ಲ ತಂದು ಬೋತೀನಿ ಏರೆ ಮೇರೆನಾ ಓ ಹರೆಗ್ಲ ಬಡಿದಿನ ಕುಟುಂಬದಾಗ್ಲೆಗ್ಲ ಎಡ್ಡೆ ಅಗ್ಲಗ್ಲೆ ಸಂಬಂಧ ಆ ಸಂಬಂಧ ಏನನ್ನ ಲೆಕ್ಕದೆತ್ತಿ ಇತ್ತ ವಿಷಯ ವಿಷಯದ ಆಲೈತಿ ಅಪ್ಪಗ ಎನ್ನ ಬಡಿದಿನೊಟ್ಟಿಗೂ ಈ ರಾತ್ರಿ ಜೆಪ್ಪರೆಜ್ಜಿ ದರಿಪುನು
దరిపును ఎంకు బొకాన్ జాంట్ చెప్పుడు నాయి దొట్టు రాత్రేడు మాత్రం దరిపున పగేళ్ళు రాత్రేడ్ల పగేళ్ళ పూరగడ దరిపునుంది వనస్పాడ్ల అందువన్నగా దరిపును ఇంక సమ్మగట్టు వనసిజ్జి ಇಲ್ಲ ದಾಲ ಸುಖ ಅವೇ ಈ ಬಾರಿ ಬಚ್ಚಿದರು ಭಾರಿ ಭಾರಿ ಬಚ್ಚಿದ ಮಾಡಿ ಮಂಡೆ ಹೆಚ್ಚಡೆ ಬಚ್ಚಿದೆ ದೊಕ್ಕಲೆ ಓ ಈ ರಿಂಚುತ್ತಲೆ ಒಂತೆ ಮೆಲ್ಲ ಎನ್ನನೆ ಬೋಡಿದ್ವಿ ಎಂಜಿನ ಚಳಿ ಆಪುನ ಓಯ್ ನಿನ್ನ ಸಂತಾನ ಮುದುಕು ಏರಿ ಏರಿ బచ్చిది పోతుండు ఈ రానమ్ని ఆకేరు ఆపుది ದಿನಾಲ ಇಲ್ಲ ಕಲಿಬತ್ತದ ಮತ್ತ ಆಯನೇ ಬರ್ಪೆ ಎಕ್ಕು ಕೊಡ್ತದೆ ಈರ ಮಾಮಿ ಕಲಿ ಮಾಡ್ತೀನಿ ಅಭ್ಯಾಸ ಆಗ್ತದ ಅಂದ ಅಂದ್ ಬೊಕ್ಕ ಆ ಪುಂಜ ಕಲಿ ಒಂಜತ್ತು ಪತ್ತು ಕುಜಿಲಿಲ್ಲ ನಿಂಗೆ ಒಂತು ಅಂದ ಬೊಕ್ಕ ಈರ್ ತಟ್ಟಿಡ್ ತೀಜ ದಾಟ ಇರಾಗ ಬೊಕ್ಕ ತೊಂದರೆ ಆಪುಜ ಮಾಮಿಗೆ ನಾನಂತೆ ಕಲಿದೀದು ನಾನು ಬರ್ಪೆ ವಿಷಯದ ಅಲಜ್ಜಿ ಮೇರು ಒಡೆಗ ತುದಿಗೆ ಬರಿಕ್ ಮೀಯರ ಪೋನಾಗ ಗಂಧರ್ವೆ ಮತ್ತೊಂದು ಗಂಧರ್ವೆ ಮಾಮಿಲತ್ತು ಮಾಮಿನ ಅಪ್ಪೆಲತ್ತು ಅತ್ತ ಗಂಧರ್ವಲತ್ತಿಲ್ಲ ಎನ್ನ ಬಡದಿಯ ತಿಕ್ಕೋಡ ಈರ್ನ ಬಡಿದ ಆತು ಪೊರಲತ್ತಿ ಅಂಚ ಅಂಚ ಉಂತುಲೆ ಐ ಕೊಂಚ ಕಿರಿ ಅಂದು ನಿಂಬೆ ಪುಲಿತ್ತ ಒಂದು ನಿಂಬೆ ಪುಲಿತ್ತ ನೀರು ಮತ್ತು ಬರ್ಪ ಅವರ ಏರೆ ನಿಕ್ಕ ಎಂಗ್ಲೆ ಮತ್ತ ಮತ್ತೆ ಪುಲಿ ಒಂದು ಲಿಂಬೆ ಪುಲಿ ಅಸರ್ಗತ್ ಲಗ್ನೆ ಒಂದು ಮೂಜಿ ತಾದಿ ಗೋಡ್ನಲ್ಪ ದಕ್ಕೋಡು ಮೂಜಿ ತಾದಲ್ಪ ಹೌದೇ ದುಡ್ಡು ಮೀನಿ ದಕ್ಕಡೆ ಮೂತಾದಿ ಮೂತಾದಿ ಗೋಡ್ನಲ್ಪ ತೊರತ್ತು ದಕ್ಕೋಡು ತೊರತ್ತು ದಕ್ಕೋಡು ಲಗದೆ ನನ್ನ ಮುಟ್ಟಲಿ ಲಗದೆ ಮತ್ತೆ ನೀರು ಬೊಡೆ ನೀರು ಯಾಪಲ್ಲ ಬೆಡ ತಿನ್ನೋದೇ ಪುನಃ ಯಾರು ಪನ್ನಿ ಅಂತಿನ ಬೊಕ್ಕ ಲಕ್ಕಿ ಯಾರು ಪೋಣೊಂದು ಪೂರ ಇಷ್ಟ ಆರ್ನ ಮೇಯ್ದು ದೈವ ಹೋಗ್ಬಿಡು ಐಕಿ ರೆಗುವರ ಅಬತ್ತಾರು ಬಂದ್ಯಾರೆ ನನ್ನ ಬರಂದತ್ತ ಬರಂದು ಲಕ್ಕಲ್ ನಿಘಂಟು ಬರಂದತ್ತ ಕಲಿ ಮಾತ್ರ ದೀಪಿನ ತಪ್ಪೋಯ್ತು ಲಕ್ಕಲ್ ನಮ್ಮ ಮದುವೆ ಆಯ್ಬೇಕ ತಿರ್ಗಾರೆ ಪೋಪೇರತ್ತ ದಾದ ಪಾತಿರು ഞാൻ ആടിയുടെ പന്തനെ തിരികെ തുമ്പൂനെ ಅವರು ಬಬ್ಬು ಬಂದು ನಮಸ್ಕಾರ ವ್ಯಕ್ತಿ ಯಾನು ಮಂತ್ರವಾದಿ ಬಬ್ಬು ಈಗ ಮತ್ತೆ ಮೈಟ್ ಮತ್ತೆ ಬರುವಂತನತ ನನ್ನ ಬರ್ಪಿದ್ಯತೆ ನನ್ನ ಖಂಡಿತ ಬರ್ರ ನನ್ನ ಬರ್ಪುಜಿ ಮಂತ್ರ ಇಂಚು ಬಲ್ಲೆ ಐದು ಮಂಜಿ ಕಿರಿಯ ಅವಡು ಹೂ ಕಿರಿಯ ಮೆರಗಿ ಏಳರೆ ಸನಿ ಒಂಜಿ ಗಿಂಡೆಡು ಎಡಮೆದನ್ನೆ ಪಾರ್ದು ಒಂಜಿ ರೊಯ್ನು ಮೂಜಿ ಸುತ್ತು ತಿರ್ಗಾದು ತೊರತ್ತದು ಈಶ್ವರ ದೇವರ ನಡೆ ಕೊರಡು ಈಶ್ವರ ದೇವರ ನಡೆ ಕೊರಡು ಕೇಂಡ ನಿಕ್ಕೆ ಸನಿ ದೋಸೆ ಉಂಡುಗೆ ಐಕ್ ಬೋಡಾಗಿ ನಂಚಿನ ಪರಿಹಾರ ಪನ್ಯಾರ ಸಮ ಅವೇನು ನೆನೆದ್ದು ಮಲ್ಬೋಡು ನಾನೆ ಎಂಚಿನೆ ಆಯ್ತಕ್ಕೆ ನೋಡವು ನಿಕ್ಕೊಂದು ಅಂಶನೇ ಉಂಟು ಅತ್ತೆ ಬಾಬು ಒಂದು ಎಂಕ್ಲೆಗೆ ಮದುವೆ ಅದು ಒಂಜಿ 25 ವರ್ಷ ಅಂಡಿ 25 ವರ್ಷ ಒಂಜೇ ಒಂಜಿ ಅಲ್ಲ ಬಂಜಿಡು ಪುರಿ ಮುಟ್ಟುದಿದ್ದಿ ಮನ್ಪ ಐಕ್ 4 ಸೇರು ಎಲ್ಲ ತಿನ್ಪಾಲೆ ಅವು ಪುರಿ ಹತ್ತು ಬಾಲೆ ಹತ್ತು ಜಂಗ್ಲಿ ಜೋಕುಲಿಜ್ಜಿ ಓಹೋ ಜೋಕುಲಿಜ್ಜಿ ಅವು ಇಂಚಿನ ಇಂಚ ಮಾತ್ರ ದರ್ಶನ ಬರ್ತದ್ದು ದಾದಾದ ಮಾತಾಡ ಜೋಕುಲು ಆವಡಿ ಹೀಗೆ ಲಕ್ಕಿ ಓ ಐನು ಐನು ಜೋಕುಲ್ನ ಭಾಗ್ಯ ಓ ದೇವರೇ ನನ್ನ ಐನು ಪೆತ್ತುವ ನೈ ಪೆದ್ದು
ಪೆದ್ದದೆ ಅವು ಇತ್ತೇನೆ ಬೆದ್ದರ ಹಾ ಬೊಕ್ಕ ಬೊಕ್ಕ ಐನ್. ಐನ್ ಐನ್ ಅವಳ ಓಟ ಒಂದು ಬಬ್ಬು ಈರ್ಗೇನೋರೆ ಅನ್ಕೆ ನೋಡಿ ಒಂದು ಆನಿ ಎತ್ತಿಗೆ ಪೊನ್ನೆ ಎತ್ತಿಗೆ ಅದಕ್ಕೇನು ಐಟಿ ಈರ್ನ ರಡ್ಡು ಬಾಕಿ ತಕಲ್ಲ ಮೂಜಿ ಅವು ಅವು ಹಾಲು ಪೆದ್ದು ಅಲ್ದ ಐನ್ಲ ಎಣ್ಣೆ ಅದು ಉಪ್ಪೋಡು ಅಂಚ ಬನ್ನಿ ರಡ್ಡು ಆಡುಲು ಅವು ಈರ್ನ ರಡ್ಡು ಪೊಣ್ಣುಲು ಬಿದಾಯ ಬೋಪಿನದು ಮೂಜಿ ಪೊಣ್ಣುಲ್ ಬೊಕ್ಕದ ಮೂಜಿ ಪೊಣ್ಣು ಅವು ಮೂಜಿ ಆನು ಮಲ್ತದ ರಡ್ಡು ಪೊಣ್ಣು ಮಲ್ಪ ಆಪಜ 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 ಐಟಿಲ ಒಂಜಿ ಬೇರೆ ಮಲ್ಪನ ಅಂದಾಜ ಇರ್ರಿ ಅತ್ತು ಒಂಚೂರು ಅಂಚಿಂಚಿ ಮಲ್ತನ ಪೊಣ್ಣಗೊಂತೆ ಮದ್ಮೆ ಮಾತ ಮಲ್ತ ಕೊಡ್ರೆ ದೈವ ಚಿತ್ತ ನಂದು ಖರ್ಚಿ ಮತ್ತೆ ಕಾಸ ಹೊಡ್ತಿ ಇತ್ತೆ ಖರ್ಚಿಗೆ ಕಾಸು ಕೊಡು ನಿಜಪ್ಪ ಪೊಣ್ಣು ಜೋಕುಲ ಹಾಕುಲೆ ತೂತು ಹಾಕುಲೆ ಬಲ್ತು ಬೋಪಿರ್ತಾವ ಬಲ್ತ್ ಮತ್ತೆ ಓಪನ್ ಮಾಡ್ತಿ ಪನ್ನಿ ಕಲ್ಚಿಗೆ ಆಗ್ತದ ಅಂಚ ಅಂಚ ಬೋಡಪ್ಪನ ವ್ಯವಸ್ಥೆ ಕಾಲಹರಣ ಮಲ್ಪಚ್ಚಿ ಎಡ್ಡೆಡು ಪುಲೆ ಲಡೈ ಮಲ್ತೊನೊಚ್ಚಿ ಕೊರೋನೊಚ್ಚಿ ಆಕೊನೊಚ್ಚಿ ನೀರು ಅರೆಗೆ ನಾಲ್ ಬುಡ್ಲೆ ನಡಪುಣ ಅರ್ಣ ಕಟ್ಟಿದ ಮಾತ್ರ ಬೆಡ್ತೀನಿ ಬರ್ ಹೋಯತ್ತ ಸಂಸ್ಕಾರ ತಂಗಮಾಲಿಸಿ ಬಂದಾರು ಬಾರಗ ಬಬ್ಬುವಿಗೆ ಬನ್ನಗ ಬಾರಿ ತಡಾಣ ಅಂದು ಪಪ್ಪೋ ಪಪ್ಪ ಒಂದು ಅವಳು ಪಪ್ಪೆ ಆಡೋದಿಲ್ಲ ಅಣ್ಣ ಬನ್ನಗ ಬಾರಿ ಬಬ್ಬು ತಾನೆ ಖುಷಿ ಆತಲ ಅಂದ ದಾಗಿ ಕೆಂಡ ಎನ್ನ ಕೈಟ್ ಮಲ್ಲಾಯನ ಬಾಲೆ ಬಬ್ಬು ಹಿಡಿದ ಪಕ್ಕ ನಿನ್ನ ಅಪ್ಪೆ ದೀನ ಪುದರ್ ಕೋರಿದ ಬಬ್ಬು ಅಂದು ಇತ್ತ ನಿನ್ನ ಪುದರೇ ಬೇತಾದ ಪೋಡತ ಬಬ್ಬು ಮಂತ್ರವಾದಿ ಬಬ್ಬು ಅಂದರೆ ಕೇನ್ನಗ ಎಂಕ ಖುಷಿ ಅವಂದ ಕುಲ್ಲುವ ಅಂದಪ್ಪ ಆತ ಮಾತ್ರ ಆತ್ ಕೋಡೆ ಕೋಡೆ ಕಟ್ಪಾಡಿದ ಅರಸುಲ್ನ ಓಲೆ ಮಣಿ ಬತ್ತೇಡಿ ದಾದಗೆ ಕಂಚಿನ ಪದವಡು ಮಿಂಚಿನ ಅಡ್ಕಾಡು ಬರೀ ಮಲ್ಲ ಗುಯಲ್ ತೋಡಿಯರ್ಗೆ ಏತ ತೋಟಲ ನೀರು ತಿಕ್ಕುಜಿ ಇತ್ತಿನ ಮಂತ್ರವಾದಿನಾಗ್ಲಿ ಮಾತಲ್ಲಿ ಪುನಗ ನೀರ್ದ ನೆಲೆ ತೋಜೊಂದಿಜ್ಜಿಗೆ ಐಕೊರ ಬಬ್ಬುನು ಕಡಪುಡ್ದು ಕೊರ್ಲೆ ಎಂದು ಓಲೆ ಮಾಡಿ ಬೈದನ್ ಅಂಚ ಕುಸಿಟ್ಟು ಬರೋದಿಲ್ಲ ಬಬ್ಬು ಕಂಚಿನ ಅಡ್ಕದ ಮಿಂಚಿನ ಪದವು ಮಂಚ ಕಲ್ಲಡಿತ್ತಿನ ಐಟ್ಲಿ ಗುಯಲು ತೋಡ್ದು ಪೊಟ್ಟ ಆತನ ನೀರ್ದ ದಂಡ ತಿಕ್ಕುಜಿ ಅಂದಗೆ ಅಂಚಂಡ ಲೋಕ ಉಪಕಾರ ಮಲ್ಪನ ಏ ಯಾನ್ ಅಂದು ಬಬ್ಬು ಅಡೆ ಪೋಪಿನ ಎನ್ನ ಕರ್ತವ್ಯ ಅಂದ ದೂರದ ಊರತ್ತೆ ಅಂಚಾದ ಪುನಗ ಎನ್ನ ದೆತ್ತಿಡ ರಡ್ಡು ಪಾತೆರ ಆಲ್ಡ ಪನಂದೆ ನಿಕ್ಕೊಂಜಿ ಸುಗಿ ಬರೋದಪ್ಪ ಬೇಕಾ ಪಾತೆರು ಯಾರು ಸುತ್ತಾಯ್ತು ಅದು ಬರ್ಪೆ ಪಯಣ ದುಡುಪನು ಧರಿಸಿ ಮಾತೆಗೆ ಭಯಗೆ ಭಕ್ತಿಯೊಳಗೆ ಪಯಣ ದುಡುಪ ಧರಿಸಿ ಮಾತೆಗೆ ಭಯದಿ ಭಕ್ತಿಯೊಳರಗಲು ಪಯಣವೆಲ್ಲಿಗೆ ಪೋಲ ನುಡಿಯನೆ ನಯದೊಳತ ತಾನೆ ಬಾರಿ ಬೇಜಾಡುತ್ತಿಲ್ಲ ಕಥೋಜನು ಒಂತೆ ನುಂಗೆಲ್ಮಿಂದ ಬಜ್ಜಿಲ್ಲ ಒಂತೆ ಉಪ್ಪೆಲ್ಲ ಗಂಜಿಲ ಕೊಡ್ತಾರೆ ನನ್ನ ಸರಿ ಒಣಸು ಮತ್ತು ಕೋತೋಲಿತ್ತು ಚಟ್ನಿಲ ಗಂಜಿಲಕ್ಕೆ ಏನೊಂದಿಲ್ಲ ಮಗ ಅಂಡ ಏಪಲದ ಖುಷಿ ನಿನ್ನ ಮೋನಿಡು ತೋಜೊಂದುಜ್ಜಿ ಅಂಚ ಯಾನ ನಿನ್ನನೇ ತೂವೊಂದುಲ್ಲೆ ಬಾಲೆ ಬಬ್ಬು ಮೋನೆ ಮನಸ್ಸದ ಕನ್ನಡಿ ಪಂಪೇರು ನಿನ್ನ ದುಃಖದಾದ ಬೇಜಾರದಾದ ಪಂಪಿನ ಎಂಟು ತಿರಿದಿಂದಾಡಲ ಬೇಜಾರು ಒಂದು ಪಂಪಿನ ಖಂಡಿತ ಗತಿಯೇ ನೋಡು
ದೇಶದ ನಾಸರು ಕರೆವರು ಬಪ್ಪು ಒಂಜಿ ವೇಳೆ ಇಲ್ಲಾರ್ದು ಪಿದೈ ಪೋಯಂದಂಡ ಏ ಪವರ್ ಪೇ ಪಂಡದು ಕೊರಂಗುದ ಲೆಕ್ಕ ಕಂಟೆಲು ಉದ್ದಮಲ್ತು ತೂಪುನಾರು ಇರು ಅಪ್ಪೆ ಕರ್ಲುದ ಲೆಪ್ಪುಗು ಎನ್ನ ಕೆಬಿ ಪೊಟ್ಟಾತ ಜಪ್ಪೆ ದಯಂದ ಪನ್ನಗ ಇನಿ ಅಂಚಿನ ಪರಿಸ್ಥಿತಿ ಬೈದಿಡು ಕಟ್ ಮಾಡಿದ ಅರಸೆ ಜನನು ಪೊಟ್ಟು ಗೆಲ್ಲಡು ನೀರುದ ದಂಡು ತೋಜಾವರಂದಲ್ಲಿ ಇದೆ ಆಯನ ಉದ್ದೇಶ ಸರಿ ಜಪ್ಪೆ ಈರ್ನ ಕೈಟಿ ನುಪ್ಪು ಪೇರಿನ ಉಂಡಿನ ಚಿತ್ತಿನ ಬುಲೇನ ಚಿತ್ತನ ಈ ಸರ್ರ ಎಲ್ಲ ಯಾನು ಮಂಚಗಲ್ಲಿಗೆ ಪೋಯಡ ಯಾನು ಜೀವಂತ ಬರ್ಪೆಂದು ವಾನಮುರಿಯದಲಾಟಿ ಗಟ್ಟಿ ಜಪ್ಪರೆ ಒಂಜಿ ವೇಳೆ ಈ ಬಪ್ಪು ಪೋಯಂದಾಟ ಬಪ್ಪೋ ಪಂಡದು ಅರಡಿ ಬಪ್ಪೋ ಪಂಡದು ಪುಲಿಪಡೆ ಪುಲಿಪಡೆ ಲೋಕಡು ಕಣ್ಣುಗು ತೋಜಿನ ದೇವರಿ ಏರಿಕೆಂಡ ಅವು ಅಪ್ಪೆಮ್ಮೆಗೆ ಅಂಚೆನೆ ಅಪ್ಪೆಮ್ಮಗು ಜೋಕುಲೆ ಸರ್ವಸ್ವಗೆ ಜೋಕುಲು ಇಜ್ಜ ಅಂದಿನ ಎಂಕಲಿಗು ಜೋಕುಲಾದ ಈ ಖುಷಿನ ಕೊರ್ನಿಯಾಯೆ ಬಾಲೆ ಬಬ್ಬು ನಿನ್ನ ಮೋನೆ ತೂವಂದೆ ಒಂಜಿ ಬಟ್ಟ ನೀರು ಪರ್ತಿನಾಲು ಯಾನತ್ತು ದೆತ್ತಿನ ಮೋನೆ ತೂವಂದೆ ಒಂಜಿ ದಿನಲ್ಲ ಕರಿತಿನಾಯಿ ಅತ್ತು ಅಂಡ ಇನಿ ಬತ್ತದು ದೆತ್ತೇ ಕಟ್ಪಾಡಿ ಬೂರ್ದ ಅರಸುಲೆ ಪೋಲಿನ ಕಡ ಪುಡ್ದಿರು ಯಾನು ಪಿದಾರ್ದು ಒಂದುದೆ ಪನೊಂದಿಲ್ಲ ಕಟ್ಪಾಡಿ ಬೂರ್ದ ಅರಸು ಸರಿಯತ್ತು ಪನ್ಪಿನೇನು ಊರ್ದ ಜನಕಲ್ನ ಬಾಯಡುಕ್ಕೆ ಎಂದು ತಿರಿದಿನಾಲು ಯಾನು ಬಾಲೆ ಬಬ್ಬು ಅಪ್ಪೆಮ್ಮಗು ಕಡೆ ಕಾಲದ ಪೊರ್ತುಡು ಜೋಕುಲು ಸೇವೆನ ಮಲ್ತದು ತುಳಸಿ ಒಂಜಿ ಬೊಟ್ಟ ತುಳಸಿ ನೀರಿನ ಬಾಯಿಗೆ ಬುಡ್ದು ಪುಗ್ಗೆಳ್ಳು ತುಂಬದು ಪೋದು ಕಾಟುಗು ದಿಗ್ದು ಒಂಜಿ ಪುಂಡಿ ಬೊಂಜ ಮಲ್ತಿರುಂದಾಂಡ ಐದು ಮಲ್ಲ ಭಾಗ್ಯವು ಉಲ ಇಜ್ಜಿಗೆ ಮಗ ಅಂಡ ಈತೆ ಪನೊಂದುಲ್ಲ ಯಾನು ಕೋಯಿನ ಎಪಿರ ಬರ್ಪೆನ ಇಜ್ಜದೆತ್ತೇ ಗೊತ್ತು ಜೀ ಪಂಡದು ಬಾಲೆ ಬಬ್ಬು ಏನು ಆತಿರ ನಡಪಾದು ಕೊರ್ಪನ ಕಡೆ ಕಾಲದ ಪೊರ್ತುಡು ಇಂಕೆಲ್ಲ ಬಾಯಿಗೆ ಒಂಜು ಬಟ್ಟ ತುಳಸಿ ನೀರು ಬುಡ್ದು ಪುಗ್ಗೆಳ್ಳು ಕೊನುದು ಕಾಟುಗು ದೀದು ಎಂಕಲಿನ ಒಂಜಿ ಪುಂಡಿ ಪೊಂಜ ಮಲ್ಪುವನ
ದಾದ ಪಾತಿರದಿತ್ತಿ ಈ ಪ್ರಪಂಚಡು ಪುಟಿನ ಒಂಜತ್ತು ಒಂಜಿ ದಿನ ಸಯ್ಯೋಡೆ ఆయన మరణ పంపిన ఆయన నిరేళ్ళ కదెత్తి యాన సైపెన ఏరు సైపెన ఏరెంకు అండ ఈర్న ಮಗೆ ಬಪ್ಪು ಈರ್ನ ಕಷ್ಟಕಾಲಗು ಈರ್ನ ಪೊಲಿಪುಗು ಓಕೊಂದು ಬರ್ಪೆ ಅಪ್ಪನ ಉಡಲ್ದ ಮರ್ಕ ಸಂಕಟವನ್ನು ತಿರಿನ ಹೇ ಯಾನಪ್ಪ ಏಕ ಆಶೀರ್ವಾದ ಕೊರ್ಲೆ ಬೆರಿಬಾರ್ದು ಪೋಯಿನ ಚಿತ್ತಿನ ಬಪ್ಪು ಪಂಜಿ ಬಾರ್ದು ಎದುರು ಬರಡು ಬಡ್ದು ಆಶೀರ್ವಾದ ಕೊರ್ಲೆಪ್ಪ ಆಶೀರ್ವಾದ ಮಗ ನಿನ್ನ ತೆತ್ತಿರ ಬಾತಿರ್ದು ಆಡೋಲ್ಲ ನನ್ನ ತಡ ಮಲ್ಪನ್ ಬರ್ಚಿ ಪೋಯಿ ಗಡ್ಪಾಡಿ ಓಪಿನಂದು ಅಂಡ ಒಂಜಿ ಪಾತೆರ ನೆನಪುದಿಲ್ಲ ಆ ಕಟ್ಪಾಡಿದ ಅರಸು ಬಜಿ ಪಿತ್ತ ಬುದ್ಧಿದ ಹೇಗೆ ಕೆಂಗುಡೆಗೆ ಆಡ ಪಾತ್ರಗಂತ ಜಾಗ್ರತೆ ಮಗ ಈ ತುಳುನಾಡು ಭಾರಿ ಪುದರ್ ಪಡೆ ನಂಚಿನ ಊರು ಈ ಕಟ್ಪಾಡಿದ ಬೂಡು ಮುಲ್ತ ಪ್ರಜೆಕ್ಲನು ಯಾನು ಭಾರಿ ಪೊರ್ಲುಡು ಸಂಕೊಂದು ಬತ್ತೆ ಅಂಡ ದಾತ ಮಲ್ಪುನು ಬಲ್ಲೆ ಏರೆಲ್ಲ ಆಚೆ ಹಾಕಡ್ದು ಹಿಂಡಲ್ಲ ಏಪಲ ಅವುಲ ಬೇಲೆಗೆ ಬರ್ಪುಜಿ ಇನಿ ಕೊಡಡು ಮಲ್ಲಕ್ಕಲ ಜಾಗಡು ಎಲ್ಲಿ ಹಾಕುಲು ಜಾಗಡು ಆಂಡಲ ಇನಿದ ದಿನೋಟು ಎಲ್ಲಿ ಹಾಕುಲು ಬಾರಿ ಮಿತ್ತು ಬಂದುಲ್ಲೇರು ತೀರ್ಥ ಜಾಗದ ದಕ್ಕಲಿ ಸಾಂಖ್ಯರೇ ತೀರುಚಿ ಈ ಪಾತ್ರ ದಾಯಿ ಪಂಚ ಗೊತ್ತುಂಡೆ ನಮ್ಮ ಬರೀತವ್ರ ಕಂಚಿಲ್ದ ಬೂಡೋಡು ಬಾರಿ ಮಲ್ಲ ಒಂದು ವಿಷಯ ನೋಡ್ತಿನಿಗೆ ಕೊಡನೆ ಬಣ್ಣ ಇருக்கு ಒಂಜಿ ಗುಂಡಾಯ್ದ ಬಲ್ಲ ಹೇಳು ಒಂಜಿ ಪೊಣ್ಣು ಬಾಳ ದಿಕ್ಕಂಡಿಗೆ ಆ ಪೊಣ್ಣು ಬಾಲಿಗೆ ಮೈಲಿಂದ ಪುದಾರ್ದಿಯರಿಗೆ ಎಲ್ಲೇ ಹೋದು ಮಲ್ಲ ಹಾಲು ಮಲ್ಲ ಇನಿ ಮಾತ್ರನೋ ಅಲ್ಲಿಗೆ ಮಾಯಿಕೊಡು ಬಜ್ಜಿ ಬತ್ತನಿಗೆ ಮಾರ್ರೆ ಹತ್ತು ಮಾಯಿಕೊಡ್ಲೆ ಬಂಜಿ ಮಾರ್ಕೊಂಡ ಒಂದು ಬಾರಿ ಮಲ್ಲ ಪ್ರಶ್ನೆ ಆಕೆತ್ತು ಕೊಂಚ ಆನುಬಾಲಿನ ಪೆದ್ದಿಯಾಲಿಗೆ ಆನುಬಾಲಿನ ಪೆದ್ದಿದು ಮಾಲು ತೀರಿಯಾಲಿಗೆ ಬೇರೆ ದಾದ ಮಲ್ತಾರು ಗೊತ್ತುಂಡೆ ಆ ಆನುಬಾಲಿನ ಕಂತದ್ದು ತನ್ನ ಬೂಡುಡು ಸಾಂಖ್ಯರಿಗೆ ಆಯ್ಕೆ ಬಪ್ಪೊಂದು ಪುದಾರ್ದಿಯರಿಗೆ ಇತ್ತೆ ಬಾರಿ ಮಲ್ಲ ಮಂತ್ರವಾದಿಗೆ ಬಲಿ ಮೇಲೆ ಬಂದ್ಬೆಗೆ ಎನ್ನ ಒಂಚು ಬೇಲೆ ಉಂಡು ಆಗ ಓಲೆ ಕಡೆ ಕೊಡ್ದೆ ಬರ್ಪರ ತೂಕ
ಅರಸುಲೆ ಎಂಡಪ್ಪ ಬಬ್ಬುಲ ವೈದ್ಯ ಬಬ್ಬುಲ ವೈದ್ಯನ ಅಂದ್ರೆ ಮೇಗಲ ಒಂಜಿ ಮುಕ್ಕಳಿಗೆ ಕೊರ್ಲೆ ಕುಲ್ಲಾರೆ ಬರ್ಚಿ ಉಲ್ಲ ಎಂಕ್ ಮುಕ್ಕಲಿಗೆ ಬರ್ಚಿ ಹೌದಾ ಎಂಕೊಂಜಿ ಪರತ್ ಮಡಲ್ ಮುಡೆತಿನ ಕೊರಿಯರ್ನ ಆಯ್ತು ಅಂದ್ರೆ ನಿಕ್ಕು ಮೊಡಲ್ ಮೋಡ ಓಡಾರ್ಯ ಆಯ್ಕೊಂಜಿ ಕುಲ್ಲಾರೆ ಮೊಡಲ್ ಕೊರ್ದು ಬಿಡ್ಲಿ ಇತ್ತ ನಿನ್ನ ಲೆಟ್ಟಿನದಾಯಿ ಗೊತ್ತುಂಡ ಕಂಚಿ ನಡಕದ ಮಿಂಚಿ ನಡಕ ಪದವಡು ಒಂಜಿ ಗುಹಲು ತೋಡ್ದೆ ಯಾತು ತೋಡುಂಡಲ್ಲ ನೀರು ದಿಕ್ಕೊಂದಿಜ್ಜಿ ಬಾರಿ ಪುದರಿಗೆ ಅಂಡ ನಿನ್ನ ನೀರು ತಿಕ್ಕಿನ ಅಲ್ಪ ತೋಡುಂಡ ನೀರು ತಿಕ್ಕು ತವ್ವೆ ಐಕ್ಯ ನಿನ್ನ ಲೈದಿನಿ ಬಾರಿ ಬಲಿಮೆ ಮನ್ಪಗೆ ಬಾರಿ ಮಲ್ಲ ಮಂತ್ರವಾದಿಗೆ ಐಕ್ ಮಾಡೋದು ನಿನ್ನ ಲೈದಿನಿ ಎನ್ನ ಗುಹೆಲಡು ನೀರು ತಿಕ್ಕುನ ಅಂದು ಇಪ್ಪ ನೋಡು ಅಂಚಂಡ ಪ್ರಶ್ನೆ ಬಂದ್ರೆ ಅತ್ಯಾರ ಬೋಡತ್ತೆ ಅಂದ ಐಕ್ ಮಾಡೋದು ಬಲ್ಲಿದ ತಡ್ಪೇಡು ಬಂಗಾರ್ತಾವ್ ನೇನು ಕೊರ್ಲೆ ಉಲ್ಲ ಈರ್ನ ಮಲ್ಲತಿಗೆ ನೆಟ್ಟು ಮಾತ ತೋಜಾವ್ರು ಬಡ್ಚಿ ಬಂಗಾರದ ತಡಪೆಲ್ಲ ಬಡ್ಚಿ ಬೊಲ್ಲಿದ ಬುಟ್ಟಿಕಾಯೆಲ್ಲ ಬಡ್ಚಿ ಎಂತ ಅರಿಲ್ಲ ಒಂದು ಪಾಲೆಲ್ಲ ಕೊರ್ಲೆ ಐದು ಬಲ್ಲಿ ಪಾಲೆ ಬೋಡ ಯಾನೆ ಕೊರೊಂದಿಲ್ಲ ಈರ್ನ ಮನಸ್ಸದ ಮಲ್ಲತಿಗೆ ನೋಡು ಪ್ರಶ್ನೆ ಅಂದು ಜನ ಸರ್ವ ದೈವ ದೇವರನ್ನು ನೆನೆಕೊಂಡು ಪ್ರಶ್ನೆ ಇಂದಿನ ಸಭೆಗಳು ಸಭೆಟ್ಟು ಸೇರ್ಪನಿಶ್ಚಿತನ ಜನಸಮೂಹತುನಗ ದಾಸೆಮಿ ಪಾರಾಂಡಲ ಚಿತ್ತು ಈ ನಚಿತ್ತನ ಪ್ರಶ್ನೆ ಪ್ರಕಾರ ಕೋಡದ ದಿನ ರಾತ್ರಿ ಪಂಜದ ಮಾಸ ತಿಂತಿನ ದೋಷ ತೋಜಿ ಬರುವುದು ಬಲಿಮೆ ತೀಯರೆ ಎಂಕುಲು ಬಸಳದಾಗ ಚುಪ್ಪು ತಿನ್ಪ ಪಂಜಿದಾಗ ಚುಪ್ಪು ತಿನ್ಪ ನಿಕ್ ಹೌದಲ್ಲ ಅಗತ್ಯ ಹೆಚ್ಚಿ ಅಂದಯ ಅಲೆ ಅಲೆ ಕೇಂದ್ರ ಬೈತಿನಿ ಕೈ ಕಂಜಿದ ಕ್ರಾಯಗೆ ಎಂದೇಗೆ ನಿಕ್ಕೆ ನೆಂಜಿನ ಬಂತೀನಿ ಗುಯಲ್ಡು ನೀರು ತಿಕ್ಕುನ ಅಂದು ತೂಯರೆ ಅಬ್ಬು ಪಂಜಿ ತಿನ್ನಡ ಮಗ ದೆಂಜಿ ತಿಂದು ಸೈಯಡು ನೀರು ಅಲ್ಪ ತಿಕ್ಕೊಂಡು ತೂದ ಕೊಂಚ ಪಣದು ಬಿಡ್ಲ ತೆಂಕು ಬಡಗು ಮಾಗ ಬೀದಿರು ತೆನಕಾಯಿ ಬಡಕಾಯಿ ನಾಗಬೀದಿ ನಾಗಬೀದಿಯ ಅವಳು ಏತು ಪಾತಾಳ ತರ್ತಾಡಲ್ಲ ನೀರು ತಿಕ್ಕದ ಸಾಧ್ಯ ಓಹೋ ಮೂಡಾಯಿ ಪಟ್ಟಾಯಿ ಭಾಗೀರಥಿಯೇ ಜತ್ವತ್ತಿ ಲೆಕ್ಕ ನೀರ್ದ ಸೆಲೆ ತೋಜೊಂದುಂಡು ಮೂಡಾಯಿ ಪಟ್ಟಾಯಿ ತರ್ಪರೆ ಪನ್ಲೆ ಇರ್ನ ಜನಕುಲೆಗೆ ಏರಿ ಇರ್ನ ಗುಯಲಿದ ಕೆಲಸವನ್ನು ಏರಿ ಎಸವಂತೆರು ಹೋಯ್ತೊಂದಿನ ಅರೆಗೆ ಪನ್ಲೆ ಮೂಡಾಯಿ ಪಟ್ಟಾಯಿ ತರ್ಪಾಡು ಅತ್ತೆ ಈ ಬಂಡಿಲಾಗ ಹೂವ ಪೂಜಿ ಅಂದಯ ಎಸವಂತೆರು ಬೇಲೆ ಸರಿ ಮಾಡ್ತಿದ್ದೀರ ಅವತ್ತು ನೇರ್ ತುಂಬುಲ ಬಾರಿ ಜನ ಬಲ್ವೆ ಬಂತೇರಿ ನಂಗೆ ಕೊರ್ತು ಕೂಡ
ಮಾತಾಡ್ತು ಸಾಕಾದು పోతుండు ಈ ಬಾಯ್ಡ್ ಬಲ್ಲಗ ಬುಜಿ ಎನ್ನಟ್ಟಿಗೆ ಬರೋಡು ನಮ್ಮ ನಿಟ್ವಣ್ಣ ಎರಡೆ ಹೋತಾರ ಪ್ರಶ್ನೆಗೆ ಹೌದಲ್ಲ ಅಗತ್ಯ ಬರ್ಚಿ ಇತ್ತಪ್ಪನ ಅಗತ್ಯ ನಿನ್ನ ಮಾತ್ರ ಅಜೆಂಡ ತರ್ಪಾಲೆ ಅವ್ವ ಬುಜಿ ಈ ಎನ್ನೊಟ್ಟಿಗೆ ಬರೋಡು ಈಯೇ ತೋಚಿಪಾದು ಕೊರೋಡು ಓಹೋ ಅಜೆಂಡ ಎನ್ನ ಬಲಿಮೇದ ವಿತೀರೆ ಸಂಶಯ ಉಂಟು ನಾನು ಅಂದು ಅಡೆಗೆ ದಾನೆ ಈರ್ಲ ಬಲಿತೊಂದುಲ್ಲ ದೆತ್ತಿ ಲೆಕ್ಕ ಅದಾಗಿ ಆಯ್ ಮಲ್ಪುರ ತುನಗ ದಾದನ ಒಂಜಿ ಸಂಶಯ ತೋಜೊಂದುಂಡು ಬಬ್ಬು ಉಲ್ಲಯ ಬಬ್ಬು ಈ ಲೋಕೋಡು ಏರ್ಲ ಶಾಶ್ವತ ಎಲ್ಲ ಈ ಪುದೆ ಪ್ರಾಣ ಪೋಯಿ ಬೊಕ್ಕ ತೂಕು ಬೋನಾಗ 4 ಜನ ಮಾತ್ರ ಬರ್ಪಿನಿ ಐದು ಬೊಕ್ಕ ಇತ್ತಿನ ಕುಂಟುನ್ಲ ದೆತ್ತದು ಕಡಪುಡುವೆರು ಮಡದಿ ಬಾರಲು ಮಂಚ ಬಾರದು ಕಂಚು ಕನ್ನಡಿ ಬಾರದು ಸಂಚಿತಾರ್ಥವು ಬಾರದು ಬೊಡವಿ ಬುಲ್ಪೋಲು ಏಪ ಮುಟ್ಟ 1 ತಿಂಗಳು ಬುಲ್ಪೋಲು 2 ತಿಂಗಳು 1 ವರ್ಷ ಬುಲ್ಪೋಲು ಬೊಕ್ಕ ಪೋಯಿನಾರು ಪೋಯಿರು ಎಂಕಿ ಏತು ಕಾಸು ತೀದು ಹೋತಿರಂದು ಅಂಚಾದು ಪುನಗ ಈ ಪ್ರಪಂಚಡು ಏರ್ಲ ಸ್ಥಿರತ್ತು ಉಲ್ಲಯ ಏರ್ಲ ಸ್ಥಿರತ್ತು అంటే ధర్మార్థం ఈ మేర సంచికి బలి ఆపత్తా అని నేను కొంచెం బేజారు ಒಂದು ಮಲ್ದಿನ ದೇವರು ಪಪ್ಪು ಇದೇ ವರ್ಷ ಬದುಕೋಡು ಒಂದು ಒಂಡದ್ದು ನಿಘಂಟು ಮಲ್ದಿರಂದ ಅಂಡ ದೇವರನ್ನ ಬಲ್ಲರ್ದು ಹಿರಿಯ ನಾನು ಹೋಯ್ತೊಂದು ವರ ಸಾಧ್ಯ ಅದು ಪುನಗ ಒಂದು ವೇಳೆ ಇಲ್ಲೇ ನಾನು ಕೇರ್ಪೆ ಖಂಡಿತ ಒಂದು ವೇಳೆ ನಾನು ಸೈತ್ಯಂದ ಅಂಡ ತೋಜಂದಿ ಶಕ್ತಿ ಅದು ಬಪ್ಪೋ ಮಾಡುದು ಲೆತ್ತರಂದ ಅಂಡ ಮಾಯ ಕೊಡ ಬತ್ತದು ನಿಕಲಿಗೆ ಸಹಾಯ ಮಲ್ಪೇ ಪೋಡೇದು ಪಟ್ಟಂಗ ಉಲ್ಲ ದೇವು ಆ ಗುಯಲ್ ಆ ನಾಯಿ ಜೈದಿನ ತಾಯ್ತ ಬರಿಟ್ಟು ಗುಯಲ್ ಅತ್ತ ಆ ಗುಯಲ್ದ ಓ ಅವಳು ಮೂಡಾಯಿ ಪಟ್ಟಾಯಿ ತೋಡಿಯಾರ ನೀರು ತಿಕ್ಕೊಂಡು ಸತ್ಯ ಸತ್ಯ ಅವು ಆತೆ ಕಾಪುಜಿ ಈ ನೀರು ತಿಕ್ಕುನ ಬಣ್ಣೆಟ್ಟಿಗೆ ಬಿಡ್ಪೇನ ಯಾನು ಬಬ್ಬು ಅವನು ನೀರು ತಿಕ್ಕುನ ಜಾಗನು ಏ ಜತ್ತದು ಚೊಚ್ಚಪಾಜು ಕೊರಡು ಅವು ಏನ್ ಗೊತ್ತುಂಡು ಈ ನಾನು ಗುಯಲ್ ಪಾಡ್ವಾರ್ದು ಜಪಡ್ವಾರ್ದು ಏನ್ ಗೊತ್ತುಂಡು ಚಂದದ್ದೇ ಬಂಡಗಲ್ಲನ್ನು ಪುಡತ್ತದು ಈ ಗೋಲಕು ಪೂರ ಪಾರ್ತು ಬಿಡ್ಲಿ ಅಂಚನೆ ಆ ಪರಬನು ಆ ಕರ್ಫಿಲ್ಡ್ ಮಾಡ್ಲಿ ಬಾಲಕ ಭೂಮಿಯೊಳಗೆ ಇರುತ್ತಿರ ಒಲವೇ ನಿಮಗೆ ಬಾಲಕ ಭೂಮಿಯೊಳಗೆ ಇರುತ್ತಿರ ಒಲವೇ ನಿಮಗೆ ಇಡೀ ಬತ್ತಿಲಕನೆ ಮುಲ್ಪದ ಪರಿಸರ ವಾತಾವರಣ ವಿಶೇಷವಾದುಂಟು ಅಲ್ಲಿ ಅಂಚಿಡು ಕಂಜಿ ಮುಲ್ಪುನ ಸ್ವರ ಇಂಚಿಡು ಕೋರಿಕೆಲೆ ಪುನ ಸ್ವರ ಅಲೆ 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 ಕುದಿಗೆ ಮುಲ್ಪುನ ಸ್ವರ ಅಂಚನ್ ದಂಡ ದಾದನ ಒಂದು ವಿಶೇಷತೆ ಮನ್ಪಿನವು ಈ ಪರಿಸರ ಉಂಡು ಮನ್ಪಿನವು ಸತ್ಯ ಎಂಚಿನ ದುಪ್ಪು ಅಲ್ಲಿ ಅಂಚಿನ ಶಬ್ದಕ್ಕೆ ಏನೊಂದುಂಟು ಯಾನು ಬಪ್ಪು ಏನನ್ನು ಗೋಲೆಡ್ದು ಕಟ್ ಮಾಡಿದವ
ಕಡ್ಮಾಡಿದ್ದಾರೆ ನೀವು ಎಲ್ಲಿಗೆ ಮಾಡಿದೆ ಏನಾದ್ರು ರಕ್ಷಣೆ ಮಾಡ್ಕೊಳ್ಳಿ ಏನಾದ್ರು ಪ್ರಾಯೋಗಿಕ ಮಲ್ಲೆಂದ ಅಂತ ಪಲ್ಲಿಂದ ಎನ್ನುವೆ ಏನಾದ್ರು ಪ್ರಾಯೋಗಿಕ ಇಲ್ಲೆಂದ ಅಂತ ತಂಗಡಿ ಎನ್ನುವೆ ಏನಾದ್ರು ರಕ್ಷಣೆ ಮಾಡ್ಕೊಳ್ಳಿ ರಕ್ಷಣೆ ಓಹೋ ಅರ್ಥ ಆಂಡು ತೋದಿನಂಚಿನ ಆ ಗುವೆಲ್ದಾಡಿ ಉಳೈಡು ಒರಿ ಮನುಷ್ಯ ಉಲ್ಲೆ ಬನ್ಪಿನವು ಸತ್ಯ ಬಬ್ಬು ಒಂದು ಬನೊಂದುಲ್ಲೆ ಆ ಗುವೆಲ್ದ ಮೇಲುಡು ಆಸಿಕಲ್ಲನ್ನು ಬೀಜ ದೀತೇರಿ ಅಂಚನ್ ದಾಂಡ ಆಸಿಕಲ್ಲು ಪುಡಪಂದೆ ಆಯ ಮಿತ್ತು ಬರ್ರಿಗೆ ಸಾಧ್ಯಜ್ಜಿ ಎನ್ನ ಕೈಟಿತ್ತಿನ ಗೆಜೆತಿಡು 14 ಗಿಡ ಬಾತು ಆಸಿಕಲ್ಲು ಪುಡಪ ಅಯ್ಯ ಆಸಿಕಲ್ಲು ಪೊಡಿ ಪೊಡಿ ಆಂಡು ಮಿತ್ತು ಬರುಲೆತ್ತ ಮಂಡ್ಯದ ಪುಜಾರಿ ಲೆಕ್ಕ ಆಂಡ ಮಿತ್ತು ಬರ್ರೆ ಆಪುಜತ್ತ ಆಪುಜ ಅಂಚನ್ ದಾಂಡ ಎನ್ನ ಆದಿ ಬರಂಗೆದ ಸೀರೆನು ಅಜಿಪ್ಪ ಬರಂಗೆ ಮಲ್ತದು ಇತ್ತು ಗುವೆಲಿಗೆ ಬಿಡೊಂದುಲ್ಲೆ ಭೂಮಿ ಅಪ್ಪೇನು ತೋದು ಬಲ ಆಕಾಶನು ಒಂದು ಬರೋಡ್ಚಿ ಇಂದ ತೆರಂಗನ ಬಿಡ್ತೆ ಬಲ ಚೆಲುವಿಗೆಯ ಕಂಡವಳ ಕಣ್ಣಿಗೆ ಮಂಜಲ್ತ ಪಡಿದಾಕಿಲ್ಲ ಕಾಣು ಹೌದಾ ಈಗ ದಯನವನ್ನಾಗ ಒಂದು ಬೇಷ ಅತ್ತ ಅಂದು ಬೇಷದು ತೆಡಿಲು ಮರ್ಪುಡ ಮರ್ಪುಜಿ ಮೆಂಚಿದಕ್ಕುಣ ಒರೇನು ರಪ್ಪ ಮೆಂಚಿದಕ್ಕಿಲ್ಲ ಕಾಣು ಮೆಂಚಿದಕ್ಕಿಲ್ಲ ಕಾಂಡ ಇಜ್ಜಪ್ಪ ಒಂದು ಒಂದು ಮುಲ್ತ ಸೊತ್ತು ಹತ್ತಿ ಬೊಗ್ಗ ಒಂದು ಅಲ್ತ ಸೊತ್ತು ಮುಲ್ತ ಮಿತ್ತ ಮಿತ್ತ ಮಿರಿಲೋಕದ ಮಿತ್ತ ಮಿರಿಲೋಕದ ಅಪ್ಸರೆ ಅಯ್ಯೋ ಓ ನಿನ್ನ ಪೊರ್ಲು ತೋದು ಯಾನು ಮರಲಾಯೆ ಈ ಒಲ್ತು ಬತ್ತಿನಲ್ಲ ಭೂಮಿ ಬಿಡೋದು ಮಿತ್ತು ಬತ್ತಾನ ಆಕಾಶ ಬಿಡೋದು ತಿರ್ತು ಜತ್ತಾನ ಅದು ತುಂಬೇ ಮೂಲ ಇತ್ತಾನ ಹೆಂಗ್ ಗೊತ್ತಾ ಬುಜಿ ಓಹೋ ನಾನು ತೂನಗ ಎನ್ನ ಕಾರು ಉಂತಿನ ಅಲ್ಪ ಉಂತುಜಿ ಉಂತುಜ ನಲಿಪುಂಡು ಹುಷಾರಿಜ್ಜ ಏರಿಗೆ ನಿಕ್ ಓ ದೇವರೇ ಹುಷಾರಿಜ್ಜಿ ಕೆಲವು ದಿನ ದಿಜ್ಜಿ ಗುವೆಲ್ದ ಉಲ ಇಟ್ಟತ ವರಾನೆ ಮಿತ್ತೆ ಬತ್ತಿಲ್ಲ ಕನಿಕ್ ವರಾನೆ ನಲಮಿನಿ ಅತ್ತೆ ನೀನಂತೂದು ನಾನು ಮರಲಾದು ಮೊದಲೇ
ಈ ಸುಮಾರು ಜನ ಇತ್ತಿನ ಎದುರು ನಾಲ್ ತಡ ತಾಟಿ ಕೊಟ್ಟಿದ್ದೇವೆ ಮುಲ್ಲಿಯರ್ಲಿ ಅವಂದು ಕಷ್ಟದ ಬರ್ತುಡು ಏನಾದ ಕಾಪುಲೆ ಪಂಪಿನ ಸ್ವರ వెళ్తులే ఈ ఉల్ల ఆ పొట్టుడు ఈ ಒಂಜಿ ಪಾತ್ರೆನ ಮಂಡ ಏನಾಡ್ದು ಮಲ್ಲಂದಾಂಡ ಪಲ್ದಿಂದು ಎಲ್ಲಿ ಅಂದಾಂಡ ತಂಗಡಿಯಿಂದ ಎನ್ನುವೆಂದು ಅಂದಪ್ಪ ಆ పొట్టుకు ಯಾನು ದುಂಬು ಬಿರ ತೂಜಿ ಕಷ್ಟದೊರು ವ್ಯಕ್ತಿ ಉಲ್ಲಿ ఆయన కాపాడాయనమైన ధర్మ మలిపిన ఉద్దేశుడు దుమ్ము బీరతు వందే ప్రాయుడు ఎల్లెన్ దండల ఎన్న సీనెಗೆದ ಸರಂಗನು ಉಗ್ಗೆಲಿಗೆ ಬುಡಿಯೇ ಬರ್ತಿನ ಬರ್ತುಡು ಯಾನ್ ಕೊಂಚ ಪಾತ್ರ ಬಂಡೆ ಒಮ್ಮೆಪ್ಪೆನೆ ತೂದು ಬಲ ಅಕ್ಕಸನ ತೂದು ಬರೊಚ್ಚಿ ಬಂದು ಆಂಡ ಇದಾದ ಮಲ್ತ ಒಮ್ಮೆಪ್ಪೆನೆ ತೂಂದ ಬಂದಾಗ ಗೋಯಲ್ದು ಒಲ್ಲ ಬೇರಿತ್ತದು ಮಂಡೆ ತಾಗಂಡ ಮಿತ್ತು ತೂ ಹೊಡಿತ ತೂವಡು ತೂಯಿನಂಚಿನ ಈ ನೇರವಾದ ಎನ್ನ ರೂಪದ ಮಿತ್ತು ಕಣ್ಣು ಬಾಡಿಯ ತೂಯಿನಂಚಿನ ಎನ ನೀ ಬಾರಿ ಪುಗರಿಯ ಅಂದಯ್ಯ ಇಂಚ ಮಾತ ಪಾತ್ರ ನಾವು ಸರಿಯ ತೂನಾಗ ಮೈ ಮನ ಮರಳುಡು ಇಂಚ ಮಾತ ಪಾತ್ರ ನಾವು ಸರಿಯಾ ಅಂದೆ ಅನ್ ಕೇಳು ಹೆಚ್ಚ ಪಾತ್ರ ಹೆಜ್ಜಿ ಬೊಕ ನಮ್ಮ ಪಾತ್ರಡು ಹತ್ತು ಕಾರ್ಯೋಡು ತೋಜಾದು ಬಬ್ಬು ಯಾನು ಏನ್ ಬರ್ದಿನವನು ತೆರಿಯಂದೆ ಒಂದು ಸಾಮಾನ್ಯ ಬೊಂಡು ಮಾಡಿದೆ ನಮ್ಮಿಂದ ಕೈ ಬಾಟ್ರೆ ತುಂಬಾ ಒಂದುಲ್ಲ ನಾವು ಅಜ್ಞಾನದ ಅಂಧಕಾರ ಎತ್ತಿನಂಚಿನ ನಿಕ್ಕು ಇಂದ ಈ ಮಾನಿಗ ಸುಜ್ಞಾನದ ಬಲ್ಪನು ಕೊರೊಂದುಲ್ಲೆ ಯಾನು ಏನ್ ಬರ್ದಿನವನು
ಪಂಪಿನ ಚಿತ್ರ ಸತ್ಯನ ತೆರಿಯ ಒಂದು ಮಾತ ದಾಯಾಣ ಒಂದು ಕಲ್ಜಿಗ ಕಾಲ ಕಲ್ಜಿಗಳು ಮಿಂಚಿನಲ ಅವರ ಸಾಧ್ಯಂದು ಈ ಎನ್ನ ತಂಗಡಿ ಪಂಪಿನ ಚಿತ್ರ ಜ್ಞಾನ ಎಂಕ ಬತ್ತನು ಜ್ಞಾನ ಎಂಕ ಬತ್ತನು ಕೈಲಾಸದ ಪರಮೇಶ್ವರ ದೇವರನ್ನ ಗಣ ಆಯ್ನ ಚಿತ್ತನ ಭೈರವೆಯಾನು ಸ್ತ್ರೀ ಶಕ್ತಿ ಆಯ್ನ ಚಿತ್ತನ ಚಾಮುಂಡಿ ನಮ್ಮ ಧರ್ಮ ಸಂಸ್ಥಾಪನೆಗೆ ಓಡಾದು ಭೂಲೋಕದ ಬಲ್ಪು ತುಯಿನಕುಲು ನನ್ನ ದುಂಬಗು ಎನ್ನ ಬರಿತ ಕುಲ್ಲ ನಿನ್ನ ಬರಿತ ಕುಲು ಎನ್ನ ಬರಿತೆ ಬರ್ಕೆದನ್ನಾಯೇ ನಿನ್ನ ಬರಿತಾಲು ಮುಂಚಿದನ್ನಾಲು ಮೊಕಲೆಗೆ ಪೊದು ಸಂಬಂಧ ಕೂಡಿರುವಲ್ಲಿ ತಗತಂಗಡಿ ಅದು ಕೊಡು ನಮ್ಮ ಮುಂಡಾಳ್ದಕಲು ಈ ಬರಿತ ವ್ಯವಸ್ಥೆನೂ ಸರಿಯಾದ ದೇವಡು ಮಾತ್ರ ಹತ್ತು ನನ್ನ ತಡ ಮಲ್ಪನ ಹತ್ತು ಗಟ್ಟನು ಸೇರಿದು ಕೋಟೆ ಕಟ್ಟದು ಕೋಟೆದ ಬಪ್ಪು ತನ್ನಿ ಮಾನಿಗ ಆದ ಬೆಳಕ ತನ್ನಿ ಮಾನಿಗ ಕೋಟದ ಬಪ್ಪು ಕಲಾಭಿಮಾನಿಗಳೇಡ ಪೈದಿನ ಮಾತ ಕಲಾಭಿಮಾನಿಗಳಿಗೆ ಕಲಿನ 5 ನಿಮಿಷದ ಊಡಲಿಂಜಿನ ಸೋಲು ಮೇಲೆ ನಮ್ಮ ಅಯ್ಯಪ್ಪ ಭಕ್ತರಿಂದ ಸರವಾದ ಅಂಚನೆ ವಿಜ್ಞಾಪನೆ ಮಾತಿರಲಿಲ್ಲ ಈ ಆಟ ಭಕ್ತ ಅನ್ನದಾನ ಪ್ರಸಾದ ಕೊಡು ಅನ್ನದಾನವನ್ನು ಈಗ ಮಾತೆ ಸಂತೋಷ ಸ್ವೀಕಾರ ಮಾಡಿಕೊಡು ಇತ್ತ ಈ ಆಟ ಮುಗಿದಿದ್ದೆ ಅರ್ಧ ಗಂಟೆ ಆಟ ಹೆಚ್ಚಿದೆ ಅರ್ಧ ಗಂಟೆ ಮುಗಿತು ಅಂಚನೆ ಇತ್ತ ವೇದಿಕೆಗೆ ರಾಮಸ್ವಾಮಿ ವೇದಿಕೆ ಬರಡು ಅಂಚನೆ ರಮೇಶ್ ನಾಯ್ಕ ವೇದಿಕೆ ಬರಡು ಈ ನಮ್ಮ ಈ ಒಂದು ಕೋರ್ದಪ್ಪ ಬಾರಗಂಟೆ ಒಂದು ಆಟನ ತೋಡೋಣ ನಮ್ಗೆ ಈ ಭಾಗ್ಯವನ್ನು ಕೊಡ್ತಿನಾರು ನಮ್ಗೆ ಸಂಪೂರ್ಣ ಸಹಕಾರ ಕೊಟ್ಟಿನಾರು ರತ್ನಾಕರ ವಹಿಸಿ ಆಗ ಒಂದು ವೇದಿಕೆ ಬಂದು ಗೌರವಪೂರ್ವವನ್ನು ಪುಷ್ಪ ಫಲಪುಷ್ಪ ಎದುರು ಪಂಡೆ ಅಂತ ಅನ್ನೋದು ಅರ್ಧ ಗಂಟೆ ಆಟ ಹೆಚ್ಚಿದ ರೀತಿ ಅಂಚನೆ ಈಗ ಮಾತ್ರೆಗಳ ಅನ್ನ ಪ್ರಸಾದವಾದ ಮನಸ್ಸು ವ್ಯವಸ್ಥೆ ಮಾತ್ರವಿಲ್ಲ ఆయన ಮಾತ್ರ నీకు ಸಂತೋಷದ ಸ್ವೀಕಾರ ಮಾಡ್ಕೊಳ್ಳು ನಮ್ಗೆ ಈ ಭಾಗ್ಯವನ್ನು ಕೊಡ್ತಿನಾರು ರತ್ನಾಕರ ಸೇಟು ನನ್ನ ಮಿಸ್ತೆಗಳ ಮೇರೆಗೆ ಇಂಚಿನ ಒಂದು ಸಹಕಾರ ಮಾಡ್ಕೊಂತಿನ ಆ ಭಾಗ್ಯನು ಆ ನಮ್ಮಂಚಿನ ದೇವತೆಗಳ ಅಂಚನೆ ಇನ್ನು ಗೊಬ್ಬ ಅಂಚಿನ ಕೋರ್ದ ಗೋವಗಳ ಅನ್ನದ ಅನುಗ್ರಹ ಇಪ್ಪಡಿಕೊಂಡು ನಮ್ಮ ಮಾತ್ರ ಎಲ್ಲ ಈ ಕೊಡ್ತರು ಅಂಚನೆ ಅಜಿತ್ ಸ್ವಾಮಿ ಚಾವಡಿಗೆ ಹೊರಡು ಅಜಿತ್ ಸ್ವಾಮಿ ಚಾವಡಿಗೆ ಹೊರಡು ಬಾರಿ ಕೊಡ್ಲೋಡು ಶಾಂತ ರೂಪಡಿ ಆಟವನ್ನು ಮಾತ್ರ ಸಂತೋಷ ಸಹಕಾರ ಕೊಡಿಯಾರು ಅಂಚಿನ ಭಾಗ್ಯೆಲ್ಲ ಕೊಡ್ತಿನಾರೆ ಈಗ ರತ್ನಾಕರ ವಹಿಸಿದ್ರು ಅರೆಗೆ ಅನ್ನ ಆಯುಷ ಇತ್ತಿನ ಸಮಯ ಆಯುರಾರೋಗ್ಯ ಭಾಗ್ಯನು ಅಂಚಿನ ಅಯ್ಯಪ್ಪ ದೇವರನ್ನ ಅನುಗ್ರಹ ಸದಾ ಇಪ್ಪಡು ಕೋರ್ದಬ್ಬ ವಾರಗಳ ಅಂಜನೆಯ ಕೋರ್ದಬ್ಬ ದೇವಗಳ ಅನುಗ್ರಹ ಇಪ್ಪಡು ಬಂದು ಈ ಕೊಟ್ಟು ಅಂಕೆ ಬಂದಿದೆ ಮಾತೆ ಚಪ್ಪಾಲ ಕೊಟ್ಟಿದ್ದಾರೆ ಕೊಡು ಈ ಕೊಡುಗಡೆ ಆತನ ಗೋಪಾಲ ಕೊಡುಗಡೆ ನರ್ಪಾದ ಕೊಡಿಯರು ಅಂಜನೆ ದುರ್ಗಾ ಪರಮೇಶ್ವರಿ ಕೃಪಾಪುತ್ರ ಯಕ್ಷಗಾನ ಕಲಾ ಮಂಡಳಿ ಉನ್ನತ ಮಾತ್ರದ ಭಾಗವತಿಯರು ಮಾತ ಕಲಾವಿದರನ್ನ ಫಲವಾದ ಪುಷ್ಪಗುಚ್ಛಗಳನ್ನು ನೋಡ್ಕೊಂಡೆ ಅನ್ನೋದಿಲ್ಲ ಬಾರಿ ಕೊಡಲು ಎಂಗಳ ನರಪರಾಧ ಕೊಡಿಯರು ಆ ದುರ್ಗಾ ಪರಮೇಶ್ವರಮ್ಮ ನಮ್ಮೊಂದು ದುರ್ಗಾ ಪರಮೇಶ್ವರಮ್ಮರನ್ನ ಅನ್ನ ಆ ಒಂದು ಅನುಗ್ರಹ ಮಾತ ಕಲಾವಿದರ ಉಪ್ಪಾಡಿಕೊಂಡು ಈ ಕೊಟ್ಟಲು ಅಯ್ಯಪ್ಪ ದೇವರ ಅನುಗ್ರಹ ಉಪ್ಪಾಡಿಕೊಂಡು ಈ ಕೊಟ್ಟಲು ಅನ್ನೋದಿಲ್ಲ ಒಂದು ಆಟ ಅರ್ಧ ಗಂಟೆದ ಆಟ ಇಪ್ಪುನೆ ಅವೆಲ್ಲ ಪಕ್ಕ ನಿಮಗೆ ಮಾತ್ರ ಅನ್ನ ಪ್ರಸಾದ ಉಂಟು ಅವೇನು ಮಾತ್ರ ನಿಮಗೆ ಸಂತೋಷ ಸ್ವೀಕಾರ ಮಾಡ್ಕೊಡ್ಕೊಂಡು
ಇನ್ನು ಕಾನೇ నుంచి ಮಸ್ತ್ ಕೆಲಸ ಹೊಂದಿರ ಅಶೋಕ್ ಕರ್ಕೇರರು ಕಾನೇ నుంచి ನಿರೂಪಣೆ ಮಾಡ್ಕೊಂಡಿರ್ತಿದ್ದಾರೆ ಅದೇ ಒಂದು ನಮ್ಮ ಅಯ್ಯಪ್ಪ ಭಕ್ತವೃಂದದಲ್ಲಿ ಕೂಡ ಒಂದು ರೀತಿಯ ಕಾಣಿಕೆ. ಮಾಯಗದ ದೈವಗಳು ಜಾರಂದಾಯ ಜುಮಾದಿಗಳು ನಡೆದರೆ ಛಾಯಗಾವ ಬಿಡಿದಾಗ ಕದನವ ಗೈದರೆ ಗಟ್ಟನ್ನು ಬುಡ್ದು ನಾಡಿಗೆ ಸೇರ್ನೆ ಕುಲು ನಮ ಅಂದು ಅಂಚ ತಡಮಲ್ಪುನು ದಾಯಗ್ ಆಯ್ನಾತ್ ಬೇಗ ಹೋಯ್ Thank you.
ಒಬ್ಬರಿಯತ್ತು ಒಬ್ಬರಿಯೇ ಅಂದು ಎನ್ನ ಸೃಷ್ಟಿಕರ್ತ ನೆಂಚಿನ ಈಶ್ವರ ದೇವರ ಪಣ್ಣಿನಂಚಿನ ಪಾತ್ರರೆಲ್ಲ ಒಂದೇ ಮಗ ಭೂಲೋಕಕ್ಕೂ ಬೋಡು ಐತಿಲ ವಿಶೇಷವಾದ ತುಳುನಾಡಿಗೆ ಜತ್ತದ ಬೋಡು ಅಲ್ಪ ಧರ್ಮಿಷ್ಠರುಲ್ಲರು ಆ ಧರ್ಮಡು ನಡಪುನಗಳಿಗೆ ಬೆರಿಸಾಯವಾದಿ ಇಪ್ಪಡು ಆ ಧರ್ಮಡು ಏರು ನಡಪು ಬೇರ ತೀಗಲೇಗದೊಂಕುದು ಆಗಲಿನ ಧರ್ಮದ ದಾದಿಗೆ ತರ್ಪಾವಡು ಮನ್ಪಿದ ಪಾತ್ರೆನ ಬಂತೇನೆ ಆರು ಬಂಡಿನ ಪಾತ್ರೆದ ಕಲೆ ಈ ತುಳುನಾಡಿಗೆ ಜತ್ತದ ಬೈದೆ ಎನ್ನ ಕಲಕಾರ್ಮಿಕ ಇನ ಮತ್ತು ತೋಜಾದೆ ಅಪಗಾನಗ ದಾದಾವು ತೋಜೊಂದುಂಡು ಏರಾ ಒಂಜಿ ಸಾವಿರ ಸಂಖ್ಯೆಡ ಬರಂದುಲ್ಲೇರು ಸಾವಿರ ಮಣಿ ದೈವಲೊಂದು ಬಂದು ತೋಜಿಡು ಅಕಲೇನ ಹಿಂಚನೆ ಬುಡಿಯರ ಬಲ್ಲಿ ಎನ್ನ ಕಲೆಗಾರ್ನಿಕ ಈನ ಬಂದು ಅಕಲೆಗಳ ತೆರಿಪೋಡು ಒಂಜಿ ಕಾರನು ಘಟ್ಟದ ಬಿತ್ತು ಒಂಜಿ ಕಾರನು ಸಮುದ್ರದ ಬಿತ್ತು ಹೀರು ಮುತ್ತುವೆ ತೂಕ ಘಟ್ಟದ ಮಿತ್ತರ್ದು ಜತ್ತನ್ನು ಬರಂದುಲ್ಲಾರು ನಿಖಲಿ ಏರು ದಾಯಿಗ ಬತ್ತರು ನಿಖಲಿನ ವಿಚಾರಣೆ ಮಲ್ಪರ ಬೋಡಾಯಿ ನಂಚಿನ ಉತ್ತದ ನಂಚಿನ ಇಂದ್ವೇ ಬೊಬ್ಬಾರಿಯ ಯಾರು ಶಕ್ತಿ ಸಾಮರ್ಥ್ಯ ಏನ ಬಂದು ಪಾವನಿಕ್ ನಿಗಲ ಅಹಂಕಾರ ಮೇರೆ ಎಂದು ಬರಂದುಲ್ಲರತ್ತ ನಾ ಎಡ್ಡೆ ಪಾತ್ರೆಗಳು ಬಂತೆ ನಿಖಿಲೆಗೂ ಕಡಲ ಮೀಯರ ಫೋಡು ನಿತ್ತಣ್ಣ ನಿಖಿಲೆ ಹೆಂಗ್ ಶರಣಾದು ಎನ್ನ ತೆಕ್ಕರಲ್ಲ പോലെ
முதலத வாயிடுத்து கபத்தி கஞ்சின ஒரிப்பாது ಮಂತ್ರವಾದಿ ಒಪ್ಪೋದು ಮೆರೆಯ ಕಂಚಿನಡ್ಕದ ಮೆಚ್ಚಿನ ಪದವು ಸೇರ್ದು ನಿನ್ನ ಜೊತೆ ಸೇರ್ದು ಗಟ್ಟರು ಸೇರ್ದು 7 ಕೋಟೆ ಕಟ್ಟದು ಕೋಟದ ಬಪ್ಪುವಾದ ಮೆರೆಯ ಕೋಟದ ಬಪ್ಪುವಾದ ಮೆರೆಯ ಕೋಟದ ಬಪ್ಪುವಾದ ಮೆರೆಯ ಏರಲ್ಪ ಸಾರಮಡಿ ದೈವಲು ಬರಂದುಲ್ಲಿರುತ್ತ ದಾದ ವಿಚಾರ ಕಡಲ್ ಮೀಯಲು ಪನ್ಪಿನ ಉದ್ದೇಶವು ಭೂಲೋಕವು ಜತ್ತಿನ ಕುಲೆಂಕುಲು ಅಂಡ ಕಡಲ್ ಮೀಯರೆ ಪೋಪಿನ ಚಿತ್ತಿನ ಸಂದರ್ಭ ಬಬ್ಬರಿಯ ಪನ್ಪಿನ ಎಂಕಲೇನು ಕಾರದ ಅಡಿರ್ದ ಅದು ಪೋಡುಂದು ಪಂಡ ಆಪುಜಿಂದು ಪಂಡ ಎಂಕಲೇ ಸೋಲಾಂಡು ಒಂಜಿ ಕಾರು ಗಟ್ಟಗ ಒಕ್ಕೊಂಜಿ ಕಾರು ಕಡಲಗ ದೇದು ಬಬ್ಬರಿ ಅಜ್ಜ ಉಂತುದೆನಾ ನಿಕಲೆನು ದೆಕ್ಕರಲೈಪೋದು ಕಡಲ ಮೀದು ಒಲೆ ಎಂದು ಪಂಡೆನ ನಿಕಲೆಗೆ 4 ಸುಮಲ್ತಿನ ಚಿತ್ತಿನ ಬಬ್ಬರಿ ಅಜ್ಜನ ಯಾನು ಸೋಪಾಯಡ ಎಂಕದಾದ ಕೊರ್ಪರು ಬಬ್ಬು ಸ್ವಾಮಿ ಬಬ್ಬರಿಯಾನು ಸೋಪಾಯನ್ನ ಎಂಕದಾದ ಕೊರ್ಪರು ಎಂದಕ್ಕೆ ಏನೊಂದುಲ್ಲ ಬಬ್ಬು ಸ್ವಾಮಿ ಎಂಕಲೆ ನೇಮಾಪಿನ ಚಿತ್ತಿನ ಸಂದರ್ಭ ಎಂಕಲೆ ಬಂಗಾರದಾನಿಯಿಂದ ಅಂಡ ಇದಕ್ಕೆ ಬೊಲ್ಲಿದಾನಿನ್ಗೆ ಓಹೋ ಎಂಕಲೆ ಬೊಲ್ಲಿದಾನಿಯಿಂದ ಅಂಡ ಇದೇ ಪಾಲೆದಾನಿ ಐಚುಲ ಜಾತಿ ಭೇದ ನಿಕಲೆಡು ಎಂಚ ನಿಕಲೆಗೆ ಬಂಗಾರದಾನಿ ಅಂಡ ಎಂಕ ಬೊಲ್ಲಿದಾನಿ ನಿಕಲೆಗೆ ಬೊಲ್ಲಿದಾನಿ ಅಂಡ ಎಂಕ ಪಾಲೆದಾನಿ ಮಲ್ಲತ್ತು ಮಲ್ಲತ್ತು ಬಬ್ಬರಿಯ ಜನಡೆ ಪೋಯಿ ದೊಬ್ಬು ಅಗಲ ಪರವಾದ ಈ ಬತ್ತನಾಯೆ ಏರೆಂದು ಗೊತ್ತಾಯ್ತು ಎಂಕು ಈ ಬತ್ತನಾಯೆ ಕೇಂದ್ರ ತೆರೆಯುಂಡೆ ಬಬ್ಬು ಬಂದ್ಬುರ ಬುಧರಿಗೆ ನಾ ಬಬ್ಬು ಉತ್ತವ್ ನಿನ್ನ ಗೊಬ್ಬು ಈ ನಿನ್ನ ಗೊಬ್ಬು ಏನಿತ್ತನ್ನಲ್ಲ ಚುಂಗುಡಿ ಬೂತೋಲೆನ ತೋಜಾಲ ಮಾಮಲ್ಲ ಕಾರ್ಣಿಕ ದೈವ ಏನಂಚಿನ ಯಾರೇ ಬಬ್ಬರಿಯೇ ನಡಬಂದ ನಿನ್ನ
ಈ ಪರಶುರಾಮ ಸೃಷ್ಟಿಡ್ ಇರೇನ ಅಜ್ಜರು ಎಂದು ಮನ್ಪೇರು ದಾಯ ಇರು ಉದ್ದ ಬುಲೆದಾರ್ ಅಂತ ಅತ್ತು ಈರೊಂಜಿ ದೈವಲಡಿ ಶ್ರೇಷ್ಠ ಜನ ತೆರಿತಿನಾರಂದು ಹಿರಿಯ ವ್ಯಕ್ತಿ ಸಾರಮಣಿ ದೈವಲು ದಾದ ಗಟ್ಟ ಜತ್ತದು ಬತ್ತದು ಏಲ ಮಾಸೆ ಮೀಯರೆ ಪೋನಗ ಅಕಲೆನ್ನು ತಡೆತಾರೆ ದಾಯ ತಡೆತಾರೆ ಕಾರಣ ಉಂಡಿಯ ಅಕಲೆಗೆ ತಾದಿ ಬುಡ್ಲೆ ಅಕಲೆಗೆ ಗಟ್ಟ ಅಮಾಸೆ ಮೀದು ಒಣಸು ಮಲ್ಪರೆಂಡುಗೆ ಸಾರಮಣಿ ದೈವಲೆ ಅಂಚಾದುಪ್ನಾಗ ಸಾದಿ ಬುಡ್ಲೆ ಕಡಲು ಮೀಪುನಕ್ಕೆ ಎನ್ನ ವಿರೋಧ ಇಜ್ಜಾಂಡು ಆಂಡ ಯಾನೇ ಒಂಜಿ ಮಲ್ಲ ದೈವ ಏನಾರ್ದ ಮಿತ್ತದ ಒವ್ವೇ ಒಂಜಿ ದೈವ ಇಜ್ಜಿ ಬಂದ್ಪುರೇವೇನು ಅಗಲು ಒಪ್ಪಿದು ಎನ್ನ ಕಾರದ ಉಲೇಡು ದೆಕ್ಕರ ಉಲೇಡು ಕಡಲ ಮೀದು ಬರ್ಪುನಣ್ಣ ಎನ್ನ ಸಮ್ಮತಿ ಉಂಡು ಅವು ಅತ್ತಂದೆ ಅಗಲಿಗೆ ಒಣಸು ಮಲ್ಪರುಂಟು ಎಂದು ಪಂಡಣ್ಣ ಸುರುಕೆ ಬಳಸದು ಕಡಪುದೆ ನಿಕ್ಕಲ ಸಾರ್ದು ಪನೊಂದುಲ್ಲೆ ಸಾದಿ ಬಿಡ್ಲೆ ಸಾರ್ದು ಪನೊಂದುಲ್ಲೆ ಸಾದಿ ಬಿಡ್ಲೆ ಮೂಜಿ ಮಾಜಿ ಪಾತೆರೊಗಲ ಬುಡ್ಪು ಜರ ಉಟ್ರ ಸಾಧ್ಯನೇ ಇಜ್ಜಿ ಬುಡ್ಪು ಜರ ಉಡ್ಪುಜಿ ಬುಡ್ಪು ಜರ ಉಡ್ಪುಜಿ ಜರ ಕರವ ಜೋಡಿಸಿ ಮರುಗುದ ಗುರುತಿಸಿದನು ದೇವರಿಲ್ಲ ಮಹಿಮೆಗಳ ನೀ ಅರಿಯದೆ ಮಹಿಮೆಗಳ ಅರಿಯದೆ ನಿನ್ನ ಸೂರಿದ ಕೈಟಿತ್ತಿನ ಬೆಟ್ಟನಿ ಎನ್ನ ಕಾರುಗ ಪಾಡ್ದು ಎನ್ನ ಕಾರುನೇ ತುಂಡ ಮಲ್ತದ ಬುಡಿಯ ಬೇನೆಡು ತಡೆರ ತೀರೊಂದಿಜ್ಜಿ ಒಬ್ಬ ದಾಯಿಗಿಜ್ಜ ಮಲ್ತ ನನ್ನ ದುಮ್ಮುಗು ಏನನ್ನ ನಮ್ಮೊಂದು ಬತ್ತಿನಂಚಿನ ಎನ್ನ ಭಕ್ತರೇರುಲ್ಲೆರ ಅಕ್ಕಲಿಗೆ ಇಮ್ಮಾಡಲೇನೆ ಮರುಗಲು ಬೇಜಾರು ಮಲ್ಪಡೆ ಕಣ ನೀರು ಪಾಡದೆ ನನ್ನ ದುಂಬುಗು
ಪಡ್ಡಾಯಿ ಕಡಲಡಿತ್ತಿನ ಮಗವೀರರ್ನ ಮರಕಾಲೆರ್ನ ದೈವ ಅಪ್ಪರದ ಬಬ್ಬರಿಯಾದ ಈರು ಅಕಲಿನ ರಕ್ಷಣೆ ಮಲ್ಪಡು ಕೈಕಂಜಿಲೇನು ಅಪಾರ ಮಲ್ಪನ ಚಿತ್ತಿನ ದುಷ್ಟರಿನ ಶಿಕ್ಷಕರು ಒಂದು ವೇಳೆ ಅಕಲಿರ್ದು ದಾದಾಂಡಲ್ಲ ತಪ್ಪಾನಂದಾಂಡ ಕೇಪಿಜಿನಾದು ತೋದಿದ ಮರಡು ಇರೇನು ಆ ಮರಕಾಲೆರು ಅಪ್ಪರದ ಬಬ್ಬರಿಯಾದ ಇರೇನು ಮೆರಪಿಲೆಕ್ಕ ಮಲ್ಪಲೆ ಇರೇನು ಮೆರಕಿಲೆಕ್ಕ ಮಲ್ಪೆ ಇರೇನು ಮೆರಪಿಲೆಕ್ಕ ಮಲ್ಪೆ ಮೂಡಾಯಿ ಘಟ್ಟ ಪಡ್ಡಾಯಿ ಕಡಲು ಬಡಕಾಯಿ ಬಾರ್ಕೋರು ತೆನ್ಕಾಯಿ ಚಂದ್ರಗಿರಿ ಸುದತ್ತನ ನೊಟ್ಟಿನ ಈ ತುಳುರಾಡದು ಕೋರ್ದಪ್ಪು ತನ್ನಿಮಾನಿಗ ಬನ್ಪಿನ ತಗದಂಗಡಿ ದೈವಲಾದ ನಮ್ಮ ಬರೆಯೋಡು ಮಾತ್ರತ್ತು ಮೂಡು ಬೆದ್ರದ ಮಾರಿಗುಡಿಟ್ಟು ಜಾತ್ರೆ ನಡೆತೊಂದುಂಡು ಆ ಜಾತ್ರೆ ಮಾರಿಯಪ್ಪನ ಪಲ್ಲಂಕಿ ದರ್ಪನ ಏರಿರ್ದಿಲ್ಲ ಸಾಧ್ಯ ಒಂದೇ ಪುನಃ ಚಿತ್ತನ ಹೊರತು ಏನನ್ನು ತೀರ್ಥ ಜಾತಿದಾಯಿ ಪಡೆದು ಪ್ರವೇಶ ಮಲ್ಪರೆ ಬಿಡ್ತೇರಿ ಅಪ್ಪನ ಆವೇಶದ ಪ್ರಕಾರವಾದ ಆ ದಂಡಿಗೆ ಪುಗೆಲು ಹೊರತು ಅಪ್ಪನ ಆಶೀರ್ವಾದ ದಾದಂದು ಪನ್ನಗ ನನ್ನ ದುಂಬು ವೈದ್ಯನಾದ ಮೆರಲ ಯಾನು ಬಿತ್ತಿನೇನು ಈ ಕೊಯ್ಯಲಿ ಈ ಬಿತ್ತಿನೇನು ಯಾನು ಕೊಯ್ಯರ ಸಾಧ್ಯಜಿ ಪಂಡ ಚೀಕ್ ಸಂಕಟ ಮಾರಿಯಪ್ಪ ಕೊರ್ನೇನು ಯಾನು ನಿವಾರಣೆ ಒಲ್ಪರ ಸಾಧ್ಯ ಉಂಟು ಒಂದು ವೇಳೆ ವೈದ್ಯನಾದ ಯಾನು ಚೀಕ್ ಸಂಕಟವನ್ನು ಕೊರಿಯರ್ದ ಅವನು ಏರಿಡ್ತಿಲ್ಲ ಪರಿಹಾರ ಮಲ್ಪರೆ ಸಾಧ್ಯಜಿ ಕೋರ್ದಬ್ಬು ತನ್ನಿಮಾನಿಗ ಪಂಪಿನ ಚಿತ್ತಿನ ಈ ಕಥಾಭಾಗನು ಏರಾಯಿನಕಲು ಗುಬ್ಬ್ಯರ ಏರಾಯಿನಕಲು ತುಯ್ಯರ ಏರಾಯಿನಕಲು ಭಕ್ತಿದ ಗುಬ್ಬಯರ ಅಕಲಿಗೆ ಮಾತೆರೆಗಳ ಕಟೀಲ್ದಪ್ಪೆ ಉಲ್ಲಾಲ್ದಿ ಈ ಕ್ಷೇತ್ರದ ನೆಲೆಯಾಯನ ಚಿತ್ತಿನ ಅಯ್ಯಪ್ಪ ಸ್ವಾಮಿ ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತು ಭೋಗ ಭಾಗ್ಯನು ಕೊರೆದು ಕಾಪಾಡಾಡಿ ಪಡೆದು ಈ ಕಥೆಗೆ ಮಂಗಳವಂತ ಔಷಧಿ ಕರೆ ತರುತ್ತವರು ದೊರೆಯೊಳು ಬೆಸರಾಂತ ಹೊರಗೋಗುಲದಿ ದೊರೆಯೊಳು ಬೆಸರಾಂತ ಹೊರಗೋಗುಲದಿ ಸ್ಥಿರವಾಗಿ ನೆಲೆಯೋದ ಗೋವಿಂದಗೆ ಕರುಣದಿರಿಯ ಕರಡಿಗೊಲಿದು ಮರದಿರವನು ಮಾಡಿಸುತ್ತಿರುವ ಗೋಪಾಲಗೆ ಮಂಗಲಂ ಜಯ ಮಂಗಲಂ ಮಂಗಲೋ ಮಂಗಲೋ सभी से निवेदन है कि भोजन का लाभ लें, अन्नदान प्रसाद का लाभ लें। ट्रस्ट ने सभी के लिए अन्नदान प्रसाद का आयोजन किया है। सभी से निवेदन है, सभी लोगों से निवेदन है कृपया एक सिंगल लाइन बनाएं, प्लीज एक सिंगल लाइन बनाएं। सभी लोगों से निवेदन है।